ಅವ್ರು ಓಲು ಮುಟ್ಟ ಒಂಜಿ ಫೇಮಸ್ ಪಂಡ ಯಾರು ಊರುಡು ಎನ್ನ ಹಳ್ಳಿಡು ಬಂಬರಾನ ಇಲ್ಲು ಕಟ್ಟೊಂದಿಲ್ಲ ಐತ ಇಂಜಿನಿಯರ್ಲ ಮೇರೆ ಸ್ಟೂಡೆಂಟಿಗೆ ₹1 ಪೇಮೆಂಟ್ಗೆ ಏನಂದ್ರೆ 2 ದಿನ ಶೂಟ್ ಬರ್ತದೆ, ಶೂಟ್ ಮಲ್ತದೆ, ಡಬ್ಬಿಂಗ್ ಮಲ್ತದೆ, 6ನೇ ವಯಸ್ಸು ತುಳುಟು ಪಾತೆ ಇಂಕ್ ಆ ಜರ್ನಿಡು ಎಂಕೊಂಜಿ ಮಲ್ಲ ಅಣ್ಣೆ ದಿಕ್ಕೇರು ಲೈಫ್ ಪನ್ನ ಪೋಡಿಗೆ ಶುರುವಾತಿನೇ ಅವಿಡ್ದು ಬುಕ್ಕ ಏಪಂಡ ಆ 11 ಲಾಸ್ಟ್ ಮೆಸೇಜ್ ಎಂಕ್ಲಿನ ಗ್ರೂಪ್ ಪಾರ್ದೆ ರಾತ್ರಿ 11 ಎನ್ನೊಂಜಿ ಕಾಮಿಡಿ ಕ್ಲಿಪ್ ಪಾರ್ದಿಪ್ಪೇರು ಐಕೆ ಐ ಸ್ಮೈಲ್ ಗಡಪ ದಿಪ್ಪೆ 1 ರಾತ್ರಿ ಇಂಚ ನ್ಯೂಸ್ ತಿಕ್ಕೊಂಡು ದುಮ್ನಾನೆ ಆಯ್ತೆ ಒಟ್ಟಿಗೆ ಲೈಫ್ ಮರಪ್ಪಂದು ನಂಜಿ ಜೋಸ್ತೆ ಹೀರೋಯಿನ್ ಫಾರ್ ದ ಮ್ಯಾಟರ್ ಆಫ್ ಫ್ಯಾಕ್ಟ್ ಹೀರೋಯಿನ್ ಎಂಗ್ಲಿಗೆ ಒಂಜಿ ದಿನ ತುಂಬ ತಿಗ್ದೀನಿ ಜಿಷ್ಣು ಪಂಡೇರು ಫೋಟೋ ತುಕಾನ ಅಂದ್ರೆ ರಾತ್ರಿ 11 ಗಂಟೆಗೆ ನಾನು ಡೈನಿಂಗ್ ಟೇಬಲ್ ಹಾಕ್ತೀನಿ ಅದು ಜಿಷ್ಟು ಪಂಡು ಸೂಪರ್ ಇಲ್ಲ ಮೇರೇನೆ ಫಿಕ್ಸ್ ಮಾಡ್ಬೋದು ಪಂಡ ಆರ್ಡಕ್ಕೆ ಏನು ಗಮ್ಮಾರೆ ಫಸ್ಟ್ ಬೊಂಬಾಟ್ ಸಿನಿಮಾ ದೋಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗ್ಲ ನಮಸ್ಕಾರ ನಾನು ಸೂರಜ್ ಮಂಗಳೂರು ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯಲ್ಲರು ಅಂದೆನ್ನೊಂದುಲ್ಲೆ ಒಂಜಿ ಲಾಂಗ್ ಗ್ಯಾಪ್ ಇರ್ದು ಬೊಕ್ಕ ಒಂಜಿ ಸಂದರ್ಶನ ಮಂತೊಂದುಲ್ಲ ನಿಕುಲ್ ಮಾತೆರ್ಲಕ್ಕೆ ಏನೋ ಅಂತಾರೆ ದಾನ್ಯ ವೀಡಿಯೋಸುಲ್ ಬರೋಂದಿಜ್ಜಿ ಸಂದರ್ಶನలు ಬರೋಂದಿಜ್ಜಿಂದು ವರ್ಷ ಆಲ್ರೆಡಿ ಸ್ಟಾರ್ಟ್ ಆತಂಡು ಇನಿ ವರ್ಷ ವಿದೈಡುಂಡು ನಮ್ಮ ಇನಿ ಸಂದರ್ಶನ ಮಂತೊಂದುಲ್ಲ ಜೂನ್ 11ನೇ ತಾರೀಕು ದಾನಿ ಬಹುನಿರೀಕ್ಷಿತ ತುಳು ಚಿತ್ರ ಕಜ್ಜ ನೆಡ್ದುಂಬು ತುಡರ್ ಪನ್ಪನಂಚಿನ ಸಿನಿಮಾ ಮಂತಿನಂಚಿನ ತಂಡದಕುಲು ಒಂಜಿ ಕುಡಂಜಿ ತುಳು ಸಿನಿಮಾನ ನಿರ್ಮಾಣ ನಿರ್ದೇಶನ ಮಂತದೇರು. ಸೊ ಆ ಚಿತ್ರದ ಬಗ್ಗೆ ಪಾತೆರ್ರೆ ಚಿತ್ರದ ನಾಯಕ ನಟೆ ನಿರ್ದೇಶಕರಾಯನಂಚಿನ ಸಿದ್ಧಾರ್ಥ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೇರು. ಸಿದ್ಧಾರ್ಥ ಸುರುಕಾದ ನಮಸ್ತೆ. ನಮಸ್ತೆ. ಎಂಚೊಲ್ಲರ್ ಸೌಖ್ಯ ಖುಷಿಟ್ಟು ಎಸ್ ಅಂಚನೆ ಮುಖ್ಯ ಭೂಮಿಕೆಡೆ ಅಭಿನಯ ಮಂತಿನಂಚಿನ ನಮ್ಮ ಆತ್ಮೀಯರಾಯನಂಚಿನ ಪ್ರಜ್ವಲ್ ಶೆಟ್ಟಿ ಬಂಬರಾಣ ಅವ್ಲೇರು ಅರೆಗ್ಲ ಸ್ವಾಗತ ಸುಸ್ವಾಗತ. ಥ್ಯಾಂಕ್ ಯು ಸೋ ಮಚ್ ಪ್ರಜ್ವಲ್ ಇನಿ ಇರ್ನ ಪುಟ್ಟಿದಿನ ಪರ್ಬದಾನಿ ನಮ್ಮ ಕಜ್ಜ ಪಂಡನ ಕಾರ್ಯ ಕೆಲಸ ಸುರುಕು ಅಂದ್ ಪನ್ಪ ಅಂಚದ ಕೆಲಸ ಫ್ರೀ ಇಯರ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಅವು ಒಂದು ಪೂರ ಬುರ್ದು ಆ ಕಜ್ಜನ ಮನ್ಪೆರಿ ನೀಡಿರ್ಗ ಬೈದಾರೆ ಎಂಚೊಂಡು ಹ್ಯಾಪಿ ಬರ್ತ್ಡೇ ನಮ್ಮ ಬೊಂಬಾಟ್ ಸಿನಿಮಾದ ಮಾತ ವೀಕ್ಷಕರನ್ನ ಕಟ್ಟಿಡ್ತೀರಿ. ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಆವೊಂದುಂಡು ದಾಯಿನ ಪಂಡ ಫಸ್ಟ್ ಟೈಮ್ ಎನ್ನ ಬೊಂಬಾಟ್ ಸಿನಿಮಾದ ಇಂಟರ್ವ್ಯೂ ಆವೊಂದುಂಡು ಮಸ್ತ್ ಇಂಟರ್ವ್ಯೂ ತೂತಾನೆ ಬೊಂಬಾಟ್ ಸಿನಿಮಾದ ಎಂಕ್ಲ ಒಂಜಿ ಅವಕಾಶ ಏಪ ತಿಕ್ಕೊಂಡು ಗಾತೊಂದಿತ್ತು ಅಂಚಿನ ಜಡ್ಡೆ ಅವಕಾಶ ತಿಕ್ಕಿಂಡು ಅವಳೇನ ಬರ್ಡೇ ದಿನನೇ ತಿಕ್ಕಿಂಡು. ಥ್ಯಾಂಕ್ ಯು ಸೂರಜ್ ಬಾಯ್, ಥ್ಯಾಂಕ್ ಯು ಬೊಂಬಾಟ್ ಸಿನಿಮಾದ ಮಾತ ವೀಕ್ಷಕರಿಗ್ಲ ಮಸ್ತ್ ಖುಷಿ ಆವೊಂದುಂಡು. ಎಸ್ ಸಿದ್ದು ಬ್ರೋ ಪನ್ನಂಡ ಇನ್ನು ನಮ್ಮ ಕಜ್ಜದ ವಿಚಾರ ಪಾತೆರ್ರ ಬೈದ. ಸೊ ಕಜ್ಜಗ ಬರ್ಪು ನಡೆದು ದುಂಬು ಈ ರೀತಿ ತುಡರ್ ಪನ್ಪನ ಸಿನಿಮಾದ ಮುಖಾಂತರ ನಿಖಲು 2 ಜನಲ್ಲ ತೆರೆಕ್ ಬರ್ತಾರೆ. 2 ಪ್ರೇಕ್ಷಕರ ನಿಖಲ್ನ ಪಾತ್ರನ ಇಷ್ಟಪಡಿಯರು ಪೋಯ್ನಲ್ಪ ಪೂರ ರೆಕಗ್ನೈಸೇಷನ್ ತಿಕ್ಕಲು ನಿಖಲ್ ತುಡರ್ ಪಿಕ್ಚರ್ ಮಂದಿನ ಕೊಲ್ಲತ್ತ ಅವು ಥಿಯೇಟರ್ಡ್ ಆದಿಪ್ಪು OTTಗೆ ಬತ್ತಿ ನಡೆದು ಬೊಕ್ಕ ಆದಿಪ್ಪು ಐದೊಕ್ಕ ಬಹುಶಃ OTTಗೆ ಬತ್ತಿ ನಡೆದು ಬೊಕ್ಕಲ್ಲ ನಿಖಲ ನೆಕ್ಸ್ಟ್ ಪಿಕ್ಚರ್ ಏಪ ಅವಂಜಿ ಜನಕಲ್ಗೆ ಏನು ನಂಚಿನ ಸಾಮಾನ್ಯ ಅದು ಬರೋಂದಿಪ್ಪು. ಸೆಕೆಂಡ್ ಪಿಕ್ಚರ್ ಬರ್ಪು ನಡೆದು ದುಂಬು ಸುರುತ್ತ ಪಿಕ್ಚರ್ ದಾದ ಕಲ್ತದ್ದು ಬೈದಾರ ಪನ್ಪು ನಂಚಿನ ಕ್ವಶನ್ ಯಾನ್ ಏಪಲ್ಲಕ್ಕೆ ಏನು ಒಂದಿಪ್ಪೆ. ಸೊ ಸುರುತ್ತ ಸಿನಿಮಾ ಮಸ್ತ್ ಅನುಭವಲೇನು ಕೊರ್ದಿಪ್ಪುಂಡು ದಯಪನ್ನಾಗ ಅಲ್ಪ ದಂಟು ದಿಪ್ಪರು ಕಲ್ತು ದಿಪ್ಪರು ಗಲಾಟೆ ಅವು ಒಂದು ಎಂಚಿನ ಮಾತಲ್ಲ ಆದಿಪ್ಪುಂಡು ಅಲ್ಪ ಎಂಚಿನ ತೆರಿದು ಬೈದಾರ ಬಂಡದ ಇರು ಒಂಜಿ ಕ್ವಶನ್ ಉಂಡದೆ ಇಡೀ ಸಿಲೆಬಸ್ ಕವರ್ ಮಾಡ್ತಿಲ್ಲ ಇಜಿ ದಯಪಂಡ ತುಡರ್ ಅಂದ ಎಂಕಲ್ನ ಸುರುತ ಸಿನಿಮಾ ಆ್ಯಂಡ್ ಐಟ್ ಮಸ್ತ್ ಕಲ್ಪೆರೆ ತಿಕ್ಕಂಡು ನಮಕ್ ಟೆಕ್ನಿಕಲಿ ಅದು ಉಪ್ಪಡು ಒಂಜಿ ಟೀಮ್ ಎಂಚ ಬಿಲ್ಡ್ ಮಲ್ಪುನುಂದ ಅದು ಉಪ್ಪಡು ಸಿನಿಮಾ ಮಲ್ಪುನು ಕಾಲ್ಗೆತ್ತು ಅವೇನು ರಿಲೀಸ್ ಮಲ್ಪುನು ಏತು ಮುಖ್ಯ ಬಂದು ಎಂಗ್ಲಿಗೆ ಅಲ್ಪ ಗೊತ್ತಾಯ್ನಿ ಮಾತ ಪನೊಂದಿತ್ತೇರು ಸಿನಿಮಾ ಮಲ್ಪುಲಿ ಅವೇನು ರಿಲೀಸ್ ಮಲ್ಪುನ ಭಾರಿ ಭಂಗ ಅವು ಒಂಜಿ ಅಂಡ ಐಕ್ ಪೂರ ಒಟ್ಟಾದ ಬೈದಿನಿ ನಮ್ಮ ತಂಡ. ಸೊ ನಮ್ಮ ಇತ್ತೆಲ್ಲ ಈತು ಖುಷಿಟ್ಟು ಒಂಜಿ ಕಜ್ಜ ಸಿನಿಮಾನ ರಿಲೀಸ್ ಮಲ್ಪೊಡುಂದು ಎದುರು ಪೋಂದಿತ್ತಂಡ ಅವು ನಮ್ಮ ತಂಡದಾದ್ರ ಆ ತಂಡದ ಒಂಜಿ ಮಲ್ಲ ಸಪೋರ್ಟ್ ಎನ್ನ ಬರಿಟೆ ಕುಲೊಂದೇರು 100%. ನಮ್ಮ ತುಡರ್ ಶುರುವಾನಾಗ ನಮ್ಮ ಫಸ್ಟ್ ಟೈಮ್ ತಿಕ್ಕದೀನಿ ಈಗ ಗುರ್ತೈತಿಜಿ ಜಸ್ಟ್ ಒಂಜಿ ಹಾಯ್ ಬಾಯ್ ಇತ್ತ ಬಟ್ ತುಡರ್ದ ಜರ್ನಿ ಹಿಡ್ದು ಇತ್ತೆ ಮುಟ ನಮ್ಮ ಫ್ರೆಂಡ್ಶಿಪ್ ಎಂಚ ತುಡರ್ಡ್ ಇತ್ತಂಡು ಆಕಾಶ್ನ ಫ್ರೆಂಡ್ಶಿಪ್ ಎಂಚ ಇತ್ತಂಡು ಐಡ್ದು ಜಾಸ್ತಿ ಆದು ಪೋತುಂಡು 100% ಬಂದಿದೆ ಪಂಡ ಎಂಚಿನ ನೆಪ್ಪಡು ಏನ ಪ್ರಜ್ಜು ಬಾಯಿಂಗ್ ಲೆಪ್ಪು ಮೂಕೆಡು ಪ್ರಜ್ಜು ಇಂಚ ಮನ್ಪು ಗನ ಬನ್ನಾಗ ಒಂಜಿ ಸೆಕೆಂಡ್ ಥಾಟ್ ಉಪ್ಪುಜಿ ಮಲ್ಪುಗಪ್ಪ ಐಡ್ದಾದುಂಡು ಯಾನುಲ್ಲೆ. ಆ್ಯಂಡ್ ಒಂಜಿ ವಿಷಯ ಮಾತ್ರಿಗ್ಲ ಗೊತ್ತಿಜಿ ತುಡರ್ದ ಫಸ್ಟ್ ವೀಕ್ ಹಿಡ್ದು 8th ವೀಕ್ ಮುಟ್ಟ ಎನ್ನೊಟ್ಟಿಗೆ ಥಿಯೇಟರ್ ಬೈದ ದಿನ ಒಂದೇ ಜನ ಪಂಡ ಮೇಲೆ ಆರ್ಟಿಸ್ಟ್ ಆಯ್ತು ಬೆಲೆ ಕೊರ್ಪೇರು ಗೌರವ ಕೊರ್ಪೇರು ಕಜ್ಜರ್ ಜಾಸ್ತಿ ದೋಸ್ತಿಗೆ ಪ್ರೀತಿ ಕೊರ್ಪೇರು ನಂಬಿಕೆ. ಸೊ ಒಂದು ಅವು ಒಂಜಿ ಸೆಕ್ಟರ್ ಬೊಕ್ಕ ನಮ್ಮ ಇಡೀ ಟೀಮ್ ಒಟ್ಟು ಬೇಲೆ ಮಲ್ತಿನ ಸೆಕ್ಟರ್ ಪಂಡ
ತುಡಾಡ್ ಎಂಕ್ಲಿಗೆ ಗೊತ್ತಿದ್ದು ಎಂಕುಲು ಪೊಸತ್ತಾದ ಬತ್ತಿತ್ತ ಎಂಕ್ಲಿಗೆ ಪೂರೊಂಜಿ ದಾದ ಅನ್ಬೇರು ಒಂಜಿ ಒಂಜಿ ಎಡ್ಡೆ ಹೊಸ ಊರಿಗೆ ಕೊಂದು ಬಿಡ್ಲಾಕಾದಿತ್ತು ಆ ಊರುಡು ಎಂಕುಲು ಇತ್ತದು ಮಾತೇರ್ನೆಲ್ಲ ಗುರ್ತಾದು ಬೊಕ್ಕ ಎಂಕುಲು ಸೆಕೆಂಡ್ ಪಿಕ್ಚರ್ ಮಲ್ಪನಾಗ ಅವು ಒಂಜಿ ಖುಷಿ ಬೇತೆ ಖಂಡಿತ. ಸೊ ಕಜ್ಜ ಮಲ್ಪನಾಗಲ್ಲ ಎಂಕ್ಲೆನ ಪಿರುಂಜಿ ಡೈರೆಕ್ಟರ್ ಎನ್ನ ಪಿರುಂಜಿ ಮಸ್ತ್ ಆತ್ಮೀಯ ಜಿಷ್ಣು ಎಸ್ ಮೆನನ್ ಬಂದ ಆರ್ ಎನ್ನೊಟ್ಟಿಗೆ ಕೋ ಡೈರೆಕ್ಷನ್ ಮಲ್ದೇರು. ಸೊ ಟೆಕ್ನಿಕಲಿ ಪೂರ ಆರೇ ತೂತೀನಿ ಸಿನಿಮಾದ ಪಂಡ ಎಂಕಲ್ ಎಂಚೈತನ್ ಪಂಡ ಎಂಕಲ್ನ ಲಡಾಯ ಒಂದಿತ್ತುಂಡು ಕುಸಾಲ ಒಂದಿತ್ತುಂಡು ಪೂರ ಒಂದಿತ್ತು ಮಾದ ತೂದುಪ್ಪ ಎಂಕುಲು ಬಟ್ ಆ ರೀತಿ ನಡೆದಾದ್ರೆ ಕಜ್ಜೆ ಇತ್ತು ಪೊರ್ಲಾದ್ ಬೈದುಂಡು ಬೊಕ್ಕ ನಮ್ಮ ರೈಟರ್ ಮೋಹನ್ ಸರ್ ಅರ್ನ ಬಗ್ಗೆ ಯಾಂದಲ್ಲ ಪನೋಡಿದ್ಜಿ ಪೂರ ರೆಗ್ಲ ಪೆನ್ ಪತ್ತಿನ ಎಂಚಿನ ಪೆರ್ ಕೆಲಸ ಇತ್ತನಲ್ಲ ಆರೆ ಮಲ್ಪುನೊಂದು ಉಂಡು. ಪ್ಲಸ್ ನಮ್ಮ ಇಡೀ ಟೀಮ್, ನಮ್ಮ ಪ್ರೊಡ್ಯೂಸರ್ಸ್, ನಮ್ಮ DOP ಒಟ್ಟು ಸೇರ್ತಿ ನಡೆದಾದ್ರೆ ಈ ಕಜ್ಜ ಕುಡೊಂಜಿ ಕ್ವಶನ್ ಸಾಮಾನ್ಯವಾದ ಸಿನಿಮಾ ರಂಗಡ ಒಂಜಿ ಚರ್ಚೆ ಅತನ ಆಡಿಯನ್ಸ್ ಲೇಪಲ ಪನ್ನೊಂದು ಪೇರು ಒಂಜಿ ಪಿಕ್ಚರ್ ಮಂತಿನ ಅಕುಲು ರಡ್ಡನೆ ಪಿಕ್ಚರ್ಗೆ ಮಾಯ್ಕಾದು ಬೋಪೇರು ಅಕುಲು ಬೊಕ್ಕ ಬರ್ಪುಜೇರು ಪಿಕ್ಚರೇ ಮನ್ಪುಜೇರು ಆತ್ ಕೆಲವರೆ ಕೆಟ್ಟ ಅನುಭವ ಆದಿಪ್ಪುಂಡು ಕೆಲವರೆ ಗೆಡ್ಡ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪುಂಡು. ಫಸ್ಟ್ ಪಿಕ್ಚರ್ ಸೆಕೆಂಡ್ ಪಿಕ್ಚರ್ಗೆ ಬಂದಾಗ ಇವ್ರು ಪಂಡರಿತ ಅನುಭವದೇ ತೊಂದಿನ ಪಂಡರ್ ಒಂಜಿ ಸಿನಿಮಾನ ಪತ್ತೊಂದು ಪೋಪಿನ ಥ್ರೂ ಸ್ಕ್ರಿಪ್ಟ್ ಹಿಡ್ದು ಪತ್ತದ್ದು ರಿಲೀಸ್ ಮುಟ್ಟ ಆ ಜವಾಬ್ದಾರಿ ಈತ ನಿಕ್ಲೆನ್ ನಂಬುದು ಆ ಕಥೆಯನ್ನು ನಂಬುದು ಒಂಜಿ ಪ್ರೊಡ್ಯೂಸರ್ ಕಾಸು ಬಾರ್ದು ಉಪ್ಪೇರು ಐಕ್ ನಂಬಿಕಸ್ತೆರ ಅದಲ್ಲ ಒಪ್ಪೋಡು ಐಕ್ ನ್ಯಾಯ ಎಲ್ಲ ಕೊರೋ ಒದಗಿಸೋಡು ಆ ಜವಾಬ್ದಾರಿಯನ್ನು ತುಂಬ ಕೊನೊಪ್ಪಿನ ಏತ್ ಮಲ್ಲದ ವಿಷಯ ಮಸ್ತ್ ಮಲ್ಲ ವಿಷಯ. ಇದು ಲಾಸ್ಟ್ ಪಂಡರ್ತೀವಿ ಪ್ರೊಡ್ಯೂಸರ್ ಒಂಜಿ ನಂಬುದು ಕಾಸು ಪಾಡ್ದು ಉಪ್ಪೇರು ಆ ಕಾಸಿಗೆ ನಮ್ಮ ನ್ಯಾಯ ಕೊರೋಡು. ಸೊ ಆರು ನಮಗೆ ಏದಡ್ಡೆ ಪ್ರೊಡ್ಯೂಸರ್ ದಿಕ್ಕದಿತ್ತೇರು ಪಂಡ ಆರು ನಮ್ಮ ಮಿತ್ ಈತ ನಂಬಿಕೆ ದೀತೇರು ನಮ್ಮ ಮೂರ್ತಾಗ ಬತ್ತಿನಾರು ವಿಶಾಂತ್ ಸರ್ ಅದುಪ್ಪಡು ಪ್ರವೀಣ್ ಸರ್ ಅದುಪ್ಪಡು ಎಡ್ಡು ಜನಲ ನಮ್ಮಡ ಈತ್ ನೆಟ್ಟ ದಾದ ಮಲ್ತೊಂದುಲ್ಲಾರು ಸಿನಿಮಾ ಎಡ್ಡೆ ಮಲ್ತೊಂದುಲ್ಲಾರ ದಾದ ಇಂಚ ಒಂದುಂಟು ದಕ್ಕೇಂದಿನೆಜ್ಜಿ ಎಂಕುಲ ಮಿತ್ ನಂಬಿಕೆ ಬಿಡ್ದು ಪೋತೇರು. ಸೊ ಆ ನಂಬಿಕೆಗೆ ಎಂಕುಲು ನ್ಯಾಯ ಕೊರೋಡು. ಆ್ಯಂಡ್ ಎಸ್ ಅವೊಂಜಿ ಜವಾಬ್ದಾರಿದನೇ ಬೇಲೆ ಸ್ಕ್ರಿಪ್ಟ್ ಹಿಡ್ದು ಪತ್ತದು ಆ್ಯಂಡ್ ಇರೆಗ್ಲ ಗೊತ್ತುಂಡು ತುಳು ಸಿನಿಮಾ ಪಂಡ ನಮ್ಮ ಆತ್ ಮಲ್ಲದಲ್ಲ ಪ್ರೀ ಪ್ರೊಡಕ್ಷನ್ ಟೀಮ್ ಪೋಸ್ಟ್ ಪ್ರೊಡಕ್ಷನ್ ಟೀಮ್ ದಾಲ ಒಪ್ಪುಜಿ ನಮ್ಮ ಕುಲೆ ಸೊ ಐಟ್ ನಮ್ಮ ಆರ್ಟಿಸ್ಟ್ ನಕುಲ್ಲ ನಮಗೆ ಹೆಲ್ಪ್ ಮಲ್ಪೇರು ನಮ್ಮ ರೈಟರ್ ನಕುಲ್ಲ ಹೆಲ್ಪ್ ಮಲ್ಪೇರು ನಮ್ಮ ಡೈರೆಕ್ಷನ್ ಟೀಮ್ ಉಂಟು. ಸೊ ಒಂದೊಂಜಿ ಫ್ಯಾಮಿಲಿ ಫಂಕ್ಷನ್ ಇಂದೆ ಪನೊಲಿ ನಮಕ್ ಇಟ್ಸ್ ಆಲ್ ಲೈಕ್ ಅ ಫ್ಯಾಮಿಲಿ ಇತ್ತೆ ಫಾರ್ ಎಕ್ಸಾಂಪಲ್ ನಮ್ಮ ಆರ್ಟಿಸ್ಟ್ ನಕಲ್ನ ಶೂಟ್ ಮುಗಿಂಡು ಪಂದ್ ಅಕುಲ್ದೆಲ್ಲ ಬುಡ್ದು ಪೋತಿಜೇರು ನಮ್ಮ ಪೋಸ್ಟ್ ಪ್ರೊಡಕ್ಷನ್ ಎಲ್ಲ ಅಕುಲ್ ನಮ್ಮೊಟ್ಟಿಗೆ ಇತ್ತೇರು ಇಂಚಿನ ಬೋರ್ಡ್ ನಮ್ಮ ಸೈಡ್ದಲ್ಲ ಬೋರ್ಡ ನಮ್ಮ ಇಂಚ ಒಂದುಂಡು ಅಕಲ್ನೆಲ್ಲ ಫೀಡ್ಬ್ಯಾಕ್ಸ್ ಉಪ್ಪುಂಡು. ಸೊ ಅವು ನಮ್ಮ ಒಂಜಿ ಡೈರೆಕ್ಷನ್ ಟೀಮ್ದ ಒಂಜಿ ಪ್ಲಸ್ ಪಾಯಿಂಟ್ ಪನೊಲಿ ದೇಪಂಡ ನಮ್ಮ ಮಾತೇರ್ನಲ ಅಡ್ವೈಸ್ ಮಾತೇರ್ನಲ ಇನ್ಪುಟ್ಸ್ ಹ್ಯಾಪಿಲಿ ಗೆತ್ತು ನಂದು ದೇಪಂಡ ಮಾತೆಲ್ಲ ಬೆನ್ಪುನಿ ಸಿನಿಮಾಗೋಸ್ಕರ ಖಂಡಿತ ಖಂಡಿತ ಅವು ಸತ್ಯ. ಎಂಕಲ್ ಅವು ಒಂಜಿ ಫಸ್ಟ್ ಇಡ್ದೆ ಪಾಯಿಂಟ್ ಇತ್ತು ನಿತ್ಯ ಮಿನಿ ಏರಲ್ಲ ನಮ್ಮ ಏಡಿ ಬತ್ತದ ಒಂಜಿ ಅನ್ನ ಇಂಚ ಮಲ್ಪು ಗನ ಪಂಡ ನಮ್ಮೇನು ದೆತ್ತೋನು ಅವು ವರ್ಕ್ ಹಾಕೊಂಡು ಇಜ್ಜ ಅಂತ ಪದೇ ಪಂಡ ಕೆಲವರ ಎಡೆಡ್ ಐಡಿಯಾಸ್ ಇತ್ತದ ಜೋಕುಲ್ಡು ಸತ್ಯವಾದ ಮಿತ್ತದ ಐಡಿಯಾಸ್ ಇತ್ತದ ಜೋಕ್ ನಿಜ ನಿಜ ನಿಜ. ಸೊ ಅವು ನಮ್ಮ ಪೂರ ಒಟ್ಟು ಸೇರಿದ ಸತ್ಯ ಬಂದು ಜನ್ಜಿದಕ್ಲಿ ಏತು ಸ್ಮಾರ್ಟ್ ಪಂಡ ಅಕ್ಲಿಗೆ ಬೇಲೆ ಸುಲಭ ಆಡೋಣ ಒಂಜಿ ಕಡೆ ಸರಕಾರನೇ ಊರ್ಪದಿರ ಸೊ ಒಂಜಿ ಜವಾಬ್ದಾರಿದಾನೆ ಬೇಲೆ ಬಟ್ ಎಂಗು ಜವಾಬ್ದಾರಿ ಇದು ಜಾಸ್ತಿ ಒಂಜಿ ಖುಷಿಟ್ಟು ಮಲ್ಪೇರೆ ಪ್ರಯತ್ನ ಮಲ್ತದೆ. ಸೊ ಅವು ನಮ್ಮ ಸ್ಟ್ರೆಸ್ ಇಂದೇ ಇದ್ದ ದೇವರುಳ್ಳೇ ಎತ್ತ ಒಂದು ಪೋಪೇರಿಂದ ನಮ್ಮ ಎದುರ್ಬೋತೀವಿ. ಎಸ್ ತೋರ್ಟು ಪ್ರಜ್ವಲ್ ಡಕೇನೊಂದು ಬಂದಂಡ ಈ ರೀತಿ ಸಿನಿಮಾ ರಂಗಕ್ಕೆ ನೆಟ್ಟು ಅಭಿನಯದ ಮುಖಾಂತರ ಬರ್ತಾರೆ ಬಟ್ ಇರೆಗ್ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಜಾಸ್ತಿ ಅನುಭವ ಉಂಟು ಆಸ್ ಅ ಪ್ರೊಡಕ್ಷನ್ ಇನ್ಚಾರ್ಜ್ ಆದಿಪ್ಪಡು ಟಿವಿಗೆ ಟೆಲಿಕಾಸ್ಟ್ ನೆಕ್ ಪೂರ ವರ್ಕ್ ಮಂತಿದ್ದಾರೆ. ಸೊ ಕಲಾವಿದೆ ಅದು ಬರ್ಪುನ ಆಲೋಚನೆ ಏಪರ್ದು ಎಂಚಿನ ಪಣ ಒಂಜಿ ಸಲ ನೋವಲ್ಲ ತೂತಿನ ನೆನಪುಂಡು ಇರ್ಲ ಟೆಲಿವಿಷನ್ಗೆ ಪೋದು ಅಲ್ಪ ಪುರ ಆಕ್ಟಿಂಗ್ ಒಂದು ಪುರ ಮಂತ್ ಬೈದರು ನಾನು ಆ್ಯಕ್ಚುಲಿ ಬೈದಿನೇ ಆರ್ಟಿಸ್ಟ್ ಆದ ಓಕೆ ಆರ್ಟಿಸ್ಟ್ ಆವಡೊಂದೇ ಬೈದಿನಿ ಆರ್ಟಿಸ್ಟ್ ಇತ್ತೆಲ್ಲ ಹೆಂಗೆ ಆಸೆ ಪುನ ಆರ್ಟಿಸ್ಟ್ ಆದ ಬದುಕೊಡು ಬಂದು ಆರ್ಟಿಸ್ಟ್ ಆದ ಮಸ್ತ್ ಟ್ರೈ ಮಂತೊಂದಿತ್ತೆ ಒಂದೆಡ್ಡೆ ಸ್ಕ್ರಿಪ್ಟ್ ತಗೊಂಡಿತ್ತೆ ಅಂಚಾನಾಗ ಹಿಂಗೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ತುಡಾರ್ ತಿಕ್ಕಿನಿ ಹೆಂಗೆ ರೆಫರ್ ಮಂತೀನಿ ಕಾರ್ತಿಕ್ ರೈನತ್ತ ಮ್ಯಾನೇಜರ್ ಅದು ವರ್ಕ್ ಮಂತೀರಿ ಆರ್ ರೆಫರ್ ಮಂತೀರಿ ಅವಿಡ್ದು ಕೈ ಸುಮುಖ ಬಂದ್ವಿ ನಾವು ಹೆಂಗೆ ಟೀಮ್ ಭಾರಿ ಪೊರ್ಲುದ ಟೀಮ್ ಬಂದದ ಐಮನ್ ಒಂದು ಎಡ್ಡೆ ಫ್ಯಾಮಿಲಿ ಲೆಕ್ಕ ಟ್ರೀಟ್ ಮಂತೀರಿ ಹಿಂಗೆ ಏಪಲ್ಲ ಒಂಜಿ ಟೀಮ್ ಪೋನಾಗ ಅಲ್ಪ ಒಂಜಿ ಫಿಲ್ಮ್ದು ಐಕೊಂಜಿ ಡಿಸಿಪ್ಲಿನ್ ಐಕೊಂಜಿ ಬೇತೆ ರೀತಿ ಇಪ್ಪುಂಡು ಬಟ್ ಮೂಲ ಹೆಂಗೆ ಒಂಥರ ಇಲ್ಲ ಬೈಲೆಕ್ಕ ಮಸ್ತ್ ಒಂಥರ ಫೀಲ್ ಏರೆ ಆರ್ಟಿಸ್ಟ್ ಆದಿಪ್ಪಾಡು ಸಿದ್ದು ಆದಿಪ್ಪಾಡು ಡೈರೆಕ್ಟರ್ ಆದಿಪ್ಪಾಡು ಹೆಂಗೆ ದಾಲ ಒಂಜಿ ಒಳ್ಳೆ ಪೋಂದುಲ್ಲೇ ಒಂದು ಫೀಲ್ ಆವೊಂದಿಚ್ಚಿ ಪೋದು ಬತ್ತ ಶೂಟಿಂಗ್ ಮಲ್ತ ಗಮತ್ ಮಲ್ತ ಭಾರಿ ಖುಷಿ ಆವೊಂದಿತ್ತು.
ಅಂಚಿನ ಒಂದು ಎಡ್ಡೆ ಟೀಮ್ ಹಿಂಗೆ ತುಡರ್ಡು ಒಂದು ಪಾರಿಶುಗದ ಪಾತ್ರ ತಿಕ್ಕನು ವಿಕ್ಕಿ ಬಂದು ಅಪ್ಪಗನೇ ಜನಕ್ಕೆ ಗೊತ್ತಾಯ್ತು ಯಾನೊಂದು ಆಕ್ಟರ್ ಬಂದು ಆಡೆ ಮುಟ್ಟೆ ಆಕ್ಟರ್ ಗಟ್ಟಿ ಮೇಳ ಸೀರಿಯಲ್ ಐದಕ್ಕ ಎಲ್ಲೆಲ್ಲ ಸಿನಿಮಾ ಕೆಲವು ಆಕ್ಟ್ ಬಂತಿತ್ತೆ ಮನ ಜನಕ್ಕೆ ಯಾನು ಆಕ್ಟರ್ ಬಂದ್ಪಿನಲ್ಲ ನಂಬಿಕೆ ಕೊರೋದು ನಿಜ ಆಕ್ಟರ್ ಬೇಕು ಒಳ್ಳೆ ಕ್ಯಾರೆಕ್ಟರ್ ಬಂದ್ರೆ ಒಂಜಿ ಡೌಟ್ ಹಿಡಿತೀರಿ ಅದು ಒಂಜಿ ತುಡರ್ದು ಅದನ್ನ ಒಂಜಿ ಓಪನಿಂಗ್ ತಿಕ್ಕಲೆ ಕಾಂಡು ಅವೆರಡು ಬುಕ್ಕಲ್ಲ ನಾಡೊಂದಿತ್ತೆ ಒಂದು ಎಡ್ಡೆ ಕ್ಯಾರೆಕ್ಟರ್ಗೆ ದೇವ್ರದೈಟ್ ಒಂದು 2-3 ಸಿನಿಮಾ ಬತ್ತದು ಮಲ್ದೆಲ್ಲ ಇತ್ತೆ ಕಜ್ಜಾಡು ಬಾರಿ ಪೊರ್ಲುದ ಕ್ಯಾರೆಕ್ಟರ್ ತಿಕ್ಕದಂದ್ರೆ ಕಂಪ್ಲೀಟ್ಲಿ ತುಡರ್ಡು ಏನೋ ದಾದ ತೂತಾರೆ ಸರಿ ಒಪೋಸಿಟ್ ಕ್ಯಾರೆಕ್ಟರ್ ನೆಟ್ಟೆ ಅಂತ ಪ್ಲೇ ಮಲ್ದೆ ಗೊತ್ತು ಜಂಚ ವರ್ಕ್ ಆಪುಂಡು ಬಂದು ತೂಡು ಯಾನ್ಲ ಎಕ್ಸೈಟ್ ಆದಿಲ್ಲ ಸಿನಿಮಾ ತೂಯಾರ ಯಾನ್ಲ ತೂತಿಜಿ ಇನ್ನಿಡ್ದು ಪ್ರೀಮಿಯರ್ ನಡತೊಂದುಂಡು ಬುಕ್ ಅವೇ ಟೆಕ್ನಿಕಲಿ ಇರೋ ಏಕ ಪಂಡರು ಟೆಕ್ನಿಕಲಿ ಬೇತೆ ರೀತಿ ವರ್ಕ್ ಆಪುಂಡು ಮೂಲು ದಾದ ಪಂಡ ಪ್ರತಿ ಟೀಮ್ ದಕ್ಕಲ್ಲ ಮೆಕ್ಕೆ ಪಲ್ಲ ಇಲಾಖೆ ವರ್ಕ್ ಮಂತೊಂದು ಮತ್ತೆ ಡೈರೆಕ್ಷನ್ ಟೀಮ್ ದಕ್ಲಿ ಅಕ್ಲೆ ಬುಡ್ದು ಬೋತೋಲಿ ಅಕ್ಲೆ ಸ್ಟಿಲ್ ಇತ್ತೆ ಚಿರಾಗ ದಿಪ್ಪಾಡು ರಿತಿಕ್ ಅಕ್ಲೆ ಮಸ್ತ್ ಟೀಮ್ ಉಳ್ಳೇದು ಪ್ರತಿ ಊರಿ ಇತ್ತಲ್ಲ ಪ್ರಮೋಷನ್ ಇತ್ತೆಲ್ಲ ಕ್ಲಿಪ್ ಆಯ್ರು ಅಂಚಿನ ಒಂಜಿ ಟೀಮ್ ಅವೇ ಇದು ಇವನ್ ಫ್ಯಾಮಿಲಿ ಮೇರೆ ಅಮ್ಮ ದಿಪ್ಪಾಡು ಮೇರೆ ಅಕ್ಕ ದಿಪ್ಪಾಡು ಪ್ರತಿ ಊರಿಲ್ಲ ನೆಕ್ ಕೊರ್ಪಿನ ಅಂಚಿನ ಒಂಜಿ ಇಂಟ್ರೆಸ್ಟ್ ಉಂಡತ್ತೆ ಸಿನಿಮಾದ ಅವು ಮಸ್ತ್ ಖುಷಿ ಆಪು ಐಕೋಸ್ಕರ ಕೊಡೋರು ಅವಕಾಶ ಕೊರಿಯರತ್ತೆ ಅವೇ ಯಾನ್ ಮಸ್ತ್ ಲಕ್ಕಿ ಪನ್ಪೇದ ಬಣ್ಣ ತುಡಾಡಿತ್ತಿನ ಮೇಜರ್ ನೆಟ್ ಇಜ್ಜಿರು ಪನ ಟೆಕ್ನಿಕಲಿ ಉಳ್ಳೇರು ಆರ್ಟಿಸ್ಟ್ ವೈಸ್ ಹೆಂಗೆ ಕೂಡ ಒಂದು ಅವಕಾಶ ಕೊರಿಯರತ್ತೆ ಅವ ಹಿಂಗೆ ಮಸ್ತ್ ಖುಷಿ ತುಡರಡ್ದು ಬೊಕ್ಕ ಇರೇಗ ಬತ್ತಿನ ರಿಯಾಕ್ಷನ್ಸ್ ಐಟ್ ಇರ್ ಒನ್ ಆಫ್ ದ ಲೀಡ್ ಬಂದೆ ಪನೊಲಿದೆ ಹೀರೋನ ಬರೀಟೆ ಉಳ್ಳರು ಥ್ರೂ ಔಟ್ ಪಿಕ್ಚರ್ ಇರ್ ಪೋಪರ್ ಇರ್ ಹಾಸ್ಯಲ ಮಂದರ್ ಖಾಲಿ ಒಂಜಿ ಪೋಷಕ ಕಲಾವಿದ ಎತ್ತವು ಹಾಸ್ಯಲ ಮಂದರ್ ಅವೇ ನೆಂಚ ದೆತ್ತೊಂದಿತ್ತಿರು ಜನಕ್ಕಳು ಹಿಂಗೆ ಮಸ್ತ್ ಪೋಡಿಗೆ ಆದಿತ್ತು ಬ್ಯಾಗನ್ ಪಂಡ ಹೆಂಕೊಂಜಿ ಬಾರಿ ಮಲ್ಲ ಲೆಜೆಂಡ್ರಿ ಅರವಿಂದ್ ಬೋಲಾರ್ನೊಟ್ಟಿಗೆ ಆಕ್ಟ್ ಮಾಡ್ಕೊಂಡು ಮಲ್ಲ ಅವಕಾಶ ಆರು ಸೆಟ್ ಇಡಿಪ್ಪುನಾಗ ಆರೇನು ತೂನಾಗ ತೆಲಿಗೆ ಬರಪುಣ್ಣ ಆರು ಎದುರು ಯಾನ್ ಕೌಂಟರ್ ಹಾಕೊಡತ್ತ ಒಂಪಿನ ಒಂಜಿ ಯಕ್ಷ ಪ್ರಶ್ನೆ ಇತ್ತು ಬಟ್ ಆರು ಹಿಂಗೆ ಮಸ್ತ್ ಸಪೋರ್ಟ್ ಬಂದೆ ಬಟ್ ಈ ಮನ್ಪೊಮ್ಮೆ ಬಲಮೆ ಮನ್ಪು ಅಂಚೆಂಚ ಆ ಒಂಜಿ ಲೀನಿಯನ್ಸ್ ತಿಕ್ಕಿನೆಡ್ದವರ ಮಸ್ತ್ ಪೊರ್ಲದು ವರ್ಕ್ ಆಣ ಆ ಕ್ಯಾರೆಕ್ಟರ್ ಎಂಕೆ ಗೊತ್ತಿಜ್ಜಿ ಎಂಕೆ ಇರು ಪ್ರೀಮಿಯರ್ ಆಪುನಾಡೆ ಮುಟ್ಟ ಓ ಜನಗಳು ನೆರ್ಪೇರ ಬಿದೈ ಬತ್ತದು ಮೋನೆ ತೋಜವಲ್ಯ ಅಂಚೆಂಚ ಅವೇ ಕನ್ಫ್ಯೂಷನ್ ಇತ್ತೆ ಬಟ್ ಎನ್ನದೇ ಇಜ್ಜಾನ ಆತ್ತೆಡ್ಡ ರೆಸ್ಪಾನ್ಸ್ ಆತ್ತೆಡ್ಡ ಯಾನು ಮೇಲ್ ವಿಜಯನ್ನೇ ಬತ್ತು ಪಂಡೇರು ವಿಜಯನ್ನೇ ಬತ್ತಿ ಇವ್ಕೆ ಹೆಂಗೆ ಹಗ್ ಬಂತದ ಎಟ್ಟು ಆರ್ಟಿಸ್ಟ್ ನೀನು ಧೈರ್ಯ ನೀನು ಗೊಬ್ಬ ಬರೀ ಒಟ್ಟಿನಾಗ ಭಾರಿ ಖುಷಿ ಅಣ್ಣ ಒಂಜಿ ಈತ್ ಮಲ್ಲ ಒಂಜಿ ಲೆಜೆಂಡ್ರಿ ನಮಕೊಂಜಿ ಆಶೀರ್ವಾದ ಕೊರ್ನಾಗ ಮಸ್ತ್ ಖುಷಿ ಖಂಡಿತ ಸೋಟು ಸಿದ್ಧಾರ್ಥ್ ಖಾಲಿ ಈ ಸಿನಿಮಾಡು ಹೀರೋ ಮಾತ್ರ ಅತ್ತು ನಿರ್ದೇಶನದ ಜವಾಬ್ದಾರಿ ಬಹುಶಃ ಪ್ರೊಡಕ್ಷನ್ದ ಪೂರಾ ಕೆಲಸನೆಲ್ಲ ತೂವನ್ನ ಜವಾಬ್ದಾರಿ ಎಂಚ ಹ್ಯಾಂಡಲ್ ಮಂತೊಂದುಲ್ಲಾರ ನೆತ್ತ ಒಟ್ಟಿಗೆ ಇರ್ನ ರಿಯಲ್ ಲೈಫ್ದ ಜಾಬ್ನ ಹ್ಯಾಂಡಲ್ ಮನ್ಪೋಡು ಬಹುಶಃ ಈ ಸಿನಿಮಾ ಸೆಟ್ ಇಯರ್ನಾಗ ಸಿಂಗಲ್ ಆದಿತ್ತಾರೆ ಬಿಡುಗಡೆ ಏರನಾಗ ಮಿಂಗಲ್ಗಳೇ ರೆಡಿ ಆದ ನಾಲ್ ಬರ್ಡನ್ ತರೆತ ಮಿತ್ತುಂಡು ಲವ್ ಲೈಫ್ ಪ್ರೊಫೆಷನ್ ಪ್ಯಾಷನ್ ಆಯ್ತೊಟ್ಟಿಗೆ ಪ್ರೊಡಕ್ಷನ್ ಬರ್ಡನ್ ಅತ್ತು ಅವು ಬ್ಲೆಸ್ಸಿಂಗ್ ಇಂದೇ ಪನ್ಪೆ ದೇಪಂಡ ಪ್ರೊಡಕ್ಷನ್ ಅವಡ್ ಅವು ಪೂರಿ ಇಂಕ ಖುಷಿಟು ಮಲ್ಪುನ ಬೇಲೆ ದೇಪಂಡ ನಮ್ಮ ಸಿನಿಮಾ ಅಂದ್ ನಮ್ಮ ಬೆಂದಿ ಬೊಕ್ಕ ಖಾಲಿ ಆ್ಯಕ್ಟರ್ ಅದು ಬೆನ್ಪುನ ಒಂಜಿ ಗಮ್ಮತ್ ಇಜ್ಜಿಂದ ಪನೊಲಿ ಬೊಕ್ಕ ಡೈರೆಕ್ಷನ್ದ ವಿಷಯ ಪನೋಡಂಡ ಎನ್ನ ಅರ್ಧರ್ಧ ಜಾಸ್ತಿ ಸ್ಟ್ರೆಸ್ ಎನ್ನ ದೋಸ್ತಿ ಆಯ್ನಂಚಿನ ಜಿಷ್ಣು ಎಸ್ಮೆನ ನಾರ್ದೆ ಇದ್ದೀರು ಸೊ ಹಿಂಗೆಲ್ಲ ಎಂಚಿನ ಇತ್ತಿನಲ್ಲ ಯಾನ್ ಕೆಲವರ ಬಿಸಿ ಇತ್ತಿನಿ ಹಂಗೆ ದಾಲ ಕೇನೋಡು ನಿಜ್ಜಿ ಸೊ ಜಿಷ್ಣು ಒಂದು ತೂಪಾರ ಪಂಡಾರ ವೈಕ್ಲ ಇಜ್ಜಿ ಪಂದಿಜೇರು ಸೊ ಎನ್ನ ಡೈರೆಕ್ಷನ್ ಅರ್ಧ ಡಿಪಾರ್ಟ್ಮೆಂಟ್ ಆರ್ದೆ ಇದ್ದೀರು ಬೇಲೆ ಐತಾತಿಗೆ ಯಾವೊಂದು ಉಪ್ಪು ಬೇಲೆ ನಮಕ್ ಮುಖ್ಯ ಇತ್ತೆ ಯಾರಿಗ್ಲ ಆಕ್ಟಿಂಗ್ ಆರ್ನ ಪ್ಯಾಷನ್ ಬಟ್ ಪ್ರೊಡಕ್ಷನ್ ಆರ್ನ ಮ್ಯಾನೇಜರ್ ಸೊ ಅವು ನಮಕ್ ಒಂಜಿ ಅವು ಬೋಡಿ ಅವೇನ್ ನಮಕ್ ಮಲ್ಪಿ ఒక మింగిల్ అయిన పండర అవి ఇంక స్ట్రెంత్ అదే బైదిని తు ఏరే పండ అదే పండ ఏపల నమ్మ కొంచెం ఇమోషనల్ సపోర్ట్ బోర్డు పనిపేరు అండ్ లక్కీ దట్ ఇంకొంచెం ఈత్ సపోರ್ಟಿವ್ ಪಾರ್ಟ್ನರ್ ತಿಕ್ಕದೇರು ಸೊ ಅವು ಇಂಕ ಖುಷಿ ಸೊ ಈ ಪಂಡಿನ 4 ಕ್ವೆಶ್ಚನ್ ಅಲ್ಲ ತದ್ವಿರುದ್ಧ ಅದೇ ಉಂಟು ಸೊ ಐದಾದ್ರೇನೆ ಅನ್ನು ಈತ್ ನೆಮ್ಮದಿಡು ಈತ್ ಆರಾಮ್ಸೆ ಮಲ್ಪೋಲಿ ಐಕೆ ಇಂಕ ಮಸ್ತ್ ಸಪೋರ್ಟಿವ್ ಪನ್ನೋಡು ಪಂಡ ಒಂಜೆನ ಡ್ಯಾಡಿ ಫ್ಯಾಮಿಲಿ ಮಮ್ಮಿ ಎನ್ನ ಫ್ಯಾಮಿಲಿ ಬೊಕ ಮೋಹನ್ ಸರ್ನ ಫುಲ್ ಫ್ಯಾಮಿಲಿ ಖಾಲಿ ಮೋಹನ್ ಸರ್ ಇಂದ ಪಂಡ ಮೋಹನ್ ಸರ್ನ ಫ್ಯಾಮಿಲಿ ಒಡೆ ಮುಟ್ಟ ಪಂಡ ಅರ್ನ ಚಿಕ್ಕಪ್ಪ ದೊಡ್ಡಮ್ಮ ಅಕ್ಕುಲ್ ಪೂರೆಲ್ಲ ಒಟ್ಟು ಸೇರಿದು ನಮಕ್ ಬೇಲೆ ಬಂದ್ರು ಪ್ರಿಯಾ ಮ್ಯಾಮ್ ಸತ್ಯ ಮಾತ್ರ ಕರೆಕ್ಟ್ ಬೊಕ ಇಲ್ಲ ದೂದು ನಮ್ಮ ಮೀಟಿಂಗ್ ಆಪುನ್ ಇಲ್ಲಡು ಮೋಹನ್ ಸರ್ನ ಇಲ್ಲಡು ಇಜಿನ ಈ ಇಲ್ಲಡು ನಮ್ಮ ಆಫೀಸ್ ಸೆಟಪ್ ನಮ್ಮ ಒಂಜಿ ಕಾರ್ಪೊರೇಟ್ ಪ್ರೊಡಕ್ಷನ್ ಹೌಸ್ ಇಂದ ನಮ್ಮ ಬಂಡ್ರ ಆಪುಜಿ ನಮ್ಮ ಇಂಚಿನ ಇತ್ತನಲ್ಲ ಇಲ್ಲಡು ಬೂರೊಂದು ಬತ್ತೊಂದು ಬೇಬೆ ಮಲ್ತೊಂದು ಇತ್ತೆಲ್ಲ ನಮ್ಮ ಮೇಡಿನಕುಲ್ ಮೋಹನ್ ಸರ್ನ ಇಲ್ಲಡು ದಾದಾನ ಮಲ್ತೊಂದು ಸೊ ಅಂಚನೆ ಖುಷಿಟೆ ಪೋಂದುಂಡು ಎಸ್ ಇತ್ತೆ ತುಡರಾಯಿನದು ಬೊಕ್ಕ ರಡ್ಡನೆ ಸಿನಿಮಾಗ್ ನಿರ್ದೇಶನ ಕಲಾವಿದರ ಜವಾಬ್ದಾರಿ ದೆಪ್ಪುನಾಗ ಆ ಟೀಮ್ ಡಿಸ್ಕಷನ್ ಎಂಚ ಆಂಟನ್ ಇತ್ತೆ ಫಸ್ಟ್ ಪಿಕ್ಚರ್ಡ್ ಬತ್ತಿನಂಚಿನ ಪಾಸಿಟಿವ್ ನೆಗೆಟಿವ್ಸ್ ಅತ್ತಂಡ
ಓಕೆ ಎಡ್ಡೆ ಮಂದರ್ ಸೆಕೆಂಡ್ ಪಿಕ್ಚರ್ ಎಲ್ಲ ಎಡ್ಡೆ ಮನ್ಪುಲು ಎಂದ್ಲ ಪೂರ ಪಂದಿಪ್ಪೋರ ಆ ಮೈಂಡ್ ಸೆಟ್ ಪೂರ ಥಿಂಕ್ ಮಂತೊಂದು ಕತೆ ಬರೆನಾಗ ಏತ್ ಡೆವಲಪ್ ಮಂತಾರೆ ಪಂಡ ಏರ್ನ ಇನ್ಪುಟ್ಸ್ ಪೂರ ದೆತ್ತೊಂದು ಏರ್ ಪೂರ ಇನ್ವಾಲ್ವ್ಮೆಂಟ್ ಇತ್ತು ನಾವು ಪನ್ಲೆ ತುಡರ್ದ ಟೈಮ್ ನಮ್ಮ ಡೆವಲಪ್ ಮಲ್ತೊಂದು ಉಪ್ಪನಾಗ ನಮ್ಮ ಒಂದು ಎಲ್ಲೇ ಟೀಮ್ ಇತ್ತೀನಿ ಮೋಹನ್ ಸರ್ ಇತ್ತೇರು ಯಾನ್ ಇತ್ತೆ ಬೊಕ್ಕ ವಿಜ್ಜು ಇತ್ತೇರು ಅಪ್ಪಗ ಬೊಕ್ಕ ನಮ್ಮ ದುಂಬದ ಡೈರೆಕ್ಟರ್ ಎಲ್ಟಿನ್ ಬೊಕ್ಕ ತೇಜಸ್ ಇತ್ತೇರು ಸೊ ಆ ಟೀಮ್ ಡೇ ನಮ್ಮ ಡಿಸ್ಕಷನ್ ಅವೊಂದಿತ್ತೀನಿ ಈ ಸತಿ ಈ ಸತಿ ನಮಕ್ ನನ್ನಾತ ಜನಕ್ಕಲು ಒಂಚೂರು ಗುರ್ತಾಂಡು ಸೊ ನಮಕ್ ನನ್ಲೊಂಚೂರು ಓಪನ್ ಅಪ್ ಅವಲಿ ಸೊ ಮೋಹನ್ ಸರ್ ಕತೆ ಬರೀ ಪೆಟ್ಟಿಗೆ ಎಂಕಲ್ನ ಬೇಲೆ ಎಂಚ ಪಂಡ ಮೋಹನ್ ಸರ್ ಕತೆ ಬರೆನಾಗ ಯಾನೆನ್ನ ಮಂಡ್ಯಡೊಂಜಿ ಚಿತ್ರ ಪಾಡುವೆ ಓಕೆ ಈ ಕ್ಯಾರೆಕ್ಟರ್ಗೆ ಮೇರ್ ಸೂಟ್ ಆವೇರು ಬೊಕ್ಕ ತೂಕ ಸೊ ಅಂಚ ಪೂರ ಆವಂದಿತ್ತುಂಡು ಅಪಗ ಜಿಷ್ಣುಡೆಲ್ಲ ಪಾದ್ರಿ ಅಪಗ ಜಿಷ್ಣುಲ ಪಂಡೆ ರೀಜಿ ಸಪೋರ್ಟಿವ್ಸ್ ಇದ್ದು ಆರ್ಟಿಸ್ಟ್ ನಕಲ್ನ ಡಿಸಿಷನ್ ಈ ದೆಪ್ಪಲ ಆರ್ ನಾವು ಒಂಜಿ ಬಾರಿ ಎಡ್ಡೆ ಗುಣ ಅರಿಗೆ ದಾಲೇಜಿ ಯಾನ್ ಡೈರೆಕ್ಟರ್ ಯಾನ್ ಡಿಸಿಷನ್ ದೆಪ್ಪಡು ಅರಿಗೆ ಗೊತ್ತುಂಡು ಓಕೆ ಆರ್ಟಿಸ್ಟ್ನ ಸಿದ್ದುಗು ಬೆಟರ್ ಗೊತ್ತುಂಡು ಕುಡ್ಲಡಿತ್ತಿನಾಯಿ ಬೊಕ್ಕರಿಗೆ ನಮಗೆ ಧೈರ್ಯ ಉಂಟು ಈ ದೆಪ್ಪಲ ಬಂದಿರು ಸೊ ಇಂಕುಲ್ ಸ್ಟಾರ್ಟ್ ಮಲ್ತೊಂದು ಉಪ್ನಾಗ ಮಸ್ತ್ ಕನ್ಫ್ಯೂಸಿಂಗ್ ಎಂಕ್ ರೆಡ್ ಮೂಜಿ ಕ್ಯಾರೆಕ್ಟರ್ ಆದಿತ್ತು ಓಕೆ ಒಂಜಿ ಮೇರ್ನ ಸತ್ಯ ಬಂದು ಒಂಜಿ ಮೇರ್ನ ಕ್ಯಾರೆಕ್ಟರ್ ದೇಪಣ್ಣ ಮೇರೆಗೆ ಇಂಕುಲ್ ರೆಡ್ ಕ್ಯಾರೆಕ್ಟರ್ ಈ ಪಿಕ್ಚರ್ ರೆಡ್ ಕ್ಯಾರೆಕ್ಟರ್ಗೆ ಮೇರೆ ಸೂಟ್ ಆಪೆ ಒಂಜಿ ಕ್ಯಾರೆಕ್ಟರ್ ಅರೆಗೆ ಸ್ಕ್ರೀನ್ ಸ್ಪೇಸ್ ಉಂಡು ಮಸ್ತ್ ಸ್ಕ್ರೀನ್ ಸ್ಪೇಸ್ ಉಂಡು ಬೊಕೊಂಜಿ ಕ್ಯಾರೆಕ್ಟರ್ ಅರೆಗೆ ಸ್ಕ್ರೀನ್ ಸ್ಪೇಸ್ ಇಜ್ಜಿ ಸಾರಿ ಸ್ಕ್ರೀನ್ ಟೈಮ್ ಇಜ್ಜಿ ಸ್ಕ್ರೀನ್ ಸ್ಪೇಸ್ ಉಂಡು ಒಂಜೆಡ್ ಸ್ಕ್ರೀನ್ ಟೈಮ್ ಉಂಡು ಕನ್ಫ್ಯೂಷನ್ ದಾದ ಅನ್ಪುಂಡು ಗೊತ್ತಾಯ್ತು ಸೀದಾ ಆರ್ನಾಡಿಗೆ ಪೋಯ್ ಯಾನ್ ಪಂಡೆ ಪ್ರಜ್ಜು ಇಂಕಿರಡದಲ್ಲ ದೆಂಗದ್ದು ಏರಿಜ್ಜಿ ರೆಡ್ ಕ್ಯಾರೆಕ್ಟರ್ ಉಂಡು ಮೋಹನ್ ಸರ್ ಪನ್ಪೇರು ರೆಡ್ ಕ್ಯಾರೆಕ್ಟರ್ಲ ಇರೆಗೆ ಬಾರಿ ಶೋ ಕುಡು ಮನ್ಪೋಲಿ ಒಂಜೆಡ್ ಸ್ಕ್ರೀನ್ ಟೈಮ್ ಉಂಡು ಒಂಜೆಡ್ ಸ್ಕ್ರೀನ್ ಸ್ಪೇಸ್ ಉಂಡು ಇರೆಗೆ ಹೋಗ್ಬೋದು ಆರ್ ಪಂಡೇರು ಹಿಂಗೆ ಸ್ಕ್ರೀನ್ ಸ್ಪೇಸ್ ಕೊಡಿ ಟೈಮ್ ಮಾತಾಡ್ಲಿಕ್ಕೆ ಏನು ಮಲ್ಲೇಜ್ ಅದಕ್ಕೆ ಸತ್ಯ ಬಂದ ಸಿನಿಮಾಡೊಂಜಿ ಎಣ್ಮರು ನಿಮಿಷದ ಸ್ಕ್ರೀನ್ ಟೈಮ್ ಉಂಡರಿ ಚಿಕ್ಕದಾದರೂ ಚೊಕ್ಕದಾದ ರೋಲ್ ಒಂದು ಬಾನೋಲಿ ಎಂಗ್ಲಿಗೆ ಮಾತ್ರ ಇಲ್ಲ ಬಾರಿ ಖುಷಿ ಆಯ್ನ ರೋಲು ಬಟ್ ನಾನು ರೋಲ್ ಇತ್ತೆ ಪನ್ಪೂಜಿ ದಯಪಂಡ ಬೊಕ್ಕ ಅಲ್ಪ ಮ್ಯಾಟ್ರ್ ಬಟ್ ಈಸ್ ಅ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಅವು ಒಂಜಿ ಕ್ಯಾರೆಕ್ಟರ್ ಇತ್ತು ಬೊಕ್ಕೊಂಜಿ ಕ್ಯಾರೆಕ್ಟರ್ ನಮಗಿತ್ತೀನಿ ವಿಲನ್ ಅವಡ್ ಅವಳ ನಮಗೊಂದು ರಗೆಡ್ ಬೋರ್ಡ್ ಇತ್ತು ಏರ್ಲ ಎಕ್ಸ್ಪೆಕ್ಟ್ ಮಲ್ಪಾಂದಿನ ಕ್ಯಾರೆಕ್ಟರ್ನ ಎಂಕುಲ್ ಪೆಜ್ಜಿ ಪಂಡ ಆರ್ನ ಔಟ್ ಆಫ್ ದ ಬಾಕ್ಸ್ ಎಲ್ಲ ಥಾಟ್ಲ ಕೊರ್ದುಪ್ಪಾರು ಬಟ್ ಆರ್ನ ಪ್ರೆಸೆನ್ಸ್ ಆರ್ನ ಒಂಜಿ ಆ ಲುಕ್ ಉಂಡದೆ ಅವು ಮಾತೆಲ್ಲ ಆ ದೃಷ್ಟಿ ತೂದುಪ್ಪಾರು ಓಕೆ ಸೊ ಎಂಕುಲ್ ಫಸ್ಟ್ ಮೀಟಿಂಗ್ ಪೋದು ಅನ್ನೆಂಚ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಆರ್ ಪಂಡೆ ಚಿನ್ನ ಕ್ಯಾರೆಕ್ಟರ್ ಪಂಡೆ ಇಚ್ಛನ ಸೂಟ್ ಹಾಕೊಂಡಿರಿ ಅಪ್ಪಗ ನಮ್ಮ ಡೈರೆಕ್ಟರ್ ಜಿಷ್ಣುಲ ಇತ್ತೇರು ಆ ಜಿಷ್ಣು ಪಂಡೇರು ಎಕ್ಸ್ಪ್ರೆಸಿವ್ ಐಸ್ ಆತ ಪಂಡೇರು ಅಪ್ಪಗ ಎಂಗ್ಲೆಗ್ಲ ಒಂಜಿ ಧೈರ್ಯ ಬರ್ತದೆ ಸೊ ಏರು ಬಂದು ನಿತ್ಯ ಪನೋಡಣ್ಣ ಇಟ್ಸ್ ಉದಯ್ ಪೂಜಾರಿ ಎಂಕ್ ಆ್ಯಕ್ಚುಲಿ ಉದಯನ ಬಗ್ಗೆ ಮಸ್ತ್ ಶಾಕಿಂಗ್ ಅನ್ಸಿದ್ದೀನಿ ಇದಾಯ್ತು ಯಾನ ಮಸ್ತ್ ಜನ ತಿಕ್ಕಿನ ಪೂರ ಪನೊಂದು ಬೈದೆ ಉದಯನ್ನೇ ಇಂಡಸ್ಟ್ರಿಗೆ ಬತ್ತಿನಾರು ಪಣ ಫಿಲ್ಮಿ ಫೀಲ್ಡ್ ಹಿಡಿತಿನಾರತ್ತು ಔಟ್ ಆಫ್ ಬಾಕ್ಸ್ ಆರೇನು ಮೇಕ್ಲು ಮೇಜರ್ ವಿಲನ್ ಕ್ಯಾರೆಕ್ಟರ್ ದೆಪ್ಪುನಾಗ ಯಾನ್ ಮಸ್ತ್ ಡೌಟ್ಫುಲ್ ಆದಿತ್ತೆ ಸಾಧ್ಯನ ಮಾರ ಬೇರೆ ಎಂಚ ಮನ್ಪೇರು ಪಂಡ ಇವ್ರು ಪಂಡ ನಂಬಾಯರು ஒரு ಆರ್ಟಿಸ್ಟ್ ಆತ್ ಸೀರಿಯಸ್ ದೆತ್ತೊನಾಯೆ ಒಂಜಿ ಆಕ್ಟಿಂಗ್ ಟ್ರೈನರ್ ವಿದ್ದು ಸರ್ ಪ್ರತಿ ಸೀನ್ ಪ್ರತಿ ಡೈಲಾಗ್ ಮಾಸ್ಟ್ರೆ ತುಲೆ ಸರಿ ಆತನ ಮಾಸ್ಟ್ರೆ ಪ್ರತಿ ಸೀನ್ ಡೆಡಿಕೇಟೆಡ್ ಆದ ಎಂಚ ಮಲ್ದೇರ್ ಪಂಡ ಈವನ್ ಕೋಡ್ ರೀಲ್ ಮಲ್ತ ಆ ರೀಲ್ಗೆ ಸಮೇತ ಮಾಸ್ಟ್ರೆ ನಂಜಿ ತೂಲೆ ಕರೆಕ್ಟ್ ಆದನತೆ ಆತ್ ಪರ್ಫೆಕ್ಷನ್ ಅದು ಎಂಕ್ ನನ್ನ ಎಂಕ್ ಮಂತ್ ಎಡ್ಡೆಡ್ ಬಂದ್ಕೊಡುವೆ ಬಟ್ ಸೂಪರ್ ಮಂದಿರ್ ಆ ರೀತಿಕ್ಕಿನ ರೆಸ್ಪಾನ್ಸ್ ಹಿಂಗೆ ಮೈಸೂರದ ಶೋ ಅದು ಮಸ್ತ್ ಜನ ಮಂತಿರು ಆರೆ ಮಸ್ತ್ ರೆಸ್ಪಾನ್ಸ್ ಬೈದಿನ ಆರೆ ಪಣದಿಲ್ಲ ಅದು ಒಂಜಿ ಪಾತೆರೆ ಯಾನ್ಲ ಮನಿ ಎರಡು ಆಫ್ಟರ್ ಕಟ್ಟಪಾಡಿ ಕಟ್ಟಪ್ಪ ಆರ್ ಸಿನಿಮಾಡ್ ತಿಕ್ಕುನ ಕ್ಯಾರೆಕ್ಟರ್ಸ್ ಮಸ್ತ್ ಸೀರಿಯಸ್ ಅದ್ದೆ ತೊಂದೆ ಪಂಡ ಮಂತನೆ ಏನ್ ಬೆಟರ್ ಮಂತ ಬೆಸ್ಟ್ ಕೋರ್ಪೆ ಮಸ್ತ್ ಸೂಪರ್ ಆದ ಮಂದಿರ್ ದಯಪಂಡ ನೆವರ್ ಎಕ್ಸ್ಪೆಕ್ಟೆಡ್ ಉದಯನನ್ನು ನೆವರ್ ಎಕ್ಸ್ಪೆಕ್ಟೆಡ್ ಏರ್ ಪೂರೆಲ್ಲ ಶಾಕ್ ಆಗ್ಬಾರ್ದು ದಯಪಂಡ ಆತ್ ಸೆಟಲ್ಡ್ ಅದು ಆ ಡೈಲಾಗ್ ಡೆಲಿವರಿ ಆ ಲುಕ್ ಆರ್ನ ಪಿ ಎನ್ನ ಕ್ಯಾರೆಕ್ಟರ್ ಯಾನ್ ಬಂದೀನಿ ಎನ್ನ ಕ್ಯಾರೆಕ್ಟರ್ ವೆಯ್ಟ್ ದಿಕ್ಕಿನ ಆರ್ನ ಕ್ಯಾರೆಕ್ಟರ್ ಇದ್ದಾರೆ ಮಸ್ತ್ ಬರ್ಲು ಬಂದೆ ಬಾರಿ ಶೋಕ್ ಬಂದೆ ಎಸ್ ಇದು ಪ್ರಜ್ಜುಡ ಏನೊಂದು ವಿಷಯಕ್ಕೆ ಏನಾರು ಉಂಡೆ ಯಾನ್ ಕಜ್ಜದ ಒಂಜಿ ದಿನ ಶೂಟಿಂಗ್ ಸೆಟ್ಗೆ ಬತ್ತಿಪ್ಪೆ ಏಪ ಗೊತ್ತೇನೆ ವಸಿಷ್ಠ ಸಿಂಹ ಬತ್ತಿನ ನಿಕುಲ್ ಪೂರ ಆಲ್ರೆಡಿ ಆ ಸಂದರ್ಶನ ನಮ್ಮ ಚಾನಲ್ ತೂದಿಪ್ಪರು ಆನಿದ ದಿನ ಒಂಜಿ ಘಟನೆ ಆದಿಪ್ಪುಂಡು ರಾಕೇಶ್ ಅರ್ನ ಮರಣ ದೆಪ್ಪುನ ಅಂಚಿನ ದಿನ ಕಾಂಡ ಇರನ್ ಯಾನ್ ಮಲ್ಪೆಡರ್ನ ಮರಣದವಳು ತೂತೆ ಬಯ್ಯ ಈರ ಆ ಸೆಟ್ಗೆ ಬರೆಯರುಲ್ಲರಿಂದ ಎಂಕಂತ ಗೊತ್ತಿಜ್ಜಿ ಎಂಕುಲೇ ಶೂಟಿಂಗ್ ಉಣ್ಣದು ಆ ತಮ್ಮ ಸರಡು ಬೈದ ಎಂಕುಲು ಇಲ್ಲಗಬಹುದು ಕ್ಯಾಮರಾ ಬತ್ತೊಂದು ಬರ್ಪು ನಡೆದುಲ್ಲ ಈರು ಆತ ದುನ್ನದ ಫೀಲಿಂಗ್ ಇಡು ಅಲ್ತಿಡ್ದು ಇಡೇಗೆ ಬರ್ತದೆ
ಸಾಧ್ಯನೇ ಇಜ್ಜಿ ಆತ ಜೀವದ ಗೆಳೆಯೇ ನಮ್ಮೊಟ್ಟಿಗೆ ಇಜ್ಜೆ ಎಂದು ಬಂದಾಗ ಅವು ಒಂಜಿ 2 ದಿನ ತತ್ತು ಒಂಜಿ 1000 ದಿನ ಪೋಂಡಲ್ಲ ಮದ ಪಂದಿನ ಫೀಲಿಂಗ್ ಈರ ಆಣಿಯೇ ಬಯ್ಯ ಬತ್ತದು ಆ ಫೀಲಿಂಗ್ ಆ್ಯಕ್ಟಿಂಗ್ ದವಲು ಉಂತುದಾರು ಮಾರೆ ಅವ್ಳು ಗೋಡಂಡ್ ಎಂಕು ವರನೆ ಶಾಕಿಂಗ್ ಒಂಜಿ ಮಲ್ಪೇರ್ ತಿಡೆಗೆ ಆತ ಸ್ಪೀಡ್ ಎಂಚ ಬತ್ತಾರ ಬೊಕ್ಕೊಂಜಿ ಎಮೋಷನಲ್ಲಿ ತಂಜಿ ಮೆಂಟಲಿ ಬನ್ಪಿನಿ ಮೋರಿ ಮನುಷ್ಯ ಪ್ರಿಪೇರ್ ಆವಡತೆ ಆತ ಫೀಲ್ ಉಂಡು ಬೇಜಾರುಂಡು ಒಂದು ಐತನೊಟ್ಟು ಎಂಚ ರೆಡಿ ಆಯ್ಯಾರ ಆ ಕ್ಷಣಟ್ ಇತ್ತೆಗ್ಲ ಮಸ್ತ್ ಮಲ್ಲ ದುರಂತೇನ ಲೈಫ್ ಆತಿನ ಅದಾಗಿ ಮಂಡ ಹಿಂಗೆ ಇತ್ತೆಗ್ಲ ನಾನು ಇತ್ತೆ ಎಂಚಾತೆ ಪಂಡ 2 ಕ್ಲೋಸ್ ಆಯ್ಯಾರ ಪೋಡಿಗೆ ಅವನೊಂದು 2 ಕ್ಲೋಸ್ ಆವಂದಿಚ್ಚಿ ಪೋಡಿಗೆ ಎಂಕ್ ಲೈಫ್ ಪನ್ನ ಪೋಡಿಗೆ ಶುರುವಾತಿನೇ ಅವಿಡ್ದು ಬುಕ್ಕ ಪಂಡ ಆಯೆ 11 ಲಾಸ್ಟ್ ಮೆಸೇಜ್ ಎಂಕ್ಲಿನ ಗ್ರೂಪ್ ಪಾರ್ದೆ ರಾತ್ರಿ 11 ಎನ್ನೊಂಜಿ ಕಾಮಿಡಿ ಕ್ಲಿಪ್ ಪಾರ್ದಿಪ್ಪೇರು ಐಕೆ ಆಯ್ ಸ್ಮೈಲ್ ಗಡಪ ದಿಪ್ಪೆ 1 ರಾತ್ರಿ ಇಂಚ ನ್ಯೂಸ್ ತಿಕ್ಕೊಂಡು ನಾನು ರೂಮ್ ಇಡಲ್ಲ ಕಾಲಿ 2 ಗಂಟೆಗೆ ಆಪಿಡು ಅವಳ ನುಮ್ರಾಣಿ ಆಯ್ತೆ ಒಟ್ಟಿಗೆ ಲೈಫ್ ಮರಪ್ಪ ಅಂದ್ರೆ ನಂಜಿ ಜೋಸ್ತೆ ಎತ್ತೆ ಇಂಟರ್ವ್ಯೂ ಇತ್ತದನ್ನ ಕಾಲ್ ಮಿನಿ ಅಂಚಿಂದ ಅಲ್ಲ ಇತ್ತದ ನಾ ಕಾಲ್ ಬಂದ್ವಿ ತುಡರ್ಗೆ ಎಂಚಿನ ನಾಯಿ ಫ್ರೆಂಡ್ಶಿಪ್ ಕೊರ್ಪುನ ವ್ಯಾಲ್ಯೂ ಉಂಡತೆ ಒರಿ ಮಗೆಲ ಕೊರೆ ತುಡರ್ಗಿಲ್ ಸಮೇತ ಪ್ರೀಮಿಯರ್ ಬೈದೆ ಶೋ ರಿಲೀಸ್ಗೆ ಬೈದೆ ಖಾಲಿ ಫ್ರೆಂಡ್ಸ್ ಕೊಂಡ್ಬಿನೆ ಎನ್ನು ಇಲ್ಲೋಕೆಲ್ಲ ಆಂಡೆ ರೀಸೆಂಟ್ಲಿ ಇಲ್ಲಿ ಕಟ್ಟೆ ಪ್ರತಿ ಸಲ ಕೇಳ್ತೀನಿ ಇಲ್ಲದಾಂಡು ಇಲ್ಲೋಕೆಲ್ಲ 1-2 ದಿನ ತುಂಬ ಬರ್ಪೆ ಮಿಸ್ ಬಂತಂದಿಲ್ಲ ಕಜ್ಜಾಗಿ 100% ಆಯ್ತದೆ ಕಾರಣ ನಮ್ಮನ್ನು ಬುರ್ದು ಪೋತೀರ್ ಬಟ್ ಪೋನಾಗ ದಾದ ಕೊರ್ದು ಪೋಯಿರ್ ನಿಕ್ಲಿ ತೆಲಿಕೆ ಆತೆ ತೆಲಿಕೆ ಮೆಮೊರೀಸ್ ಅಂಚಿನ ಫ್ರೆಂಡ್ಶಿಪ್ ಪಿರ ತಿಕ್ಕೊಂಡು ಗೊತ್ತಿಚ್ಚಿ ಇತ್ತೆಲ್ಲ ಮಸ್ತ್ ಮಿಸ್ ಬಂತಂದಿಲ್ಲ ಫಸ್ಟ್ ಪಿಕ್ಚರ್ ತಿಕ್ಕಿನ ಬಗ ಎಂಚ ಎಕ್ಸ್ಪ್ರೆಸ್ ಮಂತೇರೋರಿ ದೋಸ್ತಿಗೆ ಅವಕಾಶ ತಿಕ್ಕೊಂಡು ಮನ್ಪುನೇನು ಆರು ಸೆಲೆಬ್ರೇಟ್ ಮಂತಿನ ರೀತಿ ಕಾಂತಾರ ತಿಕ್ಕಿ ಕೂಡಲೇ ಫಸ್ಟ್ ಕಾಲ್ ಮಲ್ತೆ ಇರೇಗ್ ಹೆಂಗೆ ಕಾಲ್ ಮಲ್ತು ಪಜು 2 ಪನೋಡ್ಸಿ ಈತ್ ಮಲ್ಲ ಆಫರ್ ತಿಕ್ಕನು ಮಸ್ತ್ ಖುಷಿ ಮಂತ ಹೆಂಗೆ ಇತ್ತೆಗ್ಲ ಬೇಜಾರು ಅವ್ರು ರಿಲೀಸ್ ಆಪಿನ ಸೆಲೆಬ್ರೇಟ್ ಮನ್ಪೇರ ಆಯ್ಚೇತ ಆ ಸೆಲೆಬ್ರೇಟ್ ಮನ್ಪೇರ ಆಯ್ತು ದೋಡು ಆ ಸಿನಿಮಾನು ಆಯ್ಗೆ ಇತ್ತ ತಿಕ್ಕುನ ಅವಕಾಶ ಪಾಪ ಲಾಸ್ಟ್ ಮೂಮೆಂಟ್ ಆಯ್ಗೆ ಸಿನಿಮಾ ಒಂದು ತೀರ್ನ ದುಂಬು ಪನೊಂದಿತ್ತೆ ಹಿಂಗೆ ನೆಕ್ಸ್ಟ್ ಎಡ್ಡೆ ಸಿನಿಮಾ ಬರ್ಕೊಂಡು ಆಯ್ ಮಸ್ತ್ ಡ್ರೀಮ್ ಕನಸು ಕಟ್ಟದಿನ ಅವು ದೇವರು ಆಯ್ಚ ಮಂತೇರು ಇರ್ನ ಈ ತುಡರದ ಟೈಮ್ ಎಂಚ ಇತ್ತನ ಆಯ್ ಅನ್ಎಕ್ಸ್ಪೆಕ್ಟೆಡ್ ಆಯ್ ಏನು ಪನೊಂದಿಲ್ಲ ನೀನೊಂದು ಆಕ್ಟರ್ ಬಂದು ಎನ್ನದು ಇಚ್ಛ ಅಂತ ಆಯ್ ಏನೋ ತೂತಿನೇ ಇಜ್ಜೆ ವೇಟ್ಲ ಪ್ರೀಮಿಯರ್ಗೆ ವೈಕಲ್ ಬತ್ತಿತ್ತಾರ ರಿಲೀಸ್ ಏನು ಓವರ್ ಇಪ್ಪಾಡು ಆಯ್ಗೆ ಶೂಟ್ ಇಪ್ಪಾಡು ಎನ್ನ ದಾದಾನ್ ಎತ್ತು ನಾಯಿ ಬಿಡ್ದು ಬರ್ ಆಯ್ಗೆ ಶೂಟಿಂಗ್ ಪೂರ ಬಿಡ್ದು ಫ್ರೆಂಡ್ಶಿಪ್ ಅಂಚಿನಂಜಿ ಎಂಕೆ ಅವನು ಯಾನೇ ಬಣ್ಣ ಇದೊಂದು ಮಸ್ತ್ ಕ್ಲೋಸ್ ಫ್ರೆಂಡಿಗೆಲ್ಲ ಶೂಟಿಂಗ್ ಕಮಿಟ್ಮೆಂಟ್ ಕೊಡ್ತಿತ್ತೆ ಬಣ್ಣ ನಾನು ಐಕೆ ಹೋಗುತ್ತಂದೆ ಬರ್ರೆ ಅವನು ಬಟ್ ಐನು ಬಿಡ್ದು ನೆಕ್ ಬರ್ಬೇಕು ಅಂಚಿನ ಒಂದು ಕ್ಯಾರೆಕ್ಟರ್ ಏರ್ಲಿಜ್ಜಿ ನಮ್ಮ ಇತ್ತು ಸರ್ಕಲ್ ಈತು ಏನೊಂದು 11-12 ಇಯರ್ಸ್ ಹೆಂಗೆ ಒಟ್ಟಿಗೆ ಎತ್ತಿನಕ್ಲಿ ಒಂದೇ ರೂಮ್ ಇಡುತ್ತಿದ್ದು ಬ್ಯಾಂಗ್ಳೂರು ಗಟ್ಟಿ ಮೇಲೆ ಸೀರಿಯಲ್ ಇಡು ತುಂಬೆ ಒಂದೇ ರೂಮ್ ಇಡು ಬ್ಯಾಂಗ್ಳೂರ್ದು ಒಂದು 4 ರೂಮ್ ಒಟ್ಟಿಗೆ ಜರ್ನಿ ಬತ್ತಿನಕ್ಲಿ ಸಕ್ಸಸ್ ಎನ್ನದ ಫ್ಯೂಚರ್ ಅಂಚ ಬಂದ್ಬಿಡು ಇಂಚ ಬಂದ್ಬಿಟ್ಟು ಸಿನಿಮಾ ಬಂದ್ಬಿಡು ಮಾತೇ ಅನ್ನದ ಬಟ್ ಸಾವು ಏನು ನಿಜ ಒಂಜಿ ಮಲ್ಲ ದೂರ ಅಂತ ಎವ್ರಿ ಡೇ ಎವ್ರಿ ಕ್ಷಣ ನೆನಪು ಮಸ್ತ್ ವರ್ಸ್ಟ್ ಫೀಲಿಂಗ್ ಬುರ್ಚಿಯರೆಗ್ಲ ನಾನು ಇತ್ತೆಲ್ಲ ಏನು ನಿನ್ನ ಶತ್ರು ಆದಿಪ್ಪಡ ಬಾರಿ ಮಲ್ಲ ಶತ್ರು ಆದಿಪ್ಪಡ ಆಗ್ಲ ಇಂಚಿನ ಸಿಚುವೇಶನ್ ಬುರ್ಚಿ ಮಸ್ತ್ ಬಂಗ ಬಟ್ ಆಯ್ನ ಕಲೆಯೊಂದಂತೂ ಎನ್ನದೆಪ್ಪ ಅಂತ ಬಟ್ ಅಂಚಿನ ಒಂಜಿ ಕಲಾವಿದೆ ಅಂಚಿನ ಒಂಜಿ ಸಪೋರ್ಟಿವ್ ಅಯ್ಯ ಕೊಂಚ ಪುಗಾರ್ದೆ ತುಡಾರ್ದ ವಿಷಯಡ್ ಮಸ್ತ್ ಪುಗಾರ್ದೆ ಅಕ್ಲಿ ಪೋನಾಗ ಎನ್ನುನಿಗೆ ಎಂಚ ಮಲ್ತಿಪ್ಪೆ ಮಾರ ಪಿದೈ ಬತ್ತ ನಂಗೆ ಬೇಗ ಪುಗಾರೋಡ ತಮಾಷೆ ಆದಿಪ್ಪು ಜನ ವಿಶ್ವನ್ನೇ ಮೇಕ್ಲು ಬರೋ ಒಂಜಿ ಗ್ಯಾಂಗ್ ಹೋಗ್ತೀನಿ ಬೇಗ ಪುಗಾರೋಡತ್ತೆ ಮೇಲೆ ಪುಗಾರು ಜೇರ ಅಕ್ಲಿ ಎಡ್ಡೇಜ್ ಮನ ಮೋನಿಗೆ ಅಕ್ಲಿ ಪಿದೈ ಬತ್ತು ಶಾಕ್ ತಾದೆ ಈ ಇಂಚ ಮಲ್ದಾಳ ಅವಳು ಈ ಇಂಚ ಮಲ್ದಾಳ ಅಕ್ಲಿ ಭಯಂಕರ ಎಕ್ಸೈಟ್ಮೆಂಟ್ ಐಡ್ ದುಃಖ ಇತ್ತಿನ ಸಿನಿಮಾ ಓಲ್ ಬತ್ತು ಎನ್ನ ಪ್ರೊಫೈಲ್ ಕಡಪಯ್ಯರು ಆತ್ ಧೈರ್ಯ ಅಕ್ಲಿ ಅಂಚಿನ ಒಂಜಿ ಆರ್ಟಿಸ್ಟ್ ಬಟ್ ಏನಂಜಿ ಕ್ವಶನ್ ಕೇಂಡೈತೆ ಆನಿದ ದಿನ ಎಂಚೆತ್ತ ನಂದು ಆನಿ ಅವು ಅಲ್ಪ ಆಂಡ್ ಮಸ್ತ್ ಅದು ಉನ್ನಡಿ ಇಡೇ ಬತ್ತೀರಿ ಎಂಚೆ ಆಕ್ಟ್ ಮಂತಾರ ಮಾರೆ ಅವು ಕ್ಲೈಮ್ಯಾಕ್ಸ್ ಅಂದ ಡೌಟ್ ಸೀನ್ ಒಂಜಿ ಕೋಡಾನಡು ಶೆಡಿ ಗುರಿ ತಲ್ಪ ಎಂಕ್ ಅವೇ ವಸಿಷ್ಠ ಸಿಂಹನ ಆರ್ನ ಶೂಟ್ ಇತ್ತನು ಆರು ಒತ್ತೊಂದು ಬೈದಿನೇ ಮಲ್ಲ ವಿಷಯ ಬುಕ್ಕ ಯಾಂಗ ನಂಬುದಿನಿ ಶಾರದಪ್ಪನ ಕಲೆನೆ ಗೊತ್ತುಜ್ಜಿ ರಾಖಿಯ ಪೋಯರ್ ಪಂಡೇನ ಆ ಧೈರ್ಯ ಕೊಡ್ತೇನೆ ಗೊತ್ತೇನೆ ಅಲ್ತರದಲ್ಲಿ ಎಡೆ ಮುಟ್ಟಲ್ಲ ಬುಲ್ತೊಂದು ಬೈದಿನಿ ಇಂಕ ದಾದ ಇಂಕ ಓಲುಲ್ಲ ಎಂಜಿನ ಮಂತೊಂದುಲ್ಲ ದಾದಂದೆ ಗೊತ್ತ ಒಂದಿಚ್ಚಿ ದಾದನ ಮಂತ ಮನ್ಕೊಡ ಇನ್ನ ಕಾರ್ಯ ಕಾಂಡೆ ಸುದ್ದಿ ಗೊತ್ತಾಯಿನು ಸೊ ಕಾಂಡೆ ಸುದ್ದಿ ಗೊತ್ತಾಯಿ ಪೆಟ್ಟಿಗೆ ಅನ್ನು
ಪ್ರಜ್ಜುಗೆ ಫೋನ್ ಮಾಡ್ತೀನಿ ಯಾಪಣ್ಣ ಬೇತೆ ಏತ್ ಕ್ಲೋಸ್ ಉಳ್ಳೇರಿ ಹೆಂಗೆ ಗೊತ್ತುನತೆ ಹೆಂಗಪ್ಪಗ ಈರೇ ಗೊತ್ತಿಜಿ ಸುರೇಶ್ ಬೈ ಮನಸ್ಸಿಡುದು ಆದ ಕಲ್ಲುದಿದೆ ಅನ್ ಪಾತಿರ್ದೆ ಅನ್ ಪಂಡ ಬಟ್ ಹಿಂಗೆ ಗೊತ್ತುಂಡು ಆರ್ನ ಇತ್ತ ಸ್ಥಿತಿ ಎಂಚ ಉಂಡು ಬಟ್ ಮುಲ್ಪ ಎಂಚಿನ ಆತನ ಪಂಡ ಮನ್ಪೋಡೆ ಆಯ್ನ ಪರಿಸ್ಥಿತಿ ಲಾಸ್ಟ್ ಬಹುಶಃ ದುಬೈದಕುಲೇರ ಪಿರಪೋಪಿನ ದಿನ ದುಬೈದಕುಲ್ ಪಿರಪೋಪೇರು ವಸಿಷ್ಠನ್ನ ಪಿರಪೋಪೇರು ಯೂನಿಟ್ ಎಂಕುಲು ವಾನಿ ಆಲ್ಮೋಸ್ಟ್ ಐದು ಪಕ್ಕ ಪ್ಯಾಕಪ್ ಎಂಕುಲು ಪ್ಲಾನ್ ಪಾಡ್ದಿತ್ತ ಹೆಂಗೆ ಕಾಲು ಈತು ಬನ್ನಿ ಪ್ರಜ್ಜು ಎಂಕಿರೆಗ್ ಪಂಡ್ರ ಆಪುಜಿ ಬೇತೆ ಓ ದಿನ ಆತುನಲ್ಲ ಯಾನ್ ಅಂಚಿಂಚಿ ತೂತ್ವೆ ಸೀದಾ ಕ್ಯಾನ್ಸಲ್ ಯಾನಿ ಶೂಟ್ ಫೀಲ್ ಮನ್ಪೇರ ಆಪುಜಿ ಅವು ಕ್ಷಣ ಪ್ರೊಡಕ್ಷನ್ ಕಲಾವಿದರು ಬೈದೇರು ಸಂತೋಷ್ ಅಣ್ಣ ಬ್ಯಾಂಗ್ಳೂರ್ ದಾನಿ ಐಕಂದ್ ಎಂಕುಲು ಹಠಪತ್ತಲೇ ಇದ್ದ ಯಾಪಣ್ಣ ಅವು ಕ್ಲೈಮ್ಯಾಕ್ಸ್ ಸೀನ್ ಇಡೀ ತಂಡ ಉಂಡು ಕರೆಕ್ಟ್ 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 ಹಿಂಗೆ ಅವು ಮೂಲ್ ಪಂಡ್ರೆ ಆಪುಜಿ ಆ ಕಾಲು ಈತು ಪಂಡೇರು ಯಾನ್ ಉಳ್ಳೆ ಹಿಂಗೆ ಐದು ಬಗ್ಗೆ ಹಿಂಗೆ ಆಡೋದಲ್ಲ ಪನ್ಪುಲಕ್ಕಲ್ಲಿದ್ದು ಯಾರು ಹಿಂಗೆ ದಾಲ ಪನ್ಪುಲಕ್ಕಲ್ಲಿದ್ದು ಹೆಂಗೆ ಕಟ್ ಮಂತ ಎಂಡ ಕೇಂಡೇರು ಪ್ರಜ್ಜು ಬರ್ಪೇರ ಅಂದೆ ಬರ್ಪೇರು ನನ್ನ ದಾಲರಿಗೆ ಫೋನ್ ಮನ್ಪೇರೆ ಪೋಡ್ಚಿ ಓಲ್ಲರು ಏತ್ ಪೊರ್ತು ಬರ್ಪರು ದಾಲ ಕೇಂದ್ರ ಪೋಡ್ಚಿ ಆರು ಶೆಡ್ಯೂಲ್ ಬರ್ಪೇರು ಬಂತೇರು ಬರ್ಪೇರು ತೂಕ ನಮ್ಮ ಎದುರು ಪೋಯಿದ್ದು ಆರು ಬತ್ತೇರು ಎಂಡ ಒಂಜೇ ಪಾತೆರೆ ಬನ್ನಿ ಆಯ್ನಾತ್ ಕಮ್ಮಿದಿಲ್ಲ ಸಿದ್ಧಾರ್ಥ್ ಬೈ ಹೆಂಕಿನಿ ಮೈಂಡ್ ಸರಿ ಇಜ್ಜಿ ಆಂಡ ಅವು ಆನ್ ಸ್ಕ್ರೀನ್ ದೇವರ್ ನಾಜೈರೆಗ್ಲ ಪಂಡ್ರೆ ಅವ ಆರ್ ಅಲ್ತಿರ್ದು ಜನಕುಲು ಇತ್ತ ಈ ಇಂಟರ್ವ್ಯೂ ಏನಿಡದು ಬೊಕ್ಕ ಆ ಸೀನ್ ನಕುಲು ಫೀಲ್ ಮನ್ಪೇರು ಏತ್ತು ದುನ್ನದ ಪರಿಸ್ಥಿತಿ ದುನ್ನದ ಪರಿಸ್ಥಿತಿ ಒಂಜಿ ಸೈಡ್ ಆರ್ ಮಲ್ಪುನ ಕ್ಯಾರೆಕ್ಟರ್ ಪಿರ್ ಒಂಜಿ ಸೈಡ್ ವಿರುದ್ಧ ಮಲ್ತೊಂದು ಅವು ಬಾರಿ ಬಂಗ ಏನ್ ಪನ್ಪೇತೆ ತುಲೆ ಅವೇ ಸಿಚುವೇಶನ್ ಮೀನ್ ಒಂಜಿ ಇಮೋಷನಲ್ ಸೀನ್ ಗಿತ್ತುದುಂಡು ಅವು ಕ್ಯಾರಿ ಆಪ್ ನನ್ನ ಕ್ಯಾರೆಕ್ಟರೇ ಬೇತೆ ಅಲ್ಪ ಆರ್ದಾದ ಪೋಟ್ರೆ ಮಲ್ತೊಂದು ಉಲ್ಲೇರು ಅವು ಒಂದೆಡ್ದು ಇರಿಗೆ ಎನ್ನರ ಆಪುಜಿ ಆಂಡ ಅಲ್ಪ ಕ್ಯಾಮರಾ ಹಿಡ್ದು ಇಡೇ ಮುಟ್ಟ ಬರ್ಪುನೆ ಟೆಂಕುಲರ್ನ ಮೋನೆ ತಗೊಂದುಲ್ಲ ಆರ್ ಅರ್ನನೇ ಸೋನುಡುಲ್ಲೇರು ಯಾ ನಾನಿ ಬಂದು ಏರ್ಲಾಡ ಪಾತೆರಿ ಜಾರ್ಡ ಆನಿ ಪಾತಿರ್ದಿನಿ ಮಂಡ ಯಾನ್ ಮೋಹನ್ ಸರ್ ಬೊಕೆನ್ನ ಪಪ್ಪ ಇರ್ನ ಅಲ್ಪ ಗಾಡಿ ಹಿಡ್ದು ಪಾತಿರ್ದಿನ ಮೂಜೇ ಜನ ಬುಂಡ ಬೇತೆ ಏರ್ಲಾಡ ಪಾತಿರ್ದಿ ಚೇರ್ ಪಂತೇನ್ ಅರೆಗೆ ಜಾಗ ಬುಡ್ಲೇರಿ ನೀನು ಕ್ಯಾಮರಾ ಬರ್ತದ್ದು ಮ್ಯಾಜಿಕ್ ಮಲ್ತು ಗೊತ್ತಿರ ರಿಯಲಿ ಅವು ಆರ ಕಜ್ಜಗ ಕೊರ್ಪಿನ ಒಂಜಿ ಮರ್ಯಾದೆ ಗೌರವ ಆರ್ನ ದೋಸ್ತಿಯಲ್ಲೆಗ್ ಆರ್ನ ಬೇಲೆಗ್ ಆರ್ ಹೂ ಬೇಲೆ ಒಂಜಿ ಮಲ್ಪೇರಿಂದ ಒಂದು ಇತ್ತೆಂದತ್ತು ತುಡರ್ಡ್ ಎಂಕುಲು ಕೆಲವು ಸತಿ ಅರ ನಡಿ ಮೇಲೆ ಮಲ್ದ ತುಡರ್ಡ್ ಎಂಕುಲು ಶೂಟ್ ಶೆಡ್ಯೂಲ್ ಚೇಂಜ್ ಮಾಡ್ಕೊಂಡು ಲಾಸ್ಟ್ ಮಿನಿಟ್ ಮೇ ರೋಲು ಪುತ್ತೂರ್ಡ ಇಲ್ಲಡುಪ್ಪೆ ರೋಲು ಮಮ್ರಾನಾಡು ಇಂಕಲ್ನ ಶೂಟ ಒಂದು ಪುನಃ ಆತ್ರಾಡಿಡು ಆರು ಬಂದು ಆತೆ ಬಾಯ್ ಒಂಜಿ ಕಾಂಡ ಒಂಜಿ ರಾತ್ರಿ ಹಿಂಗೆ ಮೆಸೇಜ್ ಮಾಡ್ದು ಬರತ್ತೆ ಉತ್ತರಾಡದ ದಕ್ಷಿಣಗೆ ಬರೋಡ ಪರಿಸ್ಥಿತಿ ಅವು ಯು ಹ್ಯಾವ್ ಟು ಆಲ್ವೇಸ್ ಗಿವ್ ಇಟ್ ಅಪ್ ಫಾರ್ ಆರ್ನ ಡೆಡಿಕೇಶನ್ ಅನ್ಡೌಟೆಡ್ಲಿ ರಿಯಲಿ ಬಾರಿ ಗ್ರೇಟ್ ದಯಪಂಡ ಕಲಾದೇವಿ ನೀರು ಸರಸ್ವತಿನ ಒಂದು ಮಂತದಾರ ಬನ್ನಂಡ ಆಯ್ತು ಇನ್ ರಿಟರ್ನ್ ಸರ್ ಖಂಡಿತವಾದ ಕೊರ್ಪೇರು ಓಕೆ ಈ ಒಂಜಿ ವಿಷಯ ಜನಕ್ಲೆಗಿತ್ತೆಲ್ಲ ಒಂಜಿ ಫಿಲ್ಮ್ ಥಿಯೇಟರ್ ತೂನೆಲ್ಲ ಗೊತ್ತಾಪುಜಿ ಬಟ್ ಈ ಸಂದರ್ಶನ ತೂಯಿನಕ್ಲೆಗ್ ಫೀಲ್ ಮನ್ಪೇರ ಆಪುಂಡು ಆ ಒಂಜಿ ಬರ್ಡಂಡಿರ್ ಎಂಚ ಆ್ಯಕ್ಟ್ ಮಂತಾರ ಬಣ್ಣ ಅವ್ರನ್ನ ಡೆಡಿಕೇಶನ್ ದೆತ್ತ ತೊಜಿಪೋಂಡು ಖಂಡಿತವಾದಲ್ಲ ಸಿದ್ದು ಬ್ರೋ ಇತ್ತೆ ಸಿನಿಮಾದ ಟೈಟಲ್ದ ಬಗ್ಗೆ ಬರ್ಪೋಂದಾಂಡ ಸಿನಿಮಾದ ಟೈಟಲ್ ಎಲ್ಲಿಯ ಬೊಕ್ಕ ವೆರಿ ಕ್ಯಾಚ್ ಇತ್ತಿನಂತ ಜನಕಲ ಮನಸ್ಸು ಒರಿ ಉಂಡ್ಗೆ ಜಾಸ್ತಿ ಜನಕ್ಲಿಗೆ ಪನಿಯರ್ಲಿ ಈಸಿ ಆಪುಂಡ್ಗೆ ಪನ್ಪಿನ ಪಾತ್ರಕ್ಕೆ ಅಂದ ಕಜ್ಜಾ ಪನ್ಪುನ ಟೈಟಲ್ ದಾಯಗಿದೀನಿ ಏರ್ ಸಜೆಸ್ಟ್ ಮಂತೀನಿ ಆ ಟೈಟಲ್ ದೀಪನತ ಪಿರೋದ ಪ್ರೊಸೆಸ್ ಪನ್ಲೆ ಎಂಚೆತ್ತನು ಕಜ್ಜಾ ಪನ್ಪುನ ಟೈಟಲ್ ಮೋಹನ್ ಸರ್ ಇದೀತಿ ಕತೆಕ್ ಎಂಚಿನ ಬೋರ್ಡು ಅವು ಟೈಟಲ್ ಆರೇ ದೀಪು ಸೊ ಐಟ್ ಎಂಕಲ್ದ ಸೆಕೆಂಡ್ ಕ್ವಶನ್ ಇಜ್ಜಿ ಯಾರನ್ನ ಥಾಟ್ಸ್ಗೆ ಎಂಕಲ್ನ ಜಸ್ಟ್ ಸರೆಂಡರ್ ಪನ್ಪತ್ತದ ಯಾಪಂಡ ಆರ್ ಆತ್ ಎನ್ನದೇ ಒಂಜಿ ಪುದರ್ ದೀಪುನ್ ಅವು ಪುದರ್ ಸೆಕೆಂಡ್ ಆಪ್ಷನ್ ಎಂಕುಲ್ ಕೇಂಡಲ್ ಅರಡನೆಗೆ ನೋಡು ಓಕೆ ಬಿಗ್ ಬಾಸ್ ದೇಪಂಡ ಕತೆ ಅರ್ನ ಸಂದರ್ಶನ ಅರ್ನ ಲಿರಿಕ್ಸ್ ಆರ್ನ ಸೊ ಐಕ್ ಬೋಡಿತ್ತಿನೇ ಯಾರು ದೀಪೇರು ಪುದರ್ ಬುಕಾರ್ ಪ್ರತಿ ಸತಿ ಪುದರ್ ದೀನಾಗ ಜನಕ್ಕೂ ಲವ್ಯಕ್ಕೆ ನೈತ್ ಅರ್ಥದಾದ ತುಡರ್ಗ್ಲಗೇಂದೇರು ಈ ಗೊತ್ತುಂಡು ಬೆಳಕು ಬಣ್ಣದ ಆಂಡಲಗೇಂದೇರು ಜನರಲಿ ಇದೆ ಕಜ್ಜಾಗೆ ಏನಾಗಲ್ಲ ಕಜ್ಜ ನಾವು ಪಣದಾದ ಮಸ್ತ್ MC ನಕುಲು ಸ್ಟೇಜ್ ಪನ್ಪೇರು ಬಲ್ಲಿ ಒಂದು ಎಡ್ಡೆ ಕಜ್ಜ ಮನ್ಪುಗ ಅಂದ್ ಪನ್ಪೇರು ನಮ್ಮ ಕೇಂದ ಬಟ್ ನಾವು ನಮ್ಮ ಮನಸ್ಸು ಪೂಜಿ ದಯಬಣ್ಣ ನಮ್ಮ ಜಾಸ್ತಿ ಇಂಗ್ಲಿಷ್ ಬಳಕೆ ಮನ್ಪುವ ಸೊ ಆರು ಐಕ್ ಕಜ್ಜ ಅಂದಿತ್ತು ದಯಪಣ್ಣ ನಮ್ಮ ಸಿನಿಮಾದ ಇಡೀ ಕತೆ ಉಪ್ಪುನೆ ನಮ್ಮ ಈ ಜನ್ಮಡಿ ಎಂಚಿನ ಕಜ್ಜ ಮನ್ಪುವ ಅವು ಈ ಜನ್ಮಡಿ ನಮಗೆ ತಿಕ್ಕು ದುಮ್ಮು ಬಂದಿತ್ತೀರಿ ಬರ್ಪಿ ಜನ್ಮಡಿ ತಿಕ್ಕೊಂಡು ಇತ್ತೆ ಕಲಿಯುಗ ಬೈದು ನಾವು ಈ ಜನ್ಮಡಿ ತಿಕ್ಕೊಂಡು ಕ್ಲಿಯರ್ ಆದ
ಐಕ್ ತಿರ್ತಿಡು ನಮ್ಮ ಜೆನ್ಸಿ ಆಡಿಯನ್ಸ್ಗೆ ದ ಕರ್ಮ ರಿಟರ್ನ್ಸ್ ಪಂದೊಂಜಿ ಟೈಟಲ್ ಕೊಡ್ತೀನಿ. ಬಿಕಾಸ್ ಆರ್ನ ಥಾಟ್ ಎಂಚಿನ ಪಂಡ ಈ ಇಡೀ ಕತೆ ಉಪ್ಪುನು ಒರಿಯನ್ ಎಡ್ಡೆ ಕಜ್ಜಡ್ದಾದ್ರ ಹಾಗೆ ಏತೋ ರೀತಿಡ್ ಎಡ್ಡೆ ಅಪ್ಪುನು ಒಂಜಿ ಒಂದೇಟು ಒಂಜಿ ಹೀರೋ ಬರ್ಪುನು ಒಂಜಿ ಕೆಲಸ ಮಲ್ಪೆರೆ. ಬಟ್ ಆ ಕೆಲಸ ಮಲ್ಪುನ ಹಿಡ್ದಾದ್ರ ಆಯ್ನ ಏತೋ ದುಂಬುದ ರಹಸ್ಯ ಹಿಡ್ದಾದ್ರ ಆಯ್ನ ಏತೋ ಆಗಿ ಎಡ್ಡೆ ಅಪ್ಪು. ಸೊ ಅವು ಕತೆನಾರು ಬಾರಿ ಟ್ವಿಸ್ಟ್ ಆ್ಯಂಡ್ ಟರ್ನ್ಸ್ ಇಡ್ ಬರೀತೀರಿ. ಅವೇನ ಆತೇ ಶೋಕ್ಡ್ ನಮ್ಮ ಟೆಕ್ನಿಕಲ್ ಟೀಮ್ ಪಿದೈಕನ ಇದೆ. ನಮ್ಮ ಚಂತು ಮೆಪ್ಪ ಇರೋ ಅವಾರ್ಡ್ ನಮ್ಮ DOP ಈಸ್ ಅ ಮ್ಯೂಸಿಷಿಯನ್ ಎಂಕುಲರೇನು ಅದ ಬಂದ್ಬಿಟ್ಟು ಜಾದುಗಾರ ಎಂಕುಲ್ ಎಡಿಟರ್ ಅರೇನ್ ಎಂಕುಲ್ ಮ್ಯೂಸಿಷಿಯನ್ ಇಂದ ಲೆಪ್ಪುನ್ ಬಿನು ನೆಪೋಲಿಯನ್ ಈ ಎಂಕಲ್ನ ಜಿಷ್ಣು ಇರತ್ತೆ ಆರ್ ಅಂಚ ಒಂಜಿ ಪುದರ್ ಕೊರತೆ. ಸೊ ಹೀ ಈಸ್ ದ ಟ್ರಿಮ್ ವಿಸರ್ಡ್ ಇಂದ ಎಂಕುಲ್ ಲೆಪ್ಪುನ್ ಪಂಡ ಈ ಆರ್ ಒಂಜಿ ಚಮತ್ಕಾರ ಧೈರ್ಯ ಎಡಿಟ್ ಬರ್ತದೆ. ಆ್ಯಂಡ್ ಚಂತು ಸರ್ ಈಸ್ ದಾದ ಬಂದ್ಬಿರಿ ಈಸ್ ಕ್ರಿಯೇಟಿವ್ ಕಿಂಗ್ ಬನ್ಪ ನಮ್ಮ ದೇಪಂಡ ಆರ್ನ ಫ್ರೇಮ್ಸ್ ಆವಡ್ ಆರ್ನ ಮೂಮೆಂಟ್ಸ್ ಆವಡ್ ಆರ್ನ ಕ್ಯಾಮರಾದ ಹೋಲ್ಡ್ ಉಪ್ಪಡು. ಆ್ಯಂಡ್ ನಮ್ಮ ಕೊರ್ತಿನ ರಿಸೋರ್ಸಸ್ ಇಡು ಅವು ಮುಖ್ಯ ಪನ್ನೋಡು ದೇಪಂಡ ಮಾತ ಕೊರ್ದು ಮಾತ ಮನ್ಪೊಲಿ. ಬಟ್ ತುಳು ಸಿನಿಮಾ ಎಲ್ಲಿಯ ಬಜೆಟ್ ನಮ್ಮರಿಗೆ ಮಸ್ತ್ ರಿಸ್ಟ್ರಿಕ್ಷನ್ಸ್ ಪಾಡ್ದ ಟೈಮ್ದ ಮಿತ್ತಾವಡ್ ಇಕ್ವಿಪ್ಮೆಂಟ್ಸ್ದ ಮಿತ್ತಾವಡ ಅವೇನು ಪೂರ ಪತ್ತದ ಮಲ್ದೇರು. ಆ್ಯಂಡ್ ಪ್ಲಸ್ ನಮ್ಮ ಡೈರೆಕ್ಟರ್ ಜಿಷ್ಣು ಆರ್ಲ ಏತ್ ನಮ್ಮ ಕಾಪುಂಡು ಈತ್ ಬಜೆಟ್ ಉಂಡ ಈತೆಟ್ ಮಲ್ಪಗ ಬಟ್ ಆಪುಜಿಂದ ನಮ್ಮ ಸೊ ಒಂದು ಪೂರ ಹಿಡ್ದಾದ್ರೆ ಈ ಕಜ್ಜ ಇತ್ತು ಪೊರ್ಲು ಬರ್ಪುಂಡು. ಆ್ಯಂಡ್ ನಾಟ್ ಟು ಫೊಗೆಟ್ ನಮ್ಮ ಆರ್ಟಿಸ್ಟ್ ಅರವಿಂದ್ ಅನ್ನ ದುಪ್ಪಡು, ಸಂತೋಷ್ ಅನ್ನ ದುಪ್ಪಡು, ಪೂರ್ಣಿಮಕ್ಕ ದುಪ್ಪಡು, ನಮ್ಮ ದುಬೈ ಹಿಡ್ದು ಪಾಪ ನಮ್ಮ ಮಿತ್ತು ಮೂಕೆದಿದ್ದು ಬೈದಿನ ಕುಲ್ಲುಲೇರು, ಮಸ್ಕತ್ ಹಿಡ್ದು ಶ್ವೇತಕ್ಕ ಬೈದೇರು, ನಮ್ಮ ಸೆಕೆಂಡ್ ಲೀಡ್ ಗೌತಮ್, ವೆನ್ಸಿಟಾ ಆ್ಯಂಡ್ ನಮ್ಮ ಹೀರೋಯಿನ್ ಸಹನಾ ಸುಧಾಕರ್. ಸೊ ಆರೊಂಜಿತ್ತೆ ಮಾತೆರೆನ್ಲೊಂಜಿ ಮನಸ್ಸು ಗೆಂದ್ವೇರಂದು ಧೈರ್ಯ ಉಂಡೆಂಕ್ಲೆ ವರ್ಣ ಲುಕ್ದ ಒಂಜಿ ಪೋಸ್ಟರ್ ಬುಡಿ ಇರುತ್ತೆ ಅವೇನ್ ತೂನಗನೆ ನಂಗೆ ಒಂಜಿ ಸಾಯಿ ಬಲ್ಲವಿನ ಲುಕ್ ಅತ್ತನ ಒಂಜಿ ಫ್ರೆಶ್ ಫೇಸ್ ಮಾತೆರನ್ನ ಅಟ್ರಾಕ್ಟ್ ಮನ್ಪರೆ ಬರೊಂದುಂಡು ಮನ್ಪುನ ಒಂಜಿ ಸಿಂಬಾಲಿಕ್ ಆದ ಗೊತ್ತಾವೊಂದುಂಡು ಖಾಲಿ ಫೇಸ್ ಅತ್ತು ಆರ್ನ ಆಕ್ಟಿಂಗ್ ಆರ್ನ ಪರ್ಫಾರ್ಮೆನ್ಸ್ ಒಂಜಿ ಈತ್ ನ್ಯಾಚುರಲ್ ಪಂಡ ಸಟಲ್ ಕ್ಯಾರೆಕ್ಟರ್ಗೆ ಏತು ಬೋರ್ಡು ಆತೆ ಆತೆ ದೀತೆ ಕನ್ನಡ ಆಕ್ಟಿಂಗ್ ಅಂತ ಬನ್ನಲ್ಲ ಆತೆ ಮಾತೆರ್ನಲ್ ಆಕ್ಟಿಂಗ್ ಇಸ್ ಸಮಥಿಂಗ್ ಟು ಲುಕ್ ಔಟ್. ಈ ಪಿಕ್ಚರ್ಡ್ ಬೇರೆಗ್ಲ ಪಂಡ ಏನ್ ಪನ್ನಲ್ಲ ಇಂದ ಪಿಕ್ಚರ್ಡ್ ಎಲ್ಲ ಸ್ಟ್ಯಾಂಡ್ ಔಟ್ ಆದ ಉಪ್ಪುಜೇರಿ. ಫಾರ್ ಎಕ್ಸಾಂಪಲ್ ಹೀರೋ ಈಸ್ ಅ ಕ್ಯಾರೆಕ್ಟರ್, ಕತೆನೇ ಹೀರೋ, ಕತೆನೇ ಕಿಂಗ್. ಎಸ್. ಸೊ ಒಂದೇಟ್ ಏರ್ಲ ಪಿದೈ ಬತ್ತದು ಆಯ್ಡದ ಪಿಕ್ಚರ್ ಬಲ್ತೀನಿ ಕತೆ ಎಡ್ಡಿಯಾನ್ ಇಜ್ಜಿ ಮಾತೆರ್ಲ ಎಡ್ಡೆ ಮಲ್ತಿನ ಹಿಡ್ದಾದ್ರ ಸಿನಿಮಾ ಗೆಂದದ. ಎಸ್ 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 ಇತ್ತ ಇರು ಡ್ಯಾನ್ಸರ್ ಅದು ಇತ್ತ ಇರ್ನ ಕೆರಿಯರ್ ಸ್ಟಾರ್ಟ್ ಮಂತದ್ದು ಸಿನಿಮಾಗೆ ಬರ್ತದ್ದು ಹೀರೋ ಆಯಾರು. ಇತ್ತ ಈ ಸಿನಿಮಾಡು ಹೀರೋ ಪ್ಲಸ್ ಡೈರೆಕ್ಟರ್ ಒಂದು ಮಂತದಾರೆ ಬಹುಶಃ ತುಳ್ಳುಟ್ಟು ತುಳ್ಳೆ ಐತೆ ಅರ್ಜುನ್ ಬ್ರೋ ಇಲ್ಲೇರು ಆ ಕುಲ್ಲ ಅವೇನೇ ಐತೆ ಹ್ಯಾಂಡಲ್ ಮಂತಂದು ಪೋಂದಿಲ್ಲೇರು ಡೈರೆಕ್ಷನ್ಲ ಮನ್ಪೇರು ಆ್ಯಕ್ಟಿಂಗ್ ಮನ್ಪೇರು ರೂಪೇಶ್ಲ ಅರೆಗ್ಲೆ ಸಕ್ಸಸ್ ತಿಕ್ಕಿನ ಆರೇ ಡೈರೆಕ್ಷನ್ ಮನ್ಪುನ. ಇತ್ತ ಈರು ನೆಕ್ಸ್ಟ್ ಒರಿಯೇ ಇಂಡಿಪೆಂಡೆಂಟ್ಲಿ ಡೈರೆಕ್ಟರ್ ಆಪುನ ಆತ ಕೇಪಬಲ್ ಆತಾರ ಈ ಸಿನಿಮಾದ ಆದ ಅನುಭವ ಬೈದನ ಇರಿಗೆ ಎಂಚ ಅನುಭವ ಬೈದಂಡು ಇಜ್ಜಿ ಪನ್ಪುಜಿ ಆ್ಯಂಡ್ ಧೈರ್ಯಲ್ಲ ಉಂಡು. ಬಟ್ ಅವು ಉಲೈ ನಮ್ಮ ಬೂರಿ ಒಕ್ಕನೆ ನಮ್ಮ ಕೈತ ಪ್ರಯತ್ನ ಬರ್ಪೆ ಪ್ರಯತ್ನಗ 1% ಕಮ್ಮಿ ಮನ್ಪುಜಿ ತೆಂಗೆ ಏರಾಣ್ಲ ಒಂಜಿ ನಂಬುದು ಎನ್ನಮಿತ್ತು ಒಂಜಿ ಕೆಲಸ ಕೊರಿಯರ್ಡ ಐಕ್ ನ್ಯಾಯ ಕೊರ್ಪುನ ಬೇಲೆ ಅಂತ ಯಾನ್ ಮನ್ಪೆ. ಸೊ ಜವಾಬ್ದಾರಿ ದೆಪ್ಪೆ ಈಸ್ ಮಸ್ತ್ ಕಲ್ತೆ ಎನ್ನ ಫ್ರೆಂಡ್ ಡೈರೆಕ್ಟರ್ ಜಿಷ್ಣುಡ್ದು ಮಸ್ತ್ ಕಲ್ಪೆರೆ ತಿಕ್ಕಂಡು ದೇಪಂಡ ಆರ್ನ ಟೆಕ್ನಿಕಲ್ ಸ್ಟ್ರೆಂತ್ ಮಸ್ತ್ ಹೈ ಉಂಡು. ಈಸ್ ಅ ಫಿಲ್ಮ್ ಫ್ಯಾಕಲ್ಟಿ ಆರ್ ಕಲ್ಪವನಿ ಫಿಲ್ಮ್ ಮೇಕಿಂಗ್. ಸೊ ಆರ್ ಆಯ್ನಾತ್ ಆರ್ನ ಟೆಕ್ನಿಕಲ್ ಸ್ಕಿಲ್ಸ್ ಈ ಸಿನಿಮಾ ಕನೆರೆ ಪ್ರಯತ್ನ ಬೈದೆ. ಯಾನ್ ಜಾಸ್ತಿ ತೂದಿತ್ತೀನಿ ನಮ್ಮ ಸ್ಕ್ರೀನ್ ಪ್ಲೇ ನಮ್ಮ ಆರ್ಟಿಸ್ಟ್ ನಕಲ್ನ ಇಮೋಷನ್ ಸೊ ಇಂಕುಲು ಅವೇನು ಅಂಚೆ ಡಿವೈಡ್ ಮಾಡಿದೆ. ಅರೆಡ್ದು ಕಲ್ಪೆರೆ ಎಂಕ್ ತಿಕ್ಕಂಡು ಏನಾರ್ದು ಕೆಲವು ಯಾನ್ ಅರೆಗೆ ಪಂಡೆ. ಸೊ ಒಂದೇ ಟೈಪ್ ಓದಿತ್ತೀನಿ ಎತ್ತ ಇಲ್ಲ ಒಲಾಣ್ಲೆ ಏರಾಣ್ಲ ಮಿನಿ ನಂಬುದು ಡೈರೆಕ್ಷನ್ ಮಲ್ಪೋನ ಅಂದಕ್ಕೆ ಎಂದು ಮಿನಿ ಅವು ಕತೆ ಎಂಕ್ ಮಲ್ಪೆರೆ ತೀರುಂಡು ಒಕ್ಕ ದೇವರತ್ತೆ ಡೆಫಿನೆಟ್ಲಿ ಅನ್ಮಾಡ್ತಾರೆ. ಎಸ್ ಇದು ಪ್ರಜ್ಜುಡಕ್ಕೆ ಏನು ಒಂದು ಅಂಡತೆ ಮೋಹನ್ ಸರ್ ನಂಚಿನ ಒಂಜಿ ಟ್ಯಾಲೆಂಟ್ ಎಂಚ ಮನ್ಪೇರು ಪೂರ ಕಾಡಿಟ್ಲ ಆರು ಒಯ್ಕಲೆ ರೆಡಿ ಸೈ ಎಲ್ಲದಕ್ಕೂ ಸೈ ಅಂಚಿನ ಒಂಜಿ ಜನ ಅಂಚಿನ ಒಂಜಿ ವ್ಯಕ್ತಿ ಒಂಜಿ ಟೀಮ್ ಉಡುಪುನ ಏತು ಮಲ್ಲ ಸ್ಟ್ರೆಂತ್ ಮೋಹನ್ ಸರ್ ಆ್ಯಕ್ಚುಲಿ ನಿಂತ ಮಲ್ಲ ಸ್ಟ್ರೆಂತ್ ಪನ್ನೋಡಿ ದಾಗಿ ಬಂಡ ಆರು ಓಲು ಮುಟ್ಟ ಒಂಜಿ ಫೇಮಸ್ ಪಂಡ ಯಾನೊಂಜಿ ಊರುಡು ಎನ್ನ ಹಳ್ಳಿಡು ಬಂಬರಾನ ಇಲ್ಲು ಕಟ್ಟೊಂದಿಲ್ಲ ಐತ ಇಂಜಿನಿಯರ್ಲ ಮೇರೆ ಸ್ಟೂಡೆಂಟಿಗೆ ಅವಾಗ ಇನ್ನು ಬಿತ್ತು ಓಲು ಪೋಯರ್ನಲ್ಲ ಮೋಹನ್ ಸರ್ನ ಸ್ಟೂಡೆಂಟ್ ಈ ಸಿನಿಮಾಗ ಮಲ್ಲ ಸ್ಟ್ರೆಂತ್ ಯಾಕಂದ್ರೆ ಬಂಡ ಒಂಜಿ ಸಿನಿಮಾ ನಮ್ಮ ಪತ್ತೊಂದು ಒಂಜಿ ಓಪನಿಂಗ್ ಉಂಡತೆ
ನಮ್ಮಲ್ಲಿ ಸೂಪರ್ ಸ್ಟಾರ್ನಕ್ಕೆ ನಮ್ಮ ಏರ್ಲ ಇಜ್ಜ ನಮ್ಮಲ್ಲ ಹೊಸತ್ತು ಕಲಾವಿದರು ತುಡರ್ ಓಪನಿಂಗ್ ಅದು ಬಂದಾಗ ಅಪ್ಪಗ ನಮಗೆ ತಿಕ್ಕಿದ ಓಪನಿಂಗ್ ಉಂಡತೆ ಓ ಗ್ರೇಟ್ ಆಯ್ತು ತುಡರೆ ಮೇರು ಆಯ್ತು ತುಡರೆ ಸಿನಿಮಾದ ತುಡರೆ ಮೇರು ಬೇರೆ ಸ್ಟೂಡೆಂಟ್ಸ್ ವಿಡ್ ತೂನ ಸ್ಟೂಡೆಂಟ್ಸ್ ಎಲೋಶಿಯಸ್ ಅಂತೂ ಅವು ಭಾರತ ಸಿನಿಮಾಸ್ ಎಲೋಶಿಯಸ್ ಆತನ್ ಅಂಚಾತನ್ ಆ ಲೆವೆಲ್ದ ಒಂಜಿ ಸ್ಟ್ರೆಂತ್ ಆರೆಗೊಂಡು ಅವು ನಮಗೆ ಈ ಸಿನಿಮಾ ಈ ಟೀಮ್ಗೆ ಇಪ್ಪು ಮಲ್ಲ ಸ್ಟ್ರೆಂತ್ ಅಂತ ನೋಡಿದೆ ಅವು ಒಂಜಿ ಬೇತ ವಿಷಯ ಅಂಡ ಟ್ಯಾಲೆಂಟೆಡ್ ವೈಸ್ ಮಸ್ತ್ ಟ್ಯಾಲೆಂಟೆಡ್ ಆರು ಇಪ್ಪುನ ಜೋಶ್ ಉಂಡದೆ ಟೀಮ್ಗೆ ಆರು ಮರಳು ಗಟ್ಟ ಒಂದಿಪ್ಪೇರು ನಮ್ಮಡ ಏರಡಲ್ಲ ಅದು ಇಪ್ಪಡ ಅವೇ ನಮಗೆ ಕೊಂಚ ಖುಷಿ ಅವು ಮಲ್ಲ ಒಂಜಿ ಪಿಲ್ಲರ್ ಪನೊಲಿ ಯಾರು ಇರ್ನ ಆಕ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ವಿಶೇಷವಾದ ಈ ಸಿನಿಮಾಡ್ ಇತ್ತಾರು ಪಂಡಿರವು ಎಲ್ಲಿ ರೋಲ್ ಅಂಡಲ್ಲ ತೂಕ ಬರಿತಾವ ಅದನ್ನು ಬಟ್ ಒಂಜಿ ಬೆಸ್ಟ್ ಟೀಮ್ ಎಡ್ಡ ಯೂತ್ ಯಂಗ್ಸ್ಟರ್ನ ಕುಲುಲಿರ ಆ ಒಂಜಿ ತಮಾಷೆ ಜಾಲಿ ವೈಬ್ ಅವು ಉಪ್ಪು ನಲ್ಪ ವರ್ಕ್ ಮನ್ಪುನ ಎಂಚೊಪ್ಪುನ ಎಂಕೆ ಎಂಚ ಪಂಡ ಇತ್ತೇನ ತುಡರ್ಡ್ ತೂಯಿ ಬುಕ್ಕ ಮಸ್ತ್ ಫಿಲ್ಮ್ ಮೇಕರ್ಸ್ ನಕ್ಲ ಈ ಟೈಪ್ ದೋಲ ಕ್ಯಾರೆಕ್ಟರ್ ಮನ್ಪುವೆ ಬಿ ಇಪ್ಪುನ್ ತಮಾಷೆ ಈ ಕ್ಯಾರೆಕ್ಟರ್ ಸೂಟ್ ಆಪೆ ಪನ್ಪುನ ಮೈಂಡ್ ಸೆಟ್ ಅವೇ ಟೈಪ್ ಕ್ಯಾರೆಕ್ಟರ್ ಮಾತ್ರ ಪನ್ಪೇರು ಹೆಂಗ ಐನ್ ಬ್ರೇಕ್ ಮನ್ಪೋಡು ಓಕೆ ಹೆಂಗೆ ಈ ಕ್ಯಾರೆಕ್ಟರ್ ಮನ್ಪೋಲಿ ಬಂದ್ವಿ ನನ್ನ ಒಂದು ಬೇರೆ ರೀತಿ ತೂ ಓಡ್ ಬಂದ್ವಿ ನನ್ನ ಆಸೆ ಖಂಡಿತ ಅದಕ್ಕೋಸ್ಕರ ನಾನು ಈ ಕ್ಯಾರೆಕ್ಟರ್ ಓದ್ಕೊಂಡೆ ಈಗ ನಂಗೆ ಕುಡೊಂದು ಕ್ಯಾರೆಕ್ಟರ್ ಸೇಮ್ ತುಡಾಡ್ದಾನೆ ಕ್ಯಾರೆಕ್ಟರ್ ಇತ್ತಂದೆ ಬಟ್ ಥ್ರೋಟ್ ಚೇಂಜಸ್ ಇತ್ತು ಮಿಂಚಿನೇ ಮನ್ಪು ಅದಕ್ಕೋಸ್ಕರ ನಾನು ಈ ಕ್ಯಾರೆಕ್ಟರ್ ಚೂಸ್ ಮಾಡ್ದೆ ಮಲ್ತೋನೇರಂದೇ ಬಟ್ ಅವು ಮಸ್ತ್ ಬತ್ತನ್ ಹೆಂಗೆ ಗೊತ್ತಿತ್ತು ಬಗ್ಗೆ ಮಾತೆಲ್ಲ ಪಣ್ಣಿನ ರೀತಿ ವರ್ಕ್ ಆಡಡ್ಡೆ ನಾನು ಲೈಕ್ ರೆಡಿ ಆದಿತ್ತೆ ಲೈಕ್ ಈ ಕ್ಯಾರೆಕ್ಟರ್ಗೆ ಈ ಟೈಪ್ ದನೆ ಕಾಸ್ಟ್ಯೂಮ್ ಮನ್ಪುಗ ಈ ಟೈಪ್ ದನೆ ಜ್ಯುವೆಲ್ಸ್ ಪಾಡ್ಗ ಈ ಟೈಪ್ ಲುಕ್ ಮೇಂಟೈನ್ ಮನ್ಪುಗ ಕುಜಲ ದಿಪ್ಪಡು ಪ್ರತಿ ಒಂಜಿ ಅವು ದಾದನ ಎಡ್ಡ ಸ್ಟ್ಯಾಂಡ್ ಔಟ್ ಆದ ಬತ್ತನ್ ಬಂದು ಫೀಲ್ ಜನಕ್ಕೆ ಪನೋಡು ಅದು ಖಂಡಿತ ಈತ ಪನ್ನೊಂದುಲ್ಲರ ಬಂಡ ಜನಕ್ಕೆಲ್ಲ ಅವೇನು ಈ ಇಂಟರ್ವ್ಯೂ ನೀರು ಎಕ್ಸ್ಪೀರಿಯನ್ಸ್ ಮನ್ಪೇರು ಅಕುಲ್ ಥಿಯೇಟರ್ ಹಾಕ್ಲಿಕ್ಕೆ ಪ್ರತಿ ಒಂಜಿಲ್ಲ ರಿಮೈಂಡ್ ಆಪುಂಡು ಕ್ಯಾರೆಕ್ಟರ್ ಮೈನ್ಯೂಟ್ ಕೆಲವೊಂಜಿ ಇದು ನಮ್ಮೊಂಜಿ ಆಕ್ಟಿಂಗ್ ದಾದನ ಒಂಜಿ ಎಣ್ಮ ನಿಮಿಷದ ಒಂಜಿ ಸೀನ್ ಉಂಡು ಏನು ಒರಿ ಆಕ್ಟ್ ಮನ್ಪೇರೆ ಅವ್ಳು ಕಟ್ಟಲೆಚ್ಚಿ ಒನ್ ಟೇಕ್ ಲೆಕ್ಕ ಒಂಜಿ ಸೀಕ್ವೆನ್ಸ್ ಬಾರಿ ಬಂಗ ಜನಕ್ಲೆ ಗೊತ್ತುಂಟು ಒನ್ ಟೇಕ್ ಸುಲಭ ಇಜ್ಜೆ ವಿಷಯ ಅವು ನಾನು ಮಂತೆ ಬಟ್ ಐಟ್ ಕೆಲವು ಮೈನ್ಯೂಟ್ ಹೆಂಗ್ ಜಿಷ್ಣು ಸರ್ ಕೆಲವೊಂಜಿ ಪಂದಿತ್ತೇರು ಇಂಚ ಮನ್ಪ್ಲೆ ರಿಯಾಕ್ಷನ್ ಅವು ಹಿಂಗೆ ಕೂಡಲ್ಲ ಹಿಂಗೆ ಒಂಜಿ ಬ್ರೀದಿಂಗ್ ಸ್ಪೇಸ್ ತಿಕ್ಲಕ್ಕ ಅಂಡ್ ಅವು ಪೂರ ಅವು ಮಸ್ತ್ ಬೊರ್ಲು ಬೈದನೆ ಆಕ್ಚುಲಿ ಒನ್ ಟೇಕ್ ಟೂ ಟೇಕ್ ಅದನ್ನ ಮಸ್ತ್ ಕಷ್ಟ ಆತ ಸುಲಭ ಇಜ್ಜಿಂದ ಪನ್ಪಿನ ಆತ ಸುಲಭ ಇಜ್ಜಿಂದ ಬಾರಿ ಶೋಕ್ ಬೈದ ನಾವು ದಯಪಂಡ ಅವ್ಲು ಈರು ಒರಿ ಅಭಿನಯ ಅಂತಂದಿತ್ತೇರ್ ನಾದಲ್ಲ ಲೈಟ್ ದೇ ಆಡಿಯೋದೇ ಜನರೇಟರ್ ದೇ ಡೈರೆಕ್ಷನ್ ಮನ್ಪುನ ಟೆಕ್ನಿಕಲ್ ಟೀಮ್ ಪೂರೆಲ್ಲ ಎಲರ್ಟ್ ಆದಿಪ್ಪು ಆತ ಜಾಗೇಟ್ ಅಂತ ಆಯ್ತಾ ರೈಟಿಂಗ್ ಆತ ಸ್ಟ್ರಾಂಗ್ ಉಪ್ಪೋಡು ಫಸ್ಟ್ ಆಫ್ ಆಲ್ ಕರೆಕ್ಟ್ ಇಜಿನ ಮಜಾ ದಿಕ್ಕುಚ್ಚಿ ಒಂಜಿ ಉಂಡು ದಾದನ ತೂಲೆ ಸಿನಿಮಾ ತೂದಾನ ಐಡಿಯಾ ದಿಕ್ಕುಂಡು ಸಿದ್ದು ಬುರೋಟ ಪನ್ಪುನ್ ಪನ್ನ ಕತೆ ರೆಡಿ ಆಂಡ್ ಟೀಮ್ ರೆಡಿ ಆಂಡ್ ಕಲಾವಿದರ್ನ ಪ್ರೊಸೆಸ್ ಪೂರ ಆಂಡ್ ಪ್ರೊಡಕ್ಷನ್ ಪಂಡೈತೆ ಪ್ರೊಡ್ಯೂಸರ್ಸ್ ನಕುಲು ದುಬೈ ದೀಸಲ ಬೈದಿನಕುಲು ಅಕಲ್ ಎಂಚ ಇನ್ನಾವ್ಸ್ ಎಂಚ ಬತ್ತೇರು ಆತನ ಫಸ್ಟಿಗೆ ಇತ್ತದ ಬೊಕ್ಕ ಪಿಕ್ಚರ್ ಮನ್ಪುಗ ಅಂದ ಬತ್ತಿ ನಾವು ಎಂಚಾಣ ಕೊಲಾಬ್ರೇಷನ್ ಸುಮುಖ ಪ್ಲಸ್ ಪಿದೇವ್ರದ್ದು ಪ್ರೊಡ್ಯೂಸರ್ಸ್ ಮುಂದಕ್ಕೆ ನಾನು ಎಂಕ್ಲಿಗೆ ಪ್ರೊಡ್ಯೂಸರ್ನ ಗುರ್ತ ಮಲ್ತು ಕೊರ್ದಿತ್ತೀನಿ ಒಂಜಿ ವಿಶ್ವನಾಥ್ ಶೆಟ್ಟಿ ಪಂಡ್ ದುಬೈದಾರ್ ಗಮ್ಮತ್ ಕಲಾವಿದರ್ ಆರ್ ಬೊಕ್ಕ ಗೌತಮ್ ನಮ್ಮ ದುಬೈದ ನಮ್ಮ ಸೆಕೆಂಡ್ ಲೀಡ್ ಪಾಡ್ದಿನಾರು ಅರೆ ವಿಶ್ವನಾಥ್ ಅನ್ನಂಗೆ ನಮ್ಮ ತಂಡ ಮಸ್ತ್ ಖುಷಿ ಆದಿತ್ತು ನಮ್ಮ ತುಡರ್ ರಿಲೀಸ್ ಮಲ್ದುಪ್ನಾಗ ಅರೆ ನಮ್ಮ ತಂಡ ಮಸ್ತ್ ಖುಷಿ ಆದಿತ್ತು ನಾನು ಬಂದಿತ್ತೆ ನಿಕುಲು ಬಂಗ ಬರ್ಪುನ ತಂಡ ಅವರಿಗೆ ಒಂಜಿ ನಮ್ಮ ಮಿತ್ತು ಸೊ ಅಪ್ಪಗ ಗೌತಮ್ ಪಂಡೇರ್ ಇಂಚೆಂಚ ವಿಶ್ವನಾಥ್ ಅಣ್ಣನ ಒಂಜಿ ಫ್ರೆಂಡ್ ಇಂಟ್ರೆಸ್ಟೆಡ್ ಉಲ್ಲೇರು ಮಲ್ಪೆರೆ ಸೊ ಸ್ಕ್ರಿಪ್ಟ್ ಪಾತೆರೆ ಮಲ್ಪರ್ಪರ ಸೊ ಯಾನ್ ಅಪ್ಪಗ ಮೋಹನ್ ಸರ್ಡ ಪಂಡೆ ಇಂಚೆಂಚ ಅಪ್ಪಗ ಮೋಹನ್ ಸರ್ನ ಫೈನ್ ಲೈನ್ ಆದಿತ್ತೀಜಿ ಸಿನಿಮಾದ ಆರು ಬೇತೆನೊಂಜಿ ಝೋನ್ ಹಿಡಿತೇರು ಬೇತೆನೊಂಜಿ ಕತೆ ಇಟ್ಟಿತ್ತೇರು ಬಟ್ ಎಂಕುಲ್ ಪಂಡ ಈ ಕತೆ ವರ್ಕೌಟ್ ಆಪುನೆಟ್ ಉಂಡು ಎಂಕೊಂಜಿ ದಾದಂಗೆ ಗೊತ್ತಿಜಿ ಅವು ಒಂಜಿ ಕತೆ ಕೇನ್ನಾಗ ಎಂಕ ಇಂಟ್ಯೂಷನ್ ಬರ್ಪುಂಡು ಒಂದು ಬಲಿಪುಂಡ ಕ್ವಶನ್ ಮಾರ್ಕ್ ಎಂಕ್ ಈ ಕತೆ ಕೇನ್ನಾಗ ಫಸ್ಟ್ ಎಂಗ್ ಮನಸ್ಸಿಗೆ ಆತ ಹ್ಯಾಪಿ ಆದಿತ್ತೀಜಿ ಬಿಕಾಸ್ ಒಂಜಿ ಕತೆ ಬೇತೆನೆ ಒಂಜಿ ದಿನ ಹೆಂಗ್ ಸರ್ ಬತ್ ಪಂಡ್ರೆ ಸಿದ್ದು ಹೆಂಗ್ ಒಂಜಿ ಪಿರೊಂಜಿ ಥ್ರೆಡ್ ತಿಕ್ಕಂಡು ಕತೆ ಒಂದು ಕೇನ್ಲ ಅವು ಪಂಡ ಪಂಡೆ ಸರ್ ಒಂದು ಪಾಸ್ ಯಾನ್ ಅಲ್ಪ ಫ್ಲಾಟ್ ಆಯ್ದೆ ಪಂಡ ಎಂಕೆ ಕೆಲವರು ಎನ್ನು ಎಂಚೆ ಎನ್ನೇರು ಮಾರ ಪಂಡ ಒಂದೊಂದು ಇಂಚ ಲೈನ್ ಹಿಡ್ಬೋದು ರೊಪಕ್ಕ ತಿರುಗಿದ ಒಡೆಗ ಪೋದ ಆಂಡಾರು ಪಂಡ ಒಂದು ಪಾಸ್ ಹಾಕೊಂಡು ಸರ್ ಆ ಪಂಡ ಪಾತಿರ್ಲ ತೂಲ ಕರೆಕ್ಟ್ ಅರ್ಡಕ್ಕೇನ್ಲ ಬಿಕಾಸ್ ಆಲ್ರೆಡಿ ಒಂಜಿ ಸಿನಿಮಾ ಮಲ್ತಿದ್ದು ಏತ್ ಬಂಗೊಂಡು ನಮಗೆ ಗೊತ್ತುಂಟು ಸೊ ನಮ್ಮ ಪಿರಾವೇ ಬಂಗ ಒಂಜರೆ ವರ್ಷದ ಎಪ್ಪೋಡು ಸೊ ನಮ್ಮ ಪ್ರಿಪೇರ್ ಆವಡು ತೂಕ ಎಂಚ ಪೋಪುಡು ಸೊ ಯಾನ್ ದುಬೈ ಪೋಯ್ ಅರೆ ನಾನು ದುಬೈಲ್ ಎತ್ತೇರು ವಿಶ್ವನಾಥ್ ಅನ್ನ ಬೊಕ್ಕ ಗೌತಮ್ ಮೀಟಿಂಗಿಗೋಸ್ಕರ ಇಂಕುಲ್ ದುಬೈ ಪೋಯ ಅರೆನ್ ತಿಕ್ಕ್ಯ 2 ಗಂಟೆದ ಮೀಟಿಂಗ್
ಆತೆ ರೆಡ್ ಗಂಟೆದ ಮೀಟಿಂಗ್ ನಮ್ಮ ಕೆಫೆ ಹಿಡ್ಕೊಲ್ಲಿ ಆ ಪಾತೇರೆ ಕತೆ ಪಂಡ ಇಂಚ ಬಟ್ ಏನು ಕುಡ್ಲ ಬರ್ಪೆ ಬಂಡೆ ಸೊ 6 ಕುಡ್ಲ ಬತ್ತಿದೆ ನಮ್ಮ ಟೀಮ್ ಅಂತ ತಿಕ್ಕಿರು ಖುಷಿ ಅಂಡರೆ ಎದುರು ಪೋಯಿ ಬಂಡೆ ದಟ್ಸ್ ಇಟ್. ಅವು ಅದು ಬೊಕ್ಕ ಪ್ರವೀಣ್ ಅನ್ನ ನಡೆ ಪಾತೆರೆ ಪೋಯ ನಮಗೊಂಜಿ ಕೋ ಪ್ರೊಡ್ಯೂಸರ್ಲ ಬೋರ್ಡ್ ಇತ್ತಿಲ್ಲ ಅಪ್ಪ ಉದಯನ್ನ ಪ್ರವೀಣ್ ಅನ್ನಲ್ಲ ಎತ್ತರು ಉದಯನ್ನ ಪಾತೇರಿಯರು ಕತೆ ಪಂಡ ಅರೆ ಕತೆ ಖುಷಿ ಅಂಡು ಅರೆ ಗುರ್ತ ಉಂಡೆ ನೀವೇಸ್ ನಮ್ಮಲ್ಲ ಮನ್ಪ್ಲೆ ಧೈರ್ಯ ಉಂಡು ನಮ್ಮ ಜೋಕುಲು ಎಡ್ಡೆ ಅನ್ನಗ ಸೊ ಈತ್ ದಾದ ಬಂದು ನಂಬದು ಈತ್ ಓಪನ್ ಆದ ತಿಕ್ಕದಿನ ಪ್ರೊಡ್ಯೂಸರ್ ಎಂಕ್ಲೆಗೆ ತಿಕ್ಕಿನಾಗ ಎಂಕ್ಲೆಗೆ ಅವು ಖುಷಿಲ್ಲ ಆತ ಎಂಕ್ಲೆಗೆ ಜವಾಬ್ದಾರಿ ಇಲ್ಲ. ಅವು ಸತ್ಯನೇ ದೇಪಂಡ ಎಂಕುಲ್ ಅಕುಲ್ ಕೊರ್ತಿನ ಒಂಜೊಂಜಿ ರೂಪಾಯಿಗೆ ನ್ಯಾಯ ಕೊರೋಡು ಖಂಡಿತ ಅವು ಖಾಲಿ ಎಂಕುಲಂದತ್ತು ಎಂಕ್ಲೆ ಭಾರಿ ಖುಷಿ ಪಂಡ ನಮ್ಮ ಇಡೀ ತಂಡ ಸೆಲ್ಫ್ಲೆಸ್ ಆದ ಬೆಂದೇರು ಹೆಂಗೆ ಈದ್ ಕಸ್ತಿಕ್ಕುಣಿ ಅನೀತ್ ಬೆನ್ಪೆಂದು ಪಂತಿನಕ್ಲು ಉರಿ ಇಜ್ಜೆ ಅವು ಭಾರಿ ರೇರ್ ಸೂರಜ್ ಬೈ ದೇಪಂಡ ಸತ್ಯ ಪನ್ಪೈತೆ ಮಸ್ತ್ ಸಿನಿಮಾ ಹಾಪುಂಡು ಸಿನಿಮಾ ಮಲ್ಪೇರು ಅಕ್ಲ ಅತಿಗೆ ಪೋಪೇರು ಬಟ್ ಅಕ್ಲಿಗೆ ನಮ್ಮ ಮಿತ್ತೊಂಜುಪ್ಪನ ಪ್ರೀತಿ ನಮ್ಮ ಮಿತ್ತೊಂಜುಪ್ಪನ ಗೌರವ ನಮ್ಮ ಅವೇ ನಿಜ ಅವೇನು ಒರಿಪವನಲ್ಲ ನಿಖಲ್ನ ಜವಾಬ್ದಾರಿ ಆದಿಪ್ಪುಂಡು ಖಂಡಿತ. ಸೊ ಒಂದು ಎಂಕ್ಲಿಗೆ ಪ್ರೊಡ್ಯೂಸರ್ ತಿಕ್ಕದು ಐದು ಬೊಕ್ಕ ವಿಶ್ವನಾಥನ್ ಇತ್ತಲ್ಲ ಎಂಕಲ್ಡ ರೆಗ್ಯುಲರ್ ಅದು ಇಂಚಿನ ಒಂದು ಆಡಿಯೋ ಲಾಂಚಿಗ್ಲ ಬತ್ತೀರು ದುಬೈಡ್ದು ಬೈದಿರು ಮಗಲ್ ಎಲ್ಲೆಂಜಿ ಬಿರ ಬರೋದಿಲ್ಲ ರಿಲೀಸ್ ಪ್ರೀಮಿಯರ್ಗೆ ಬರ್ಪೇರು ಎಂಗ್ಲ ಪ್ರೊಡ್ಯೂಸರ್ಗೆ ಒಂಜಿ ಪ್ರೊಡ್ಯೂಸರ್ ವಿಶಾಂತ್ ಸರ್ಗೆ ಬರ್ರೆ ಆಯ್ಜಿ ಬಟ್ ಪ್ರವೀಣ್ ಅನ್ನ ಇತ್ತೇರು ಎಲ್ಲೆಂಜಿ ರಿಲೀಸ್ಗೆ ಪಿರ ಮಾತು ಒಟ್ಟಿಗೆ ತುಯರ ಪಂಡ ರಿಲೀಸ್ ದಾನೆ ನಮ್ಮ ಪೂರ ಒಟ್ಟಿಗೆ ತಿಕ್ಕರೆ ಒಂಜಿ ದಿನ ತಿಕ್ಕೊಂಡು ಅಂತ ಓಜೊಂದುಂಡು. ಎಸ್ ಇತ್ತೆ ಕಥೆತ ಒಂದು ಪೂರ ಪಂಡರು ಸ್ಟಾರ್ಟ್ ಆಯ್ನ ಡೈರೆಕ್ಷನ್ ಕಲಾವಿದರನ್ನ ಪಂಡರು ಸಂಗೀತ ಮತ್ತೆ ನಿಖಲ್ನ ಫಸ್ಟ್ ಒಂಜಿ ಟೀಸರ್ ಅದನ್ನು ಬುರ್ದಿತ್ತಾರೆ ಅಳ್ಳ ಗುಳ್ಳ ಪಂಡದ ಒಂಜಿಂದು ಬುರ್ತಾರೆ ಅವು ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ತೂನಾಗ ಒಂದು ತುಳು ಪಿಕ್ಚರ್ ಹತ್ತಂದೇ ಹೆಚ್ಚಿನ ಕುಲ್ಪಂತೇರಿ ಎಂಕಲ್ ಎಕ್ಸ್ಪೀರಿಯನ್ಸ್ ಅಂದ ಪಂಡ ಆ ಕಲರ್ ಟಿಂಟ್ ದೇದಿನ ರೀತಿ ಅದಿಪ್ಪಡು ಆಯ್ತ ಡೈರೆಕ್ಷನ್ ಮಂದಿನ ಸ್ಟೈಲ್ ಅದಿಪ್ಪಡು BGM ಎಸ್ಪೆಷಲಿ ಒಲ್ಲ ಕನ್ನಡನ ಆಯ್ತ ಮಿತ್ತದೆಲ್ಲ ವೆಲ್ಡೆ ಇತ್ತನ್ ಪೂರ ಕ್ರೆಡಿಟ್ಸ್ ನಮ್ಮ ಪ್ರಸಾದ್ ಶೆಟ್ರಿಗೆ ಕೊರಡು ಆ ರೀತಿ ಭಾರಿ ಎಡಿಟ್ ಮ್ಯೂಸಿಕ್ ಮಂತಂದುಲ್ಲ ಏತ್ ಪ್ಲಸ್ ಆತನ ಆರು ಈ ಟೀಮಿಗೆ ಬತ್ತಿಬೇಕು ಅವು ಪನ್ಪಿರತ್ತೆ ನಮ್ಮ ಬೇಲೆ ಅರ್ಧ ಸಿನಿಮಾ ಶೂಟ್ ಅದು ಎಡಿಟ್ ಆಪುನೇಟ ನಮ್ಮ ಕೈಟುಂಡು ಐದು ಬೊಕ್ಕ ನಮ್ಮ ಖಾಲಿ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ನ ನಂಬುದೇ ಒಪ್ಪುನ್ ಮ್ಯೂಸಿಕ್ ಡೈರೆಕ್ಟರ್ ಏತ್ ಎಡ್ಡೆ ಮಲ್ದೇರ್ ಪಂಡ ನಮಕ್ ಸೆಕೆಂಡ್ ಇದು ಇದೊಂದು ಸರಿ ಆತಿದ್ದೀರಿ ರೀ ಮನ್ಪ್ಲೇಂದು ಪನ್ಪುನ ಆಪ್ಷನ್ ಬೈದಿಜಿ ಓಲಾಂಡ್ಲ ಬತ್ತಂಡಲ್ಲ ಎಂಕ್ಲೆಗೆ ಮುಜುಗರೆಜ್ಜಿ ಬನ್ನಿರು ದೇಪಂಡ ಆರವೇನು ಪಾಸಿಟಿವ್ ಆದಿದೆ ಕೆಲವರ ಕ್ರಿಯೇಟಿವ್ ಫೀಲ್ಡ್ ಎಂಚಿನ ಹಾಕೊಂಡು ಎಂಚ ಮಾರ ಯಾರು ಮಲ್ತೀನಿ ಎಡ್ಡೆ ಆತಿಜಿ ಅವು ಥಾಟ್ ಬರ್ಪುಂಡೆ ಇಟ್ಸ್ ನಾಟ್ ದಟ್ ಅಕುಲ್ ಬಂಗ್ ಬಟ್ ನಮ್ಮ ಮೈಂಡೆಡ್ ಆಸ್ ಎ ಡೈರೆಕ್ಟರ್ ಆಸ್ ಎ ಸ್ಟೋರಿ ರೈಟರ್ ಅರೆ ಒಂಜಿ ಥಾಟ್ ಉಪ್ಪುಂಡು ಓಕೆ ಈ ಸೀನ್ಗೆ ಇಂಚಿಂತ ಮ್ಯೂಸಿಕ್ ಮಲ್ತಂಡ ಎಡ್ಡೆ ಬರ್ಪು ಎಂಕುಲ್ ಅವೇನು ಓಪನ್ ಆದಾಡ ಪನದಿತ್ತು ಆ್ಯಂಡ್ ಈಸ್ ಟು ಆಕ್ಸೆಪ್ಟ್ ಇಟ್ ಒಡ್ಡೆ ಮುಟ್ಟ ಪಂಡ ಏನೊಂಜಿ ಕುಸಲ್ ಪನಡಂಡ ನಮ್ಮ ರೊಮ್ಯಾಂಟಿಕ್ ಸಾಂಗ್ ಚೇಂಜ್ ಆತಿನತ ಒಂದು ಮೂಲೆ ಫಸ್ಟ್ ಬಂಡಿರ ಒಂಜಿ ಸಾಂಗ್ ಕಂಪೋಸ್ ಆದ ಲಿರಿಕ್ಸ್ ಬರೆದು ಓಕೆ ಶೂಟ್ ಆದ ಚೇಂಜ್ ಆತಿ ಪಾರ್ ರೀಸನ್ ದೇಪಂಡ ನಮ್ಮ ಟೆಕ್ನಿಷಿಯನ್ ಟೀಮ್ಸ್ನಾಗೆಲ್ಲ ಪರ್ಫೆಕ್ಷನ್ ಹಿಡ್ದು ಅದ್ರ ಒಂಜಿ ಎಡಿಟರ್ ಈಗ ಒಂಜಿ ಸಾಂಗ್ ಕೊರ್ದು ಈ ಎಡಿಟ್ ಮಲ್ಪೇರೆ ಪಂಡಾಡ ಇರ್ದಾದ ಮಲ್ಪರ್ ಈ ಸಾಂಗ್ ಎಡಿಟ್ ಮಲ್ಪರ್ ಬೆಸ್ಟ್ ಮಲ್ಪರ್ ಕೊರ್ಪರ್ ಆರ್ನ ಬೆಸ್ಟ್ ಮಲ್ತೇರು ಎಂಗ್ಲೆ ಖುಷಿಲಾದಿತ್ತು ಬಟ್ ಅರೆಗೆ ಖುಷಿ ಆದಿತ್ತೀಚಿ ಆರ್ದಾದ ಮಲ್ತೇರು ಆರ್ ಪಿರಾನಿ ರೂಮಿಗೆ ಹೋದು ಇಡೀ ರಾತ್ರಿ ಕುಲ್ದು ಪಿರುಂಜಿ ಟೈಪ್ ದ ಮ್ಯೂಸಿಕ್ ದೆತ್ತದು ಆರೇ ಹತ್ತು ನಮ್ಮ ಎಡಿಟರ್ ಆರೇ ಪಿರುಂಜಿ ಟೈಪ್ ದ ಮ್ಯೂಸಿಕ್ ದೆತ್ತದು ದೇಪಂಡ ಆರ್ದಾದ ಪಂಡೇರ್ ಪಂಡ ಎನ್ನ ಬೊಕ ಸಹನನ ಬಾಡಿ ಲ್ಯಾಂಗ್ವೇಜ್ ಎಂಕಲ್ನ ಪರ್ಫಾರ್ಮೆನ್ಸ್ ಆ ಪೇಸ್ ಸೂಟ ಹೊಂದಿಚ್ಚಿ ಆ ಮ್ಯೂಸಿಕ್ದ ಆ ಸಾಂಗ್ ಆರೇ ಒಂಜಿ ರೆಫರೆನ್ಸ್ ಸಾಂಗ್ ದೆತ್ತದು ಎಡಿಟ್ ಮಲ್ತೇವೆ ಅವು ಆ ಎಡಿಟರ್ಲ ಮಲ್ಪಾಯ ಅವು ಐಕೆ ದಾದ ಗೊತ್ತುನೆ ಒಂಜಿ ಪನ್ಪುಂಡ ಟೇಸ್ಟ್ ಬೋರ್ಡ್ ಒಂಜಿ ಚಾಯ್ಸ್ ಇತ್ತೆ ಮಾತು ಕೆಲವರು ದಾದ ಮನ್ಪೇರು ಈ ರೆಕಾರ್ಡ್ ಒಂಜಿ ಹೊರಡು ಬಂಡಿಲ್ಲ ಕನೆ ಎಂಕ್ ಈತೆ ಕೆಲಸ ಕೊಡ್ತೀನಿ ಎಂಕ್ ಅಧಿಕ ಪ್ರಸಂಗ ದಾಯ್ ಕೊಡ್ತೀನಿ ಮಂತ್ ಕೊರ್ದು ಹುಡ್ಕ ಮಾರ ಎನ್ನ ಕೆಲಸ ಮುಗಿ ಎನ್ನ ಸಂಬಳ ತಿಕ್ಕಣ ಫಿಲ್ಮದ ಮಿತ್ತ ಲವ್ ಇತ್ತಿನಾಗ ಮಾತ್ರ ಡೆಡಿಕೇಟೆಡ್ಲಿ ಪನಿಯರ ಸಾಧ್ಯ ಅಲ್ಪ ಗೆಂದಿನಿ ಸರ್ ಬೊಕ್ಕ ಪಂಡಿನ ಕೇನೋ ಟೀಮ್ಲ ಬೋರ್ಡು ಪನಿಯರ ಮಸ್ತೇನ ಪನ್ಪೇರು ದೆತ್ತವನ್ನ ಕುಲಿಜಿಂದ ಪಂಡಿನ ಪೂರ ವೇಸ್ಟ್ ಇದು ಅವು ಆರ್ಲ ಪನ್ಪೇರು ನಮ್ಮ ಎಡಿಟರ್ಲ ಪನ್ಪೇರು ಜಿಷ್ಣು ಅವಾಡಿ ಆನಾವಾಡಿ ಎಂಗುಲ್ ದೆತ್ತೋನ ದೇಪಂಡ ಆರ್ ಎಡ್ಡೆಗೆ ಮಲ್ಪುನದೆ ಆ್ಯಂಡ್ ಆರ್ದಲ್ಲ ನಾರ್ಮಲ್ ಎಡಿಟರ್ ಅತ್ತು ಆರ್ ಲೈನ್ ಎಡಿಟರ್ ಆಫ್ ಆಫೀಸರ್ ಆನ್ ಡ್ಯೂಟಿ ನಮ್ಮ ಮಲಯಾಳಂ ಆತ ಮಲಮಲ್ಲ ಸಿನಿಮಾ ಆಯ್ತಾ ಲೈನ್ ಎಡಿಟರ್ ಅದಿತ್ತಿನ ಸೊ ಆರ್ ಎಡಿಟ್ ಮಲ್ತ ಇಂಗ್ಲಿಗೆ ತೋಜಪ್ಪಾಯರು ಅವ್ಲು ಎಂಚ ಪನ್ಪೇರು ಪಂಡ ಸಿದು ಐ ಹ್ಯಾವ್ ಡನ್ ಒನ್ ಎಡಿಟ್ ಸಿ ಕೇನು ಯಾನು ಜಿಷ್ಣು ಶ್ವೇತಾ ಕೈತಾರ ಅಂದಪ್ಪಗ ತುಯ್ಯ
ಲಿಟ್ರಲಿ ಎಂಕಲ್ನ ಕನ್ನಡ ನೀರು ಬೈದು ನಾ ಎಡಿಟ್ ತೂತು ಆ ಸಾಂಗ್ ಆ ಫೀಲ್ ಆ ಒಂದು ಜೋಗದ ಬರ್ಸ ಅವು ಜೋಗದ ಬರ್ಸ ಇತ್ತಿನತ್ತು ಹೇ ಲವ್ ಸ್ಟೋರಿಯಿಂದ ಇತ್ತೀನಿ ಪದ್ಯ ಇತ್ತೀನಿ ಹೇ ಲವ್ ಸ್ಟೋರಿ ಯಾನಿತ್ತಪ್ಪಿರೋ ಪ್ರಸಾದಕ್ಕೆ ಪನ್ನೋಡತ್ತ ಏತು ಪಂಡಲ್ ಒಂಜಿ ಸಾಂಗ್ ಮಲ್ತಿ ತುಮೆಲ್ಲ ಫೋನ್ ಮಲ್ದೆ ಯಾಪಂಡೆ ಪ್ರಸಾದ್ ಬೈ ಭಾರಿ ಸೋಕಾತನ್ ಸಾಂಗ್ ಅರೆ ಖುಷಿ ಅಂದೆ ಅಂದೆ ಅಂಡ ಒಂಜಿ ನಮ್ಮ ಚೇಂಜ್ ಮನ್ಪುಗಂದ ದಾದಂಡು ಸಿದ್ಧಾರ್ಥ್ ಬೈ ಕೇಂಡಿ ಯಾಪಂಡೆ ರೆಡ್ ವಿಡಿಯೋ ಕಡಬಿಡು ಅರುಣಂಜಿ ಸಾಫ್ಟ್ ಸ್ಪೋಕನ್ ಪಾತೇನೆ ದಾದಂಡು ಸಿದ್ಧಾರ್ಥ್ ಬೈ ಪಂಡೆ ರೆಡ್ ವಿಡಿಯೋ ಕಡಬಿಡು ಈರ್ ತೂಲೆ ಬೊಕ್ಕೆ ನೀರೇಗು ಬಿಡುಪೆ ಒಂಡೆ ಸೊ ಫಸ್ಟ್ ಎಡಿಟ್ಲ ಕಡಪಿಡಿಯ ಸೆಕೆಂಡ್ ಎಡಿಟ್ಲ ಕಡಪಿಡಿಯ 2 ವರ್ಷನ್ ಮಂತಿತ್ತಾರೆ ಒಂಜಿ 6ನೇ ಸಾಂಗ್ ಒರಿಜಿನಲ್ ಒಂಜಿ ಮೇರ್ ಮಲ್ತಿನ ಮಂಡೆ ರೆಡ್ ದಿನ ಕೊರ್ಲಿ ಏನ್ ಮಲ್ತು ಕೊರ್ಪೆ ಪಂಡ ಅರೆಗ್ಲ ವಾತ್ ಇಷ್ಟ ಐಡ್ದು ಬೊಕ್ಕ ಏನ್ ಮೋಹನ್ ಸರ್ಡ ಪೋದು ಲಿರಿಕ್ಸ್ ಬರೆಪಾತ್ ರೆಡ್ ದಿನ ಟೆಂಕುಲು ರೆಕಾರ್ಡಿಂಗ್ ಮಲ್ತದೆ ಈ ಸಾಂಗ್ ರಸದತ್ತನ ಗ್ಯಾರಂಟಿ ಬೇತೆ ಕುಲ್ಚಾರೆ ಮಂದು ಗ್ಯಾರಂಟಿ ಮಂದು 100% ದೇವಣ್ಣ ಒಂಜಿ ಸಾಂಗ್ ಪನ್ನಂಡ ಒಂಜಿ ಕೀ ನೋಟ್ ಹಿಡ್ದು ಎಂಡು ಮುಟ್ಟ ಬೇಲೆ ಏತುಂಡು ಅವೇನವ್ರಿ ಮ್ಯೂಸಿಕ್ ಡೈರೆಕ್ಟರ್ ಚೇಂಜ್ ಮನ್ಪೋಡಂಡ ಐರಿ ಆತ ಕನ್ವಿನ್ಸ್ ಮನ್ಪೋಡವು ಅವ್ಲ ಎಂಕುಲ್ ದಾದ ಪಂಡ ಖಾಲಿ ಟ್ಯೂನ್ ಚೇಂಜ್ ಮನ್ಪೆರೆ ಪಣ್ಣದು ಟೆಂಪೋನೇ ಚೇಂಜ್ ಒಂದು ವೇರಿಯೇಷನ್ ಚೇಂಜ್ ಅದು ಫುಲ್ ಎಮೋಷನ್ ಸಾಂಗ್ ಪೋಂಡು ಅವು ನಮ್ಮ ಯೂಸ್ ಮಲ್ಪೆರ್ನ ಅಡೆ ಮುಟ್ಟ ಪೋದಿತ್ತು ರಿಯಲಿ ಗ್ರೇಟ್ ಮಾರ ಪ್ರಸಾದ್ ಆ್ಯಂಡ್ ಹೀ ಸೋ ಹಂಬಲ್ ಹೀ ಸೋ ಸ್ವೀಟ್ ಹೆಂಗೆ ಎಂತದೊಂಜಿ 10 ಸತಿ ಫೋನ್ ಮಲ್ತುಪ್ಪೇರಿ ಇಡೇ ಮುಟ್ಟ ಪ್ರಸಾದ್ ಬೈ ಅವ ಆಂಡೆ ರೆಡ್ ದಿನ ಬರ್ಪುಂಡವೆ ಆತೆ ಕಾನ್ವರ್ಸೇಷನ್ ಜಾಸ್ತಿ ಪೋತಿನೆಜ್ಜಿ ಪ್ಲಸ್ ಆರ್ ಮಿಕ್ಸಿಂಗ್ ಕುಲ್ದಿತ್ತೆ ಆ್ಯಂಡ್ ಮಿಕ್ಸಿಂಗ್ಗೆಲ್ಲ ನಮ್ಮ ಆಡಿಯೋಗ್ರಫಿ ಮಲ್ದಿತ್ತೀನಿ ರಂಜುರಾಜ್ ಮ್ಯಾಥ್ಯೂ ಏರು ಕಿಷ್ಕಿಂಡ ಕಾಣಂ ಪಿಕ್ಚರ್ ಆಯ್ತ ಸೌಂಡ್ ಡಿಸೈನರ್ ಸೊ ಎಂಕುಲ್ ಈ ಸತಿ ಒಂಜಿ ಎಂಕುಲ್ ಮಸ್ತ್ ಫಿಕ್ಸ್ಡ್ ಆದಿತ್ತ ಪಂಡ ಟೆಕ್ನಿಕಲಿ ಎಂಕಲ್ನ ಬೆಸ್ಟ್ ಕೊರ್ರೆ ಪ್ರಯತ್ನ ಬರ್ಪ ಇಟ್ ಮೇ ಬಿ ಸೌಂಡ್ ಇಟ್ ಮೇ ಬಿ ವಿಜುವಲ್ಸ್ ಇಟ್ ಮೇ ಬಿ ಎನಿಥಿಂಗ್ ನಮ್ಮ ಕೈಗೆ ಎಂಚಿನ ನಮಕ್ ಬೆಸ್ಟ್ ಕೊರ್ರೆ ಬೂರು ಪ್ರಾಡಕ್ಟ್ಗೆ ಹೋಗ್ಬೋದು ಅವು ಕೊರ್ರೆ ಪ್ರಯತ್ನ ಬೈದ ಸೊ ನಮ್ಮ DOP ಬತ್ತೀನಿ ಕೇರಳಾಡ್ದು ನಮ್ಮ ಸೌಂಡ್ ಡಿಸೈನರ್ ಬತ್ತೀನಿ ಯಾರು ಎಡಿಟರ್ ಆದ ಬಿನು ನೆಪೋಲಿಯನ್ ಬತ್ತೇರು DI ಮಲ್ದಿನಿ ಪ್ರಹ್ಲಾದ್ ಪಂಡ ಮಸ್ತ್ ಜನ ಎಂಗ್ಲಿಗೆ DIಗೆ ಪುಗರ್ದೇರಿ ಸತಿ ಕಲರಿಂಗ್ ಬಾರಿ ಶೋ ಶೇಡ್ಸ್ ಮಸ್ತ್ ನ್ಯಾಚುರಲ್ ಸಾಂಗ್ ಡೇವ್ ಗೊತ್ತಾಪು ಕಲರ್ ಗ್ರೇಡಿಂಗ್ ದಾದ ಸ್ಪೆಷಲ್ ಉಂಡು ಅದನ್ನೊಂದು ಮಲಯಾಳಂ ಟೈಪ್ ದಕ್ಕಲೆ ಮಂದಿನಿ ಅಂಡ್ ಫಾರ್ ದ್ಯಾಟ್ ಆಲ್ಸೋ ಎಂಕುಲು ಚೂರ್ ದಾದ ಪನ್ಪಂಡ ಎಂಕುಲು ಅಕ್ಲಿ ಕಂಪ್ಲೀಟ್ ಫ್ರೀಡಮ್ ಕೊಡ್ತಾ ಕಂಪ್ಲೀಟ್ ಫ್ರೀಡಮ್ ಎಂಕಲ್ನ ವಿಷನ್ ಅಕ್ಲಿಕ್ಕೆ ಕೊಡ್ತಾ ಬಟ್ ಅಕ್ಲನ ವರ್ಕ್ದ ನಡುಟು ಪೋದು ಇಂಚ ಮನ್ಪ್ಲೆ ಅವು ಅಂಚ ಮನ್ಪ್ಲೆ ಇತ್ತ DI ತುಯರಪಂಡ ಹೆಂಗ್ ಸತ್ಯಪ ನೋಡಂಡ ಯಾನ್ ಆವಡ್ ಜಿಷ್ಣು ಆವಡ್ ಪೋತಿನಿ ಕಡಪುರದು ಕೊರತು ಇಂಚ ಬರೋಡು DOP ಗೊತ್ತಿರು DOP ಕೂತ್ಕೊಳ್ದೆ ಅರೇಗ ಆತ್ ಇಂಟ್ರೆಸ್ಟ್ ಉಂಡು ಸಿನಿಮಾಡ್ ಆರ್ ಬಂದಿರು ಒಂದಿನ ಪರ್ಸನಲಿ ಹೆಂಗೆ ಕೊಂಚ ಅಟ್ಯಾಚ್ಮೆಂಟ್ ಉಪ್ಪು ನಿಜ DOP ಏಲ್ ದಿನ ಕುಲ್ದೇರು DI ಕಂಪ್ಲೀಟ್ ಕಲರಿಂಗ್ ಕುಲ್ದು ಮಲ್ತಿನಾರು ಸೊ ಈ ಸಿನಿಮಾ ಈತ್ ಜನಕ್ಲಿಗೆ ಮಿನಿ ದೇವರ್ ದಟ್ ಎತ್ತಡ್ ಖುಷಿ ಆವಡ್ ಆಂಡ ಇಟ್ಸ್ ನಾಟ್ ಜಸ್ಟ್ ದ ಆರ್ಟಿಸ್ಟ್ ಇಟ್ಸ್ ನಾಟ್ ಜಸ್ಟ್ ದ ಡೈರೆಕ್ಟರ್ಸ್ ನಮ್ಮ ಇಡೀ ಟೆಕ್ನಿಕಲ್ ಟೀಮ್ ಉಂಡದೆ ನಿಸ್ವಾರ್ಥ ಬೆಲೆ ಮಲ್ದೇರು ಖಂಡಿತ ಅಥವಾ ಮನುಷ್ಯ ಇತ ಪನ್ಪೇರತೆ ಅಭಿಮಾನಿಗಳು ದೇವರಂದು ವೀಕ್ಷಕಿರ ದೇವೇರು ನಿಕ್ಕನ ಕೆಲಸ ಅಕ್ಲನ ಕಣ್ಣಿಗೆ ಎಡ್ಡೆ ತೋಜಿನಿಂದ ಅಂಡ ಸಕ್ಸಸ್ ಆತೆ ಬೇತು ದಾಲೆಜ್ಜಿ ಅಕುಲು ಕೂಡ 4 ಜನ ಪಂಡಿರಿಂದ ಅಂಡ ಸಿನಿಮಾ ಸಕ್ಸಸ್ ಆತೆ ವಸಿಷ್ಠ ಸಿಮ್ಮೇರ್ನ ಬನ್ಲೆ ಫಸ್ಟ್ ಟೈಮ್ ತುಳುಕುಲೆತ ಒಂದು ಕನತ್ತಾರು ಇತ್ತೆ ನಮ್ಮ ತುಳುಟು ಒಂಜಿ ಓಯೆ ಪೊಸತ್ತು ದಾದನ ಮನ್ಪೇರೆ ನನಗೆ ಪೋಡಿಗೆ ಪುಣ್ಯ ಬಜೆಟ್ ಅದ ಮೇರೇನು ಎಫರ್ಟ್ ಮನ್ಪೇರೆ ನಮ್ಮಡ ಸಾಧ್ಯನ ಕನತಿ ನೆಡ್ದು ಬೊಕ್ಕ ಎಲ್ಲೇ ತೊಜಿಪ ಓಲಕಲತ್ತ ತೂಕ ಕೊರೋಡೆ ಈಜಿನ ಆಡಿಯನ್ಸ್ಲ ನೆರ್ಪೇರು ಅಕ್ಲೆ ಕೊಂಚ ಮಲ್ಲ ಫ್ಯಾನ್ ಬೇಸ್ ಒಪ್ಪುಂಡು ಅಕುಲ್ಲ ನೆರ್ಪೇರು ಅವೇನು ಎಂಚ ಮ್ಯಾನೇಜ್ ಮಂತಾರೆ ಎಂಚ ಅಪ್ರೋಚ್ ಆಯ್ರ ಆ ಪ್ರೊಸೆಸ್ ಒಂಜಿ ಬನ್ ಏನ ಈಡ ಬಂದಿತ್ತೆ ಕತೆ ಬರೇನಾಗ ಒವೇ ಕ್ಯಾರೆಕ್ಟರ್ಗೆ ಅನ್ನೊಂಜೊಂಜಿ ಚಿತ್ರ ಇತ್ತು ನಾನು ಸೊ ಒಂಜಿ ಕ್ಯಾರೆಕ್ಟರ್ ಬರೆದುಪ್ನಾಗ ಇಂಕ್ ವಸಿಷ್ಠ ಸರ್ನ ಥಾಟ್ ಬತ್ತನ ಈ ಕ್ಯಾರೆಕ್ಟರ್ ಆರ್ ಮಲ್ತಂಡ ಎಂಚಾನ್ ಪಂಡ ಭಾರಿ ಶೋಕ್ ಆಗೋದು ಪಂಡ ನರೇಶನ್ ಪುರಾಣಗ ಯಾಂಪುದ್ ಮುಂಚೆ ಬಂಡೆ ಆರ್ ಪಂಡರಿ ಪೊಕ್ಕಡೆ ಕುಲ್ಲು ಸಿದ್ದು ಈ ಪೊಕ್ಕಡೆ ಆಸೆ ಕಟ್ಟು ಬೊಕ್ಕ ಆಯ್ದಿನ ಬೊಕ್ಕ ನಿಕ್ಕೆ ಬೇಜಾರು ನಾದ ಪಾತ್ರಂದಿಲ್ಲ ನಮ್ಮಡ ಉಪ್ಪುನ ಬಜೆಟ್ ಇತ್ತು ಅರೆ ಉಲ್ತು ನಮ್ಮ ಎಫರ್ಟ್ ಅಂಡ್ ಲೆಂಚ ಮನ್ಪುಂಡು ಅಂದಪ್ಪ ಅಂದ ಬೊಕ್ಕ ಅರ್ಧಾಯ ಮಲ್ಪೊಡು ತುಳು ಸಿನಿಮಾ ಅರೆಗೆ ನಮ್ಮ ಬಜೆಟ್ ಕೊರ್ರೆ ತೀರುಜಿ ಅವನ್ ಇಲ್ಲಿಯ ಸಿನಿಮಾಗೆ ಬರೋಳು ಏನ್ ಪಂಡ ಇಜ್ಜಿ ಯಾನ್ ತಿಕ್ಕದಾರೆ ನೋರು ಉದ್ಯಾನ ಹತ್ರ ಮಸ್ತ್ ಹಂಬಲ್ ತೋಜುವೆ ಒಂಜಿ ಟ್ರೈ ಕೊರ್ಕತೆ ಸರ್ ಆರ್ ಪಂಡರಿ ಪನ್ಪ ಮಾರೆ ಬೊಕ್ಕದ ಅದನ್ನ ಮಲ್ಪ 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 ಬಂದಿರಿ ಒಯ್ಗೆ ಇಜ್ಜಿ ಪನ್ಪುಜೇರಿ ಬೊಕ್ಕ ಮೆಲ್ಲ ಉದ್ಯಾನ ನಡೆ ಪೋದು ಉದ್ಯಾನ ನಡೆ ಇಂಚನೆ ಪಾತೆರಿ ಆರ್ ಪಂಡ ಆರ್ ಬೋಡ ನಿಕ್ಕು
ಈರು ಪಂಡ ಆಪುಂಡ ಒಂಜಿ ಟ್ರೈ ಮನ್ಪ್ಲೆ ಇದಕ್ಕೆ ಪ್ರಯತ್ನ ಬರ್ಪೆ ಬಂಡು ಮತ್ತೆ ಮೆಗ್ಲಿಡ ಪೂರ ಹೊನೊಂದಿಲ್ಲ ಅಪ್ಪ ಬರ್ತದೆ ಅಷ್ಟ ಬರ್ಪುನೆಟ್ಟುಲ್ಲೇರಿ ಮೆಗ್ಲು ದಾದೆ ಸತ್ಯ ಊರಕ್ಕೆ ಅದು ದವಂಜಿ ಆಪುಂಡ ಎಂಚ ಮಲ್ಲ ಸ್ಟಾರ್ ಅದೇ ಲೈಕ್ ಒಂಜಿ ಆಲ್ಮೋಸ್ಟ್ 1 month ಒಂಜಿ 2-3 weeks ಬಿಫೋರ್ ದ ಶೂಟ್ ಯಾನ್ ಉದಯನ ಫೋನ್ ಮಂತ್ ಪಾತೇರಿ ನಂಬರ್ ಕೊರಿಯರಿ ಏರ್ನ ಆರ್ನ ಮ್ಯಾನೇಜರ್ ನಂಬರ್ ಕೊರ್ದು ಒಂಜಿ ದಿನ ಪಾತೇರ್ದು ಪಂಡೇರು ಓಕೆ ಎಲ್ಲ ಈತ್ ಪೊರ್ತಕ್ಕೆ ಫೋನ್ ಮಾಡ್ಲಿ ಅನ್ನ ತಿಕ್ಕೋದು ಸೊ ಪಾತೇರ್ನಾಗ ಉದಯನ ಹೇಳಿದಾರಲ್ಲ ಮಾಡುವ ಬಂಡೆ ಅದು ಮಾಡುವ ಬಂತೀರಿ ಮುಲ್ ಕಮರ್ಷಿಯಲ್ ಪಾತಿರ್ದಿಜ್ಜಿ ಎಂಚ ತೂವನ್ನು ಅರೆಗ ಹಾಸ್ಪಿಟಾಲಿಟಿ ಎಂಚ ಗೊತ್ತಿಜ್ಜಿ ನಿಜ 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 ತೆಲುಗು ಪೂರ ಲ್ಯಾಂಗ್ವೇಜ್ ಮಂತಿದಿನಾರು ಓಕೆನಾ ನರೇಷನ್ ಮಾಡು ಪಂಡೆ ಓಕೆ ನಾನೀಗ ಹೈದರಾಬಾದ್ ಅಲ್ಲ ಪಗಾರನ ಒಡೆಲಾ ರಿಲೀಸ್ ಸೊ ಒಡೆಲಾ 2 ಆದ್ಮೇಲೆ ಮಲ್ಲ ಹಿಟ್ ಪಿಕ್ಚರ್ ಬರ್ತೀನಿ ಪಂಡೆ ಮುಂದೇಪ ಪಂಡಿನಾರು ಇರುವ ಏಪ್ರಿಲ್ ಇರುವಾಗ ಏನಾಡ ಪಾತೇನೆ ಏಪ್ರಿಲ್ 25ಕ್ಕೆ ನಮ್ಮ ಶೂಟ್ ಸ್ಟಾರ್ಟ್ 4 ದಿನ ಗ್ಯಾಪ್ ಉಂಟು ಕ್ಯಾರೆಕ್ಟರ್ ಫೈನಲ್ ಆಗ್ತದೆ ಅಣ್ಣ ಲಾಪುಂಡು ಶುರು ಮಾಡ್ಬೇಕಾದ್ರೆ ಬರ್ಪೇರ್ ಬಂತಿರತ್ತೆ ಒಂಜಿ ಗಟ್ ಫೀಲಿಂಗ್ ನಮ್ಮ ಸೆಕೆಂಡ್ ಆಪ್ಷನ್ ದೀತಿ ಜೈಕ್ ಕ್ಯಾರೆಕ್ಟರ್ಗೆ ಏನು ಅವು ಒಂಜಿ ಬಾರಿ ಒಂಜಿ ದಾದ ಬಂತೇರಿ ಕೆಟ್ಟ ಅಭ್ಯಾಸನ ಕೆಟ್ಟ ಅಭ್ಯಾಸ ಇತ್ತು ಎಂಕೊಂಜಿ ಈ ಕ್ಯಾರೆಕ್ಟರ್ ನೇರ್ ಮಲ್ಪುಡು ನಾನು ಸೆಕೆಂಡ್ ಆಪ್ಷನ್ ದೂಪು ನಿಜ್ಜಿ ಇದು ಜೋಕುಲು ಚಾಕ್ಲೇಟ್ಗೆ ಚಗ ಗಟ್ಟಿಲ್ಲ ಒಬ್ಬ ಬೋರ್ಡ್ ಕೊಂಡ ಬೋರ್ಡ್ ಏನು ಒಕ್ಕ ಕೈಕಾರ ಹಾಕೊಡೋ ಕೆಲವರ ಇತ್ತೆ ಮಸ್ತ್ ಕ್ಯಾರೆಕ್ಟರ್ಸ್ ಆದುಪ್ಪು ಇತ್ತೆ ಹೀರೋಯಿನ್ ಫಾರ್ ದ ಮ್ಯಾಟರ್ ಆಫ್ ಫ್ಯಾಕ್ಟ್ ಹೀರೋಯಿನ್ ಎಂಗ್ಲಿಗೆ ಒಂಜಿ ದಿನ ತುಂಬ ತಿಕ್ಕಿದೀನಿ ಪಿಕ್ಚರ್ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದಿಜ್ಜಿ ಸೆಟ್ಟ ಒಂದಿಜ್ಜಿ ಒಂಜಿ ದಿನ ಮೂಲ ಇಲ್ಲಡೆ ಕುಲ್ದುಪ್ನಾಗ ಅಮ್ಮ ಪಂಡೆ ನಮ್ಮ ಸ್ಟೂಡೆಂಟ್ ಸಾನಲ್ಲ ನೀ ಗೊತ್ತಿಜ್ಜ ಅಂದೆ ಅಲ್ಲಕ್ಕೆ ಏನು ಮಲ್ಪ ಅಮ್ಮ ಬಂಡೆ ಅಮ್ಮನ ಸ್ಟೂಡೆಂಟ್ ಜಿಷ್ಣು ಪಂಡೇರು ಫೋಟೋ ತುಕ್ಕನ ಅಂದ್ರೆ ರಾತ್ರಿ 11 ಗಂಟೆಗೆ ನನಗೆ ಡೈನಿಂಗ್ ಟೇಬಲ್ ಹಾಕ್ತೀನಿ ಅದು ಜಿಷ್ಟು ಪಂಡು ಒಂದು ಸೂಪರ್ ಉಳ್ಳೇರು ಮೇರೇನೆ ಫಿಕ್ಸ್ ಮಾಡ್ಬೋದು ಪಂಡ ಆರ್ಡಕ್ಕೆ ಏನು ಗಮ್ಮಾರೆ ಫಸ್ಟ್ ಅರೆಲ್ಲದ ಅವು ಒಂಜಿ ಅಲ್ಪಣ್ಣ ಸೊ ಅವು ಒಂಜೇನೋ ಭಾರಿ ಅದು ಅಂತೀರಿ ಪಣ್ಣಿಲ್ಲ ಕಣವಿ ಕೆಟ್ಟ ಅಭ್ಯಾಸ ಪಂಡ ಇದು ಒಂಜಿ ಮೇರ್ ಫಿಕ್ಸ್ ಅಣ್ಣ ಮೇರ್ ಫಿಕ್ಸ್ ಅನ್ಬೇಕು ಎರಡೆಲ್ಲ ಪಾತ್ರೆಲ್ಲ ಪೋಪುಜಿ ಸೊ ಒಂದು ಲಂಚನೆ ಆಗಿ ಅನ್ನಡಕ್ಕೆ ಫೋನ್ ಮಂತೆ ಅವಾಗ ಅನ್ನಡತ್ತೆ ಅವಾಗ ಏನು ಮ್ಯಾನೇಜರ್ಡ ಫೋನ್ ಮಂತು ನಿತ್ತಿನ ಅರ್ನ ಪಂಡಿರಿಲ್ಲ ಅವರು ಇವತ್ತು ಬಿಸಿ ಇದ್ದಾರೆ ನಾಳೆ ನೋಡುವ ಶೂಟ್ ಸ್ಟಾರ್ಟ್ ಆಡಿ ಶೂಟ್ ಸ್ಟಾರ್ಟ್ ಆದ ಶೆಡ್ಯೂಲ್ ಪೋಂದುಂಡು 2 ದಿನ ಅಂಡು ಒರ್ಮನೆ 10ನೇ ದಿನ ನಮ್ಮ ಕ್ಲೈಮ್ಯಾಕ್ಸ್ ಇತ್ತಿನ ಐ ಕಾರ್ ಬೋರ್ಡ್ ವಸಿಷ್ಠ ಒರ್ಮನೆ 9th 10th ಡೇ ಇಂಕ್ಲ ಕ್ಲೈಮ್ಯಾಕ್ಸ್ ಆರ್ ಬೋರ್ಡ್ ಆನಿ ಸೊ ಸೆಕೆಂಡ್ ಯಾರ್ ಫೋನ್ ಹಿಡ್ಬಂಡೇರು ಎಲ್ಲ ಬಲ ಅವು ನಮ್ಮ 3rd ಡೇ ಆಫ್ ಶೂಟ್ ಆನಿ ಎಂಕ್ ಶೂಟಿಂಗ್ ಅಡ್ಜಸ್ಟ್ ಮಾಡ್ದೆ ಎನ್ನ ಕ್ಯಾರೆಕ್ಟರ್ನ ಪೂರ ನಮ್ಮ ಮೈನಸ್ ಮಂತದ್ದು ಬೇತೆ ಸೀನ್ಸ್ ಪೂರ ಫಿಟ್ ಮಂತದ್ದು ರಾತ್ರಿ 16 ಗಂಟೆ ಮುಟ್ಟ ಯಾನ್ ಶೂಟ್ ಹಿಡಿತ್ತೆ 16 ಗಂಟೆಗೆ ಯಾನ್ ವಿಜ್ಜು ಶ್ರೇಯಸ್ ವಿಜ್ಜು ಎನ್ನ ಕೊರಿಯೋಗ್ರಫರ್ ಯಾರು ಎನ್ನಮ್ಮ ಪಿದಡ್ಡಿ ಬ್ಯಾಂಗ್ಳೂರ್ಗೆ ಕಾರಡ್ ಒಂದೇ ದಿನ ಗ್ಯಾಪ್ ನೆಕ್ಸ್ಟ್ ದಿನ ನಾನು ಕಾಂಡು 7 ಗಂಟೆಗೆ ಶೂಟ್ ಹುಡುಕ್ಪೊಡು ಮೂಲ ಪೋಯ ಅರೆನ್ ತಿಕ್ಕ್ಯ ವೆರಿ ಹಂಬಲ್ ವೆರಿ ಸ್ವೀಟ್ ಬತ್ತೇರು ಟೈಮ್ ಕೊರಿಯರ್ ನರೇಶನ್ ಫುಲ್ ಕೇಂಡೇರು ಚೂರು ಚೇಂಜಸ್ ಪಂಟು ಕ್ಯಾರೆಕ್ಟರ್ ಚೂರು ಚೇಂಜ್ ಮಾಡ್ತಾರೆ ಪಂಡು ನರೇಶನ್ ಸೂಪರ್ ಅಂಡ್ ಇಂಚ ಮಲ್ತಿನ ಬೆಟರ್ ಆಪುಂಡು ಸೂಪರ್ ಇನ್ಪುಟ್ ಆರ್ನ ಒಂಜಿ ಕಂಡೀಷನ್ ಇತ್ತು ಹೆಂಗೆ ಭಾರಿ ಖುಷಿಯಾನ ಕಂಡೀಷನ್ ಏನನ್ ಪೊಕ್ಕಡೆ ನಿಕುಲು ಏನ್ ಬರ್ಪೆ ಆಟಕ್ಕಂಟು ಲೆಕ್ಕಕ್ಕಿಲ್ಲಕ ಮನ್ಪೊರ್ಚಿ ಏನನ್ ಬತ್ತ ಏನನ್ ಯೂಸ್ ಮನ್ಪ್ಲೆ ನಿಕುಲು ಅವು ಮಲ್ಲ ಪಾತ್ರೆ ತುಯರ ಬಂಡು ಆರ್ಟಿಸ್ಟ್ನ ಸೈಡ್ ಹಿಡಿದು ಪಂಡ ಅಕ್ಲಿಗೆ ಬತ್ತದು ಯಾರನ್ನ ಅಪಿಯರೆನ್ಸ್ ಕೊಡ್ದು ಪೋತುಲಿ ಬಟ್ ಈ ಸೈಡ್ ಹೆಂಗೆ ಕ್ಯಾರೆಕ್ಟರ್ ಆದ್ ನಿಕುಲ್ ಯೂಸ್ ಸ್ಪೆಷಲ್ ಅಪಿಯರೆನ್ಸ್ ಬಟ್ ಕತೆಗೆ ಸಂಬಂಧ ಬಟ್ ಫುಲ್ ಕತೆ ಕೇನಿನದು ಬೊಕ್ಕನೆ ಬಂಡಿನ ಅರ್ನ ಮಾತ್ರ ಪಾತ್ರಕ್ಕೆ ಏನಿನತ್ತು ಫುಲ್ ನರೇಶನ್ ಕೇಂದ್ರೆ ಕತೆ ಮಸ್ತ್ ಇಷ್ಟ ಅಂಡ್ ಅಪಂಡಾರ ಆ ಪಾತ್ರಕ್ಕೆ ಎತ್ತು ಬೆಲೆ ಉಂಡು ತೂಕ ಉಂಡು ಬಂದ ತೆರಿದ್ದೆ ಸಜೆಷನ್ಸ್ ಕೊಡ್ದು ಪ್ಲಸ್ ಆರ್ ಎಂಚಿನ ಪಂಡ ಅರಿಗೆ ಸೆಕೆಂಡ್ ಹಾಫ್ ಇಡ್ ಪೋನಾಗ ಕೋಟಿ ಏರು PK ಏರು ಅರೆ ಗೊತ್ತು ಪಂಡ ಆರು ಸಿನಿಮಾ ತೂಯರು ಅರೆ ಖುಷಿ ಮಸ್ತ್ ಖುಷಿ ಅಂಡ್ ಅರಿಗೆ ಅರೆ ಅವು ಬೊಕ್ಕ ಬಂದು ಒಂದೇ ಬೊಕ್ಕ ಸೊ ಒಂದು ಬೊಕ್ಕ ಅವು ಪೂರ ಅದು ಏನು ಮೂನ್ಸೈಡ್ ಬಂಡೆ ಸರ್ ಭಾರಿ ಒಂದು ಎಡ್ಡು ವಿಷಯ ಸರ್ ವಸಿಷ್ಠ ಸಿನಿಮಾ ಬರ್ಪೇರು ಬಂಡೇರು ಮಸ್ತ್ ಖುಷಿ ಅಂಡ್ ಒಂಜಿ ಚೂರು ಕತೆ ತಿರ್ಗೋಡು ಕಹಾನಿ ಮೇ ಟ್ವಿಸ್ಟೇ ಸರ್ ಬಂಡಿರಿ ನಮ್ಮ ಸಿದ್ದು ಶೂಟಿಂಗ್ ಸ್ಟಾರ್ಟ್ ಆಗ್ತದೆ ಸಿದ್ದು 4ನೇ ದಿನ ಶೂಟ್ ಒಂದುಂಡು ಪಿರಾ ಸರ್ ಪಾಪ ಕುಲ್ಲಿರ ಅಂಚಿಂಚಿ ತಿರ್ಗಾರು ಮಂಡೆ ತಿರ್ಗದು ಅರಿಗೆ ಟೈಮ್ ಲೆಜ್ಜಿ ಮುಲ್ ಶೂಟ್ಲ ಒಂದುಂಡು ಕತೆಲ ತಿರ್ಗ ಒಂದುಲ್ಲೇರು ಬಟ್ ಆರ್ ಕೊರ್ನ ಇನ್ಪುಟ್ಸ್ ನಮ್ಮ ಕತೆಗೆ ಒಂಜಿ ಬೇತನೆ ಆ್ಯಂಗಲ್ ಕೊರು ಸೊ ಜಸ್ಟಿಫಿಕೇಶನ್ ಸೂಪರ್ ಬರ್ತದೆ ಅರಡ ಪೋದ್ ಪಂಡ ಕತೆ ಅವು ಫೋನ್ ಇಡು ಪಿರ ಪೋಯರ ಪುಡ್ಸೋತಿತ್ತೀಚಿ ಅಂದಪ್ಪ ಅಂದ ಫೋನ್ ಪತ್ತೆ ಎಗ್ರಿ ಆಯ್ರು
ಕಮರ್ಷಿಯಲ್ಸ್ ನನ್ನೆಲ್ಲ ಪಾತಿರ್ದಿಚ್ಚಿ ಉಳ್ಳಾಡು ಧೈರ್ಯ ದಾದಾಪಣ್ಣ ದಾದಾಪಣ್ಣ ಬರ್ಪೇರು ಪಂಡೇರು ಓಕೆ ಉದಯ ನಡ ಪಂಡ ಆರ್ ಪಂಡೇರು ಓಕೆ ಇಂಚೆಂಚೆ ಅರೇಂಜ್ಮೆಂಟ್ಸ್ ಒಂಜಿ ನಿಕುಲ್ ತೂವನ್ಲೆ ಫ್ಲೈಟ್ ದ ಪೂರ ಯಾನ್ ತೂವನ್ನ ಏರ್ ಬಂದ್ಪೇರಿ ಅಂದ್ ಏರ್ಲ ಮನ್ಪುಜೇರ್ ಉದಯನ್ನ ಪಂಡೇರು ನಿಕುಲ್ ಐತ ಪೂರ ದಾಲ ಟೆನ್ಷನ್ ದೆಪ್ಪುಚ್ಚಿ ಖಾಲಿ ಬರ್ಪುನ ಅವು ಪೂರ ತೂವನ್ಲೆ ಫ್ಲೈಟ್ಲಿ ಯಾನೇ ಮನ್ಪೆ ಪಂಡೇರು ಆರೆ ಮಂತಿ ಫ್ಲೈಟ್ ಅವು ಅನ್ನ ಟೀಮ್ ಬತ್ತಂಡು ಎಂಗ್ ರೂಮ್ ಪೂರ ಮಂತ ನರೇಶನ್ ಮಂತ ಶೂಟ್ ಕಮರ್ಷಿಯಲ್ ದಾಲ ಪಾತಿರು ಒಂದಿಜ್ಜೀರ್ ಶೂಟ್ ಆಂಡ್ ಅವಳು ಒಂಜಿ ದಿನ ಎಕ್ಸ್ಟ್ರಾ ಒಂಜಿ ದಿನ ಶೂಟ್ ಆನಾಗ ಚೂರು ಲೆಂತ್ ಪೋಂಡು ಆರೆ ಬತ್ತೇನೆ ನಮ್ಮ ಬಂಗ ತೂದು ಏನಾಯ್ತಿದ್ದು ಗೇಂಡರಿ ಹಾಫ್ ಆನ್ ಅವರ್ ಬೇಕು ಫಿನಿಶ್ ನನ್ನ ಡೇಟ್ಸ್ ಬೇಕಾ ನಾನು ಇರ್ತೀನಿ ನಾಳೆ ಮಾಡಿ ಬಂದೆ ಮನಸ್ಸು ಮಲ್ಲ ಮನಸ್ಸು ಕರೆಕ್ಟ್ ನೆಕ್ಸ್ಟ್ ದಿನ ಶೂಟ್ ಆಂಡ್ ಪ್ಯಾಕಪ್ ಅದು ಪೋಯಿರು ಪೇಮೆಂಟು ₹1 ಎಂದಿದ್ದೀರು ಇನಿ ಮುಟ್ಟ ಚರ್ಚೆನೇ ಆತಿನಿ ಅಜ್ಜಿ ₹1 ಪೇಮೆಂಟ್ಗೆ ಏನಂದೆ 2 ದಿನ ಶೂಟ್ ಬರ್ತದೆ ಶೂಟ್ ಮಲ್ತದೆ ಡಬ್ಬಿಂಗ್ ಮಲ್ತದೆ 6ನೇ ವಯಸ್ಸು ತುಳುಟು ಪಾತೆ ಇರ್ತದೆ ಹಿಂಗೆ ಆ ಜರ್ನಿಡ್ ಹೆಂಗೊಂಜಿ ಮಲ್ಲ ಅಣ್ಣೆ ದಿಕ್ಕಿರು ಹಿಂಗ ಸರ್ ಅದಿತ್ತೇರು ಫಸ್ಟಿಗೆ ಬಟ್ ಇತ್ತಾರಿಗೆ ನಾನು ಮೆಗ್ಗೆಲ್ಲ ಕತೆ ಅವ್ರಿಗೆ ಕೊಂಚ ಅನ್ನಲ್ಲ ಕತೆ ಐ ಆಮ್ ಬ್ಲೆಸ್ಡ್ ನಾನು ಮುರಣಿ ಆಡಿಯೋ ಲಾಂಚ್ ಇಡ್ಲ ಪಂಡದೆ ಪಂಡ ಆಡಿಯೋ ಲಾಂಚ್ ಅರ್ನಲ್ಲ ಎಂಚಿನ ಪಾತೆರ ಕತೆ ಟ್ರೈಲರ್ ತೂದು ಯಾನ್ ಎನ್ನು ದಿನ ಇಜ್ಜಿ ಈ ಲೆವೆಲ್ ಬರ್ಕೊಂಡು ಬಂದದ್ದು ಆ ರಾತ ಸಪೋರ್ಟಿವ್ ಪಂಡ ಅರಿಗೆ ಸಿನಿಮಾ ಮಲ್ದು ಪೋತಲ್ಲಿ ಯಾರಿಗೆ ನಮ್ಮಡದಲ್ಲಿ ರಿಲೇಶನ್ಶಿಪ್ ದಿಯೋಡೊಂದು ಅಂದ ಪಂದ ಅಗತ್ಯನೇ ನಾದನೊಂಜಿ ಬಾಂಡ್ ಕ್ರಿಯೇಟ್ ಅಂಡ್ ಉದಯ ನಡೆದಾದ್ರ ಆರು ನಮಗ್ ತಿಕ್ಕೇರು ನಮಗೆ ಕೊಂಚ ಬಾಂಡಾರ್ ಇಲ್ಲಡೆ ಬೈದೇರು 2-3 ಸತಿ ಅರಿಗೆ ಅಮ್ಮಡೆಲ್ಲ ಭಾರಿ ಪ್ರೀತಿ ಅಕ್ಕ ಬತ್ತಿತ್ತೇರು ಸೊ ಒಂಜಿ ಬಂದದ ಒಂಜಿ ಫ್ಯಾಮಿಲಿ ಆತ್ಬೋದ್ರೆ ಐ ಆಮ್ ಬ್ಲೆಸ್ಡ್ ಅಂಡ್ ಥ್ಯಾಂಕ್ ಗಾಡ್ ಫಾರ್ ಅಂಚಿಂತ ಒಂಜಿ ಆರ್ಟಿಸ್ಟ್ ಹಿಂಗೆ ಕಲ್ಪರೆ ಮಸ್ತ್ ತಿಕ್ಕಡು ಆ್ಯಂಡ್ ಹೋಪ್ಫುಲಿ ಬೇಗಡೆ ಎಂಕುಲು ಒಂಜಿ ಎಲ್ಲಿಯ ಒಟ್ಟಿಗೆ ಮಲ್ಪುನೆಟ್ಲ ಒಲ್ಲ ಸೊ ಅವಲ್ಲ ತೂಕ ದೇವರನ ಬ್ಲೆಸ್ಸಿಂಗ್ಸ್ ಇತ್ತನ ಪೂರಲ್ಲ ಸಾಧ್ಯನೇ ಉಂಡು ಪ್ರಜ್ವಲ್ ಬ್ರೋ ಕಜ್ಜದ ನಮ್ಮಂಜಿ ಸಂದರ್ಶನದ ಲಾಸ್ಟ್ ಮೂಮೆಂಟ್ ಉಡುಲ್ಲ 1 ಗಂಟೆ ಸುದೀರ್ಘವಾದ ಪಾತ ಇರ್ದ ಸೊ ಎಂಚ ನಡತೊಂದುಂಡು ಪ್ರಮೋಷನ್ ಪ್ರೊಸೆಸ್ ಈರ್ ಏತ್ ಇತ್ತು ಇರ್ನ ವರ್ಕ್ ಸಿನಿಮಾದ ಬಿಸಿ ಉಲ್ಲ ರೈತ ನಡುಟು ಸಿನಿಮಾ ಆಯ್ತ ಬಿಡುಗಡೆಗೆ ರೆಡಿ ಉಂಡು ಖುಷಿದಾದ ಒಂದು ಬನ್ನಕ ತುಳು ಪಿಕ್ಚರ್ಗೆ ಜನ ಕೂಡ ಬರೋನ್ನುಲ್ಲೇರು ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು ಏತ್ ಹೋಪ್ ಉಂಡು ಎಂಚಿನ ಪನ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ಆಫ್ಟರ್ ಲಾಂಗ್ ಟೈಮ್ ಗಜಾನನ ಕ್ರಿಕೆಟರ್ಸ್ಗೆ ಜನ ಬತ್ತಿನ ರೀತಿ ತೂದು ಓಕೆ ತುಳು ಸಿನಿಮಾಗ ಆಡಿಯನ್ಸ್ ಉಂಡು ಪನ್ಪಿನ ಒಂಜಿ ಧೈರ್ಯ ಬತ್ತನು ಆಡಿಯನ್ಸ್ ಖಂಡಿತ ಇತ್ತೇರೆ ಒಂಜಿ ಎಡ್ಡೆ ಸಿನಿಮಾ ತಿಕ್ಕೊಂದಿಜ್ಜಾಂಡೆ ಎಡ್ಡೆ ಸಿನಿಮಾ ಬನ್ನ ಜನ ಉಲ್ಲೇರು ಪನ್ಪಿನ ಒಂಜಿ ಭರವಸೆ ಗಜಾನನ ಕ್ರಿಕೆಟರ್ಸ್ ತಂಡದಕ್ಕೆ ತೋಜದು ಕೊರಿಯರು ಅಂಚಾದ ನಮ್ಮ ಸಿನಿಮಾ ಕೂಡ ಒಂಜಿ ಧೈರ್ಯ ಬತ್ತನು ಓಕೆ ತುಳು ಸಿನಿಮಾದ ಮಿತ್ತ ಒಂಜಿ ಜನಕ್ಲೆ ಪ್ರೀತಿ ಜಾಸ್ತಿ ಅಪ್ಪೆ ಭಾಷೆ ಪನ್ಪಿನ ಒಂಜಿ ಅಂಚ ನಮ್ಮೊಂಜಿ ಎಡ್ಡೆ ಪ್ರಯತ್ನ ಮಂದ ಕಜ್ಜಾ ಸಿನಿಮಾದ ಮುಖಾಂತರ ಎಡ್ಡೆ ಟೆಕ್ನಿಕಲ್ ಟೀಮ್ ಒಂದ ಎಡ್ಡೆ ಟೀಮ್ ದೊಟ್ಟಿಗೆ ಎಡ್ಡೆ ಸಿನಿಮಾ ಮನ್ಪರೆ ಪ್ರಯತ್ನ ಬೈದ ಆ ಸಿನಿಮಾನ ಮಾತೆಲ್ಲ ತೂಡು ಇತ್ತ ಇನ್ನಿಡ್ದಕ್ಕ ಪ್ರೀಮಿಯರ್ ಶೋ ಇನಿ ನಮ್ಮ ಬಯ್ಯ ಪುತ್ತೂರು ಪ್ರೀಮಿಯರ್ ಶೋ ಅವನುಂಡು ಎಲ್ಲ ಉಡುಪಿ ಸುರತ್ಕಲ್ ಕುಡ್ಲ ಕುಡೊಂದು ವಿಶೇಷದ ಪಂಡ ಆಲ್ಮೋಸ್ಟ್ ಟಿಕೆಟ್ ಸೋಲ್ಡ್ ಔಟ್ ಎಕ್ಸ್ಟ್ರಾ ಶೋ ಆ್ಯಡ್ ಆಂಡ್ ಇಂದು ನಮಕ್ ತಿಕ್ಕಿನ ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ಅದ ಒಂಜಿ ಇತ್ತಿನ ಪ್ರೀಮಿಯರ್ ಶೋಗೆ ಜನ ದಿಂಜಾರ್ನೆ ಬಂಗ ಕುಡೊಂಜಿ ಶೋ ಎಕ್ಸ್ಟ್ರಾ ಆತನು ಬಂದಾಗನೆ ಸಿನಿಮಾದ ಒಂಜಿ ಪಾಸಿಟಿವ್ ನೋಟ್ ಪನೊಲಿ ಅಂಚ ತೂಟ್ ಎಂಚ ವರ್ಕ್ ತುಳುವೇರೆ ಗಿರ್ನದ ಅದನ್ನ ಒಂಜಿ ಕೆಬಿ ಪಾತೆರ ದಯ ಬಂಡ ತುಡರ್ ಪನ್ಪುನ ಸುರುತ ಸಿನಿಮಾ ಇರ್ನ ಅಭಿನಯದ ಎಡ್ಡೆ ಪ್ರೀತಿ ಕೊರಿಯರ್ ಮೋಕೆ ಕೊರಿಯರ್ ಎತೋ ಜನಕ್ಕೆ ಒಂಜಿ ಕ್ಯೂರಿಯಾಸಿಟಿ ಇಲ್ಲ ಉಪ್ಪು ಇತ್ತಿರ್ನ ಪೋಸ್ಟರ್ ತೂಯಿನ ಬೆಟ್ಟಿಗೆ ಆನಿ ತೂತಿನ ಹುಡುಗಿ ಐದು ಬೊಕ್ಕ ಹೂ ಪಿಕ್ಚರ್ ಎಲ್ಲ ಇಜ್ಜೆ ಬರೀ ಓಡೆ ಮಾಯ್ಕಾಯ ಪಿಕ್ಚರ್ ಇಂಡಸ್ಟ್ರಿ ಬುಡಿಯೇನ ಉಲ್ಲೇನ ಇಜ್ಜೆನ ಕೂಡ ಬರಂದಿಲ್ಲ ರಾಕ್ಲಿದಾದ ಅಂತ ಫಿಲ್ಮ್ ಇಂಡಸ್ಟ್ರಿ ಯಾನು ಈಡೆ ಮುಟ್ಟ ಯಾನು ಝೀರೋದು ಬರ್ತೀನಿ ಇಡೀ ಇಂಡಸ್ಟ್ರಿಗೆ ಈಗ ದಾದ ಕೊಡ್ತಿಲ್ಲ ಸಿನಿಮಾ ಇಂಡಸ್ಟ್ರಿ ಕೊಡ್ತೀನಿ ಶಾರದಪ್ಪೆ ದಾದ ಏನನ್ನು ಈತ ಸಮಯ ಬೆನೊಂದುಲ್ಲದ ಪಂಡ ಸಿನಿಮಾ ಇಂಡಸ್ಟ್ರಿಡೇ ಯಾನು ಎಂಕುಂದು ಬುಡ್ದು ಬೇತದಾಲ ಗೊತ್ತುಲೆ ಇಜ್ಜಿ ಬೇಲೆ ಇಂದುವೇ ಬೇಲೆ ಯಾನು ಮಲ್ತೊಂದಿಲ್ಲ ಯಾನು ಬಿಸ್ನೆಸ್ ಆದಿಪ್ಪಡು ಪ್ರೊಡಕ್ಷನ್ ಮ್ಯಾನೇಜರ್ ಅದು ಆಲ್ಮೋಸ್ಟ್ ಮಸ್ತ್ ಸಿನಿಮಾ ಕನ್ನಡ ಆಲ್ಮೋಸ್ಟ್ ಒಂಬಾಲೆ ಸಿನಿಮಾದಕ್ಲೆಲ್ಲ ವರ್ಕ್ ಮಂತೆ ಹಿಂಗೆ ಮಲ್ಲ ಒಂಜಿ ಹೆಂಗೆ ಒಂದು ಧೈರ್ಯದ ಒಂಜಿ ಬೇಲೆ ನೋಡ್ತಾನೆ ಆ್ಯಕ್ಟಿಂಗ್ ಎನ್ನ ಪ್ಯಾಷನ್ ಎನ್ನ ಮಸ್ತ್ ಮಲ್ಲ ಪ್ಯಾಷನ್ ಅವೇ ತುಡರ್ ಆಯ್ಬುಕ್ಕ ಸಿನಿಮಾ ಬತ್ತನು ರಿಲೀಸ್ ಆತಿಜಿ ಬುಲ್ಡಾಗಡ್ ಲೀಡ್ ಆದ್ ನನ್ನ ಬರೋಡಾತೆ ಅಂಚನೆ ಲೈಫ್ ಇಸ್ ಚಿಂಗಲ್ ಆಡ್ ಮಲ್ತೆ ಅವಳ ಬರೋಡಾತೆ ಮಲ್ತೆ ಬಟ್ ರಿಲೀಸ್ ಆಪಿನ ಒಂಜಿ ಆದ ಬೇಗಡ ಸಿನಿಮಾ ಬತ್ತಿನ ಕಜ್ಜಾ ಬಟ್ ಕಜ್ಜಾಡ್ ಎಂಕ್ ಯಾನಿತ್ತು ಮಲ್ಪುನ ಪೂರ ಸಿನಿಮಾ ಮಾಡಿದಲ್ಲ ಎಂಕ್ ಇಷ್ಟ ಆಯ್ನಿಂಚಿನ ಕ್ಯಾರೆಕ್ಟರ್ ಏನೋ ತೂಪಿನ ರೀತಿ ಬೇತ ಆಪುಂಡು ಅಭಿನಯಕ್ಕೆ ಸ್ಕೋಪ್ ಉಂಡು ನೆನ್ ತೂದು ಒಂಜಿ ನಾಲ್ ಅವಕಾಶ ತಿಕ್ಕು ಪನ್ಪಿನ ಒಂಜಿ ಭರವಸೆ ಅಂಚಾದ್
ಈ ಸಿನಿಮಾದ ಮಿತ್ತ ಒಂಜಿ ಜಾಸ್ತಿ ಮೋಕೆ ಉಂಡು ಅಂಚಾದ ಈ ಸಿನಿಮಾನ ಏರ್ಲ ಮಿಸ್ ಮನ್ಪೊಡ್ಚಿ ತುಳುವೆರಿಗೆ ಎಡ್ಡೆ ಸಿನಿಮಾ ತುಳುವೆರು ಏಪಲ ಸಪೋರ್ಟ್ ಮನ್ಪುವೆರು ನಮ್ಮ ರಿಕ್ವೆಸ್ಟ್ ಮನ್ಪೊಡು ಆಲೇಜ್ ಎಡ್ಡೆ ಸಿನಿಮಾ ಮುಂದೆ ಖಂಡಿತವಾಗಿ ಸಪೋರ್ಟ್ ಮನ್ಪುವೆರು ಎಡ್ಡೆ ಸಿನಿಮಾ ಮನ್ಪುನ ಪ್ರಯತ್ನ ನಮ್ಮ ಮಾತೆರ್ಲ ಬೈದ ಅಂಚ ತುಳುವೆರು ಮಾತೆರೆಗ್ಲ ಏನು ರಿಕ್ವೆಸ್ಟ್ ಮಾಡ್ಬೋದು ಬೊಂಬಾಟ್ ಸಿನಿಮಾದ ಮೂಲಕ ಬೊಂಬಾಟ್ ಸಿನಿಮಾದ ವೀಕ್ಷಕರಿಗ್ಲ ಅಂಚನೆ ನಮ್ಮ ತುಳುನಾಡ ಮಾತೆರೆಗ್ಲ ನಮ್ಮ ಈ ಕಜ್ಜಾ ಸಿನಿಮಾನ ಮಾತೆರ್ಲ ಬರ್ತದೆ ಸಿನಿಮಾ ತೂದು ಎಂಕ್ಲ ಹೊಸ ಕಲಾವಿದರಿಗೆ ನನಾತ್ ಎಂಕ್ಲೆ ಬೆಂಬಲ ಕೊರಿಯರು ನನಾತ್ ಬೆಲೆ ತಿಕ್ಕೊಂಡು ನನಾತ್ ಎಂಕ್ಲೆ ನಾ ಜೀವನ ಗಟ್ಟಿ ಆಪನು ಬಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪ ಥ್ಯಾಂಕ್ ಯು. ಸಿದ್ಧಾರ್ಥ ಬ್ರೋ ಈ ಸಂದರ್ಶನದ ಎಂಡ್ಗೆ ಕೇನು ಬಂದಂಡ ಇತ್ತೆ ಒಂಜಾತ ಸಮಯ ಇರ್ತದು ಒಂಜಿ ಕೆಬಿ ಜನಕಲ್ನ ಕೆಬಿತ್ತ ಪಾತೆರ್ನ ಕೇಂಡೆ ಪ್ರೀಮಿಯರ್ ಶೋ ಹೌಸ್ಫುಲ್ ಅವಲ ಒಂದನ್ನು ಮೂಲ ಒಂದನ್ನು ಪನ್ನೊಂದುಲ್ಲೇರು ನಮ್ಮ ಸ್ಟ್ರೈಟ್ಲಿ ಪಾತಿರ್ಕ ಕೆಲವರು ಪಂಡೇರು ನಿಕುಲೇ ಜನಕನ್ನಂತೂ ಕುಲ್ಲ ಒಂದುಲ್ಲರಿಗೆ ಫ್ರೀ ಟಿಕೆಟ್ಸ್ ಪಟ್ಟೊಂದುಲ್ಲರಿಗೆ ಅಂಚಿನ ಪನ್ಪಿನೆಲ್ಲ ಕೇಂಡೆ ಅಂಚಿನ ಪಾತೆರ ಬರೊಂದುಪ್ಪುನ ಟೈಮ್ ಉಡು 501,000 ಕೊರ್ದು ಪೇಯ್ಡ್ ಪ್ರೀಮಿಯರ್ ಶೋ ತೂಪುನ ಕಾಲಡ್ ನಿಕುಲು ಎತ್ತಿ ಆಲ್ಮೋಸ್ಟ್ 10 ಶೋ ಆತ ಟಿಕೆಟ್ಸ್ ಮಾರದಾರ ಆತ ಜನಕ್ಲಿರ್ತ ರೆಸ್ಪಾನ್ಸ್ ಬರೋದು ಎಂಚ ಬತ್ತನ ಐತ ರೆಸ್ಪಾನ್ಸ್ದ ವಿಷಯ ಪನ್ಲೆ ಬೊಕ್ಕ ಈ ಪಾತೆರ ಬರೋದು ಪುನಃ ಟೈಮ್ ಉಡ್ಲ ಜನಕುಲು ಟಿಕೆಟ್ ಪರ್ಚೇಸ್ ಮಂತದೇ ತೂವೊಂದು ಪುನಃ ಪೇಯ್ಡ್ ಪ್ರೀಮಿಯರ್ ಶೋ ಪನ್ಪನೆ ಇಜಿ ಅವು ಸತ್ಯ ಮಸ್ತ್ ಪಾತೆರೆ ಬರೋದುಂಡು ಜನದಿಂಜ ಒಂದುಲ್ಲೇರು ಅವು ಉಲ್ಲೇರು ಒಂದುಲ್ಲೇರು ಅಂದು ಬಟ್ ಜನಕ್ಲಿಗೆ ಎಂಕ್ಲ ಮಿತ್ತು ಉಪ್ಪುನೊಂಜಿ ಪ್ರೀತಿ ಇಂದು ಪನ್ನೊಲಿತ್ತೆ ಸಿನಿಮಾ ಸೆಕೆಂಡ್ರಿ ಜನಕ್ಲಿಗೆ ಸಿನಿಮಾ ಎಂಚೊಂಡು ಗೊತ್ತಿಜ್ಜಿ ಅಕ್ಲಿಗೆ ದಾಲ ತೂಡುಂದಿಜ್ಜಿ ಅಕ್ಲು ಎಲ್ಲೆಂಜಿ ಥಿಯೇಟರ್ ರಿಲೀಸ್ ಆಗ್ಬೇಕು 120 ರೂಪಾಯಿಗಳ ಬತ್ತು ಕೊರಲಿ ಬಟ್ ಅಕ್ಲಿ ನಮ್ಮ ತುಡರು ತೂತಿನ ಒಂಜಿ ಐತ ಮಿತ್ತುಪ್ಪುನೊಂಜಿ ಭರವಸೆ ಐತ ಒಟ್ಟಿಗೆ ನಮ್ಮ ತಂಡದ ಮಿತ್ತುಪ್ಪುನೊಂಜಿ ಪ್ರೀತಿ ಇದು ಹೆಂಗೋಸ್ಕರ ಕೆಲವೆರದು ಎತ್ತೊಂದುಪ್ಪೇರು ಮೋಹನ್ ಸರ್ಗೋಸ್ಕರ ಎಷ್ಟೋ ಜನಕ್ಕೂ ಎತ್ತುಪ್ಪೇರು ಪ್ರಜ್ಜುಗೋಸ್ಕರ ಮಸ್ತ್ ಜನರು ಇದೆ ಸೊ ಅವೇ ನಮ್ಮ ಸ್ಟ್ರೆಂತ್ ಸೊ ಐಡ್ದಾದ್ರ ಈ ಸಿನಿಮಾಗ ತುಯರ ಬೋಂಡ ಯಾನ್ ಖುದ್ ವಾದೆ ಕೊರಲಿ ಒಂಜೇ ಆಡಿಯನ್ಸ್ ಎಂಕುಲು ಕಂತು ಪಾಡೊಂದಿಜ್ಜ ಕೆಲವು ಸೀಟ್ ಖಾಲಿ ಉಪ್ಪು ಪ್ರೀಮಿಯರ್ ಸೆಟ್ ಇಜ್ಜಿ ಪನ್ಪುಜ ಬಟ್ ಏರ್ ಬತ್ತಂಡಲ್ಲ ಅಕ್ಕಲ್ನ ಮನಸಾರೆ ಟಿಕೆಟ್ ದೆತ್ತದು ಬೈದಿನ ಐತ ಬಂಗ ನಮ್ಮ ಟೀಮ್ ದಕ್ಕಲು ಬರೋದಿಲ್ಲ ಅಡಿ ಬೋದು ಟಿಕೆಟ್ ಕೊರ್ದು ಫೋನ್ ಮಲ್ತದೆ ರಿಕ್ವೆಸ್ಟ್ ಮನ್ಪೊಡ್ದೆ ಬಟ್ ರಿಕ್ವೆಸ್ಟ್ ಮಂತ್ ಜನಕ್ಕೆ ಗೊತ್ತಾಪುಜಿ ಸೊ ಐಕ್ ನಮ್ಮ ಏಡಿನಕ್ಕುಲು ಅಕುಲು ಪಾಪ ಏಡಿನಕ್ಕುಲು ತಂದಿತ್ತೆ ಪಾಪ ಡೆಲಿವರಿ ಬಾಯ್ಸ್ ಪೋಸ್ಟರ್ ಅಂಟವ್ನ ಬೇಲೆ ಪೂರ ಮಂತೊಂದಿಲ್ಲೇರು ಮೆಚ್ಚೋಡಕ್ಲಿಂದ ಬಟ್ ಅಕ್ಲಿಗೆ ನಮ್ಮ ಮಿತ್ತುಪ್ಪುನ ಪ್ರೀತಿ ಮೋಹನ್ ಸರ್ನ ಮಿತ್ತುಪ್ಪುನ ಗೌರವ ಆ್ಯಂಡ್ ನಮ್ಮ ತಂಡದಕ್ಕುಲು ನಿಸ್ವಾರ್ಥ ಅದೊಂಜಿ ಬೇಲೆ ಮಲ್ತಿನೇಡ್ದಾದ್ರ ಜನಕ್ಕುಲು ಬರೋಂದುಲ್ಲೇರು ಖಂಡಿತ ಆ್ಯಂಡ್ ಜನಕ್ಕುಲು ಏಪಲ್ ಬುಡ್ದು ಪಡ್ದು ತುಡರ್ ಪನ್ಪುನ ನಮ್ಮ ಸುರುತ ಸಿನಿಮಾಗೆ ಈತ ಆಶೀರ್ವಾದ ಕೊರ್ತೇರು ಸಂಕುಲು ನಿರಾಶೆ ಮಲ್ಪುಜ ಮಾತೆಲ್ಲ ಬರ್ಪೇರಿಂದೊಂಜಿ ನಂಬಿಕೆ ಉಂಡು ಬೊಕ್ಕೊಂಜಿ ಅನ್ ಪನ್ನೋಡು ಪಂದ್ ದಾಯಿಗಿ ಸಿನಿಮಾ ತೂಡುಂದು ಅನ್ಕೆ ನೋಡ ಎನ್ನ ಕ್ವಶನ್ ಏಪಲ್ ಒಪ್ಪುಂಡು ದಾಯಿಗಿ ಸಿನಿಮಾ 100 ರೂಪಾಯಿ ಕೊರ್ದು ಆಡಿಯನ್ಸ್ ದಾಯಿಗಿ ಈ ಪಿಕ್ಚರ್ಗೆ ಬರೋಡು ಅಕ್ಲೆಗ್ಲ ಬಿಸಿ ಉಪ್ಪುವೇರು ಅಕ್ಲೆಗ್ಲ ತಿಂಗೊಲ್ದ ಕಮಿಟ್ಮೆಂಟ್ ಉಪ್ಪುಂಡು ಬೇತೋ ಪಿಕ್ಚರ್ದ ಆಪ್ಷನ್ ಉಪ್ಪುಡು ಒಂದುವೇ ಸಿನಿಮಾ ದಾಯಿ ತೂಡು ಇದಕ್ಕೆ ರೆಡ್ ಕಾರಣ ಕೊರಲಿ ಒಂಜಿ ನಮ್ಮ ಜೀವನದ ಉಪ್ಪುನ ಭಾರಿ ಬಂಗದ ಕಾಲ ಉಪ್ಪು ಟೆನ್ಷನ್ ಉಪ್ಪು ಖುಷಿ ಉಪ್ಪು ಅವೇನು ಪೂರ ಮರಪೆರೆ ಈ ಸಿನಿಮಾಗೆ ಬಲ್ಲೆ ಥ್ರೂ ಆ್ಯಂಡ್ ಥ್ರೂ ಕಾಮಿಡಿ ಅತ್ತು ಕಾಮಿಡಿ ಹಾಸ್ಯ ಉಂಡು ಆ್ಯಂಡ್ ಐತೊಟ್ಟಿಗೆ ನಮ್ಮ ರಿಲೇಟ್ ಮನ್ಪ ನಮ್ಮ ಜೀವನ ಆಪುನನೇ ಹೂವ ಒಂಜಿ ಘಟನೆ ಈ ಸಿನಿಮಾಡ್ಲು ಒಪ್ಪುಂಡು ಅವು ನಮಗೆ ತೂರೆ ಖುಷಿ ಆಪುಂಡು ಅವು ತೆಲಿಪೆರ್ಲೊಪ್ಪು ಬುಲ್ಪೆರ್ಲೊಪ್ಪು ಕೆಲವು ಕೋಪ ಬರು ಕೆಲವರೆಂತೂ ನಗ ಕೋಪ ಬರು ಸಿನಿಮಾಡ್ ಬಟ್ ನಿಕುಲ್ ಎಂಜಾಯ್ ಮಲ್ಪರ್ ಅವು ಒಂಜಿದೆ ಬಟ್ ಅವು ಮಾತ ಸಿನಿಮಾದಕ್ಕುಲ್ ಮಲ್ಪುನ ಎಡ್ಡೆ ಸಿನಿಮಾನಿ ಏರ್ಲು ಒಂಜಿ ಹಾಳು ಸಿನಿಮಾ ಮಲ್ಪೆರ್ ಅಂತೂ ಪಿದ್ದಾಡ್ದು ಉಪ್ಪುಜೆ ಎಂಕುಲ್ ಅವು ಆವಾಂದಿಲಾಕ ಪ್ರಯತ್ನ ಬೈದ ಬೊಕೊಂಜಿದಾದೇಕ ಪಂಡ ನಮ್ಮ ಪ್ರತಿ ಒಂಜಿ ತಂಡದಕ್ಕುಲ್ಲ ನಿಸ್ವಾರ್ಥ ಒಂಜಿ ಆಶೆ ಇಜ್ಜಂದೆ ಈ ಸಿನಿಮಾಗ ಬೆಂದೇರು ಅಕ್ಲಿಗೆ ಬೆಂದಿನಿಂದ ಅನ್ಪನ್ಪುಡ್ಜಿ ಇದೊಂದು ಸುಮುಖ ಪ್ರೊಡಕ್ಷನ್ಸ್ ಎಂಕುಲ್ ಬೆನೋಡಿ ಮೋಹನ್ ಸರ್ ಅವಡಿ ಯಾನಾಡಿ ಎಂಕುಲ್ ಬೆನ್ಪನ್ ನಮ್ಮ ಹೋಮ್ ಗ್ರೌಂಡ್ ಹೋಮ್ ಮುಂದು ಆಂಡ ನಮ್ಮ ಆರ್ಟಿಸ್ಟ್ ನಕುಲ ಅವಾರ್ಡ್ ನಮ್ಮ ದುಬೈದ ಆರ್ಟಿಸ್ಟ್ ನಕುಲ ಅವಾರ್ಡ್ ದುಬೈಡ್ದು 10 ಜನ ಬೈದಿರ್ ಗೌತಮ್ ಶಾಯಿನ್ ಸ್ವರ್ಣಕ್ಕ ರಾಜೇಶ್ ಅನ್ನ ಮಸ್ತ್ ಜನ ಬೈದಿರ್ ವಿಷಯ ಬುಡ್ದು ಬೋಂಡ ಅವು ಆತು ಸುಲಭ ಬತ್ತಿತ್ತೆ ಶಾಯಿನ್ ಅವಾರ್ಡ್ ಗೌತಮ್ ಮಂಗೇರ್ ಅಂತೂ ಎಂಕ್ಲಿಗೆ ಮಲ್ಲ ಸಪೋರ್ಟ್ ದುಬೈಡು ಪ್ರೊಡ್ಯೂಸರ್ ಬತ್ತಿನ ಹಿಡ್ದಿಂಚಿ ಮುಲ್ಪ ನಮ್ಮೊಟ್ಟಿಗೆ ಇತ್ತಿನ ರಿಲೀಸ್ಗೆ ಬೊಕ್ಕ ಸನ್ನಿಧಿ ವಿಶ್ವನಾಥ್ ಡಿಸ್ಟ್ರಿಬ್ಯೂಷನ್ ಅವುಲ ಆರೆ ಮಲ್ತಂದು ಪುನು ವಿಶ್ವನಾಥ್ ಅಣ್ಣನ ಮಗಲ್ ಸನ್ನಿಧಿ ಶೆಟ್ಟಿ ಆರ್ಲೊಂಜಿ ಪಾತ್ರ ಸ್ವರ್ಣಕ್ಕ ಆರ್ಲಂ ರಾಜೇಶ್ ಕುತ್ತರ್ ಮಲ್ಲಪುದರ್ ದುಬೈಡ್ ಮಾತೆರೆ ಸಮಾಜ ಸೇವೆಡ್ ಮಲ್ಲಪುದರ್ ಭಜನೆದ ಪುದರ್ ಆರೊಂಜಿ ಪಾತ್ರ ಮಲ್ದೇರ್ ಅವಲ ನಿಸ್ವಾರ್ಥ ಅದು ಪೂರ ಮಲ್ದೇರ್ ಪ್ಲಸ್ ಶಾನನ್ ಪಂದು ಜನ
ಸುಜಿತ್ ಸರ್ ಕತಾರ್ ಹಿಡ್ದು ಬೈದು ರೆಡಿ ದಿನ ಶೂಟ್ ಅಕುಲೇ ಟಿಕೆಟ್ ಮಲ್ದು ಬೈದು ಅವು ನಮ್ಮ ಮಿತ್ತು ಪ್ಲಸ್ ನಮ್ಮ ಟೆಕ್ನಿಷಿಯನ್ಸ್ ಟೆಕ್ನಿಷಿಯನ್ಸ್ ಎತ್ತು ಬಿಸಿ ಇತ್ತಂಡಲ್ಲ ನಮ್ಮ ಈ ಸಿನಿಮಾಗೆ ಎಂದೋಡು ಬಂದು ಭಂಗ ಬೈದೇರು ಬೊಕ ನಮ್ಮ ಲೆಜೆಂಡ್ಸ್ ಇಂಚನೆ ಪಾತಿರು ನೇಪಾಳ ಅದೇ ಪಂಡ ಅಕುಲ್ ನಮಕ್ ಕೊರ್ತಿನ ಸಪೋರ್ಟ್ ಅರವಿಂದನ್ನ ದುಪ್ಪಡು ಉಮೇಶ್ ಅನ್ನ ಇಜ್ಜಪ್ಪ ಅದೇ ಪಂಡ ನಮ್ಮ ಜೋಕುಲು ಅಕಲ್ನೆದೂರು ಆಂಡಲ ಆ ಪ್ರೀತಿ ನಮ್ಮ ಪಣ್ಣ ಟೈಮ್ಗೆ ಅಕ್ಕಲ್ನ ಬಿಸಿ ಶೆಡ್ಯೂಲ್ ಹಿಡಿದು ಬರ್ಪೇರು ಪ್ರಮೋಷನ್ಗೆಲ್ಲ ಬೈದೇರು ಆಡಿಯೋ ಲಾಂಚಿಗೆ ಬೈದೇರು ಸಂತೋಷ್ ಅನ್ನ ದುಪ್ಪಡು ಪೂರ್ಣಿಮಕ್ಕ ದುಪ್ಪಡು ಮಸ್ತ್ ಆರ್ಟಿಸ್ಟ್ ಅಂಚ ಪನ್ನೊಂದು ಪೋಂಡ ಸಂದರ್ಶನ ಪೋಂದೆ ಪಂಡ ಅರವಿಂದ್ ಅನ್ನ ಉಮೇಶ್ ಅನ್ನ ಬುಕ್ ಅಕುಲ್ ಪೂರ ನಮಕ್ ಮಸ್ತ್ ಹೆಲ್ಪ್ ಮಲ್ದೇರು ಆ್ಯಂಡ್ ಸಪೋರ್ಟ್ ಮಲ್ದೇರು ಸೊ ಅಕ್ಕಲ್ನ ಆ ಎಫರ್ಟ್ಸನ್ನ ಇಂಕುಲು ಜಾತಿ ಶೋಕುಡು ಪಿದಾಯ್ಕನೇರ ಪ್ರಯತ್ನ ಮಲ್ತದ ಆ ಪ್ರಯತ್ನ ನಾಂಡ ತುಗೆರೆ ಬರೋಡು ಅನ್ಕೇನೆ ಎಸ್ ವಿಶೇಷವಾದಿತ್ತೆ 11ನೇ ತಾರೀಕಿಗೆ ಬಿಡುಗಡೆ ಆಪುಂಡು ಲಾಸ್ಟ್ದು ಒಂಜಿ ಪಾತೆರ ಪನ್ಲೆ ಇಡೆಗೆ ನಮ್ಮ ಸಂದರ್ಶನ ಮುಗಿಪುಗ ಆಲ್ರೆಡಿ ಪ್ರೀಮಿಯರ್ಸ್ ಪೂರ ರೆಡಿ ಆತಂಡು ಹೌಸ್ಫುಲ್ ಆತಂಡು ಜನಕ್ಕುಲು ಬರಿಯರು ರೆಡಿ ಆತೇರು ಪಿಕ್ಚರ್ ದಾಯ್ದು ಓಡೊಂದು ಪಂಡೆ ಲಾಸ್ಟಿಗೆ ಒಂಜಿ ಪ್ರೀತಿದ ಲೆಪ್ಪುಲೆ ತೊಳುವೆರಿಗೆ ಇರ್ನ ಕಡೆ ಹಿಡ್ದು ನಿಕ್ಕಿನ ಸಿನಿಮಾದ ಕಡೆ ಹಿಡ್ದು ಸಿನಿಮಾ ತಂಡದ ಕಡೆ ಹಿಡ್ದು ಈಗಲ ಮಾತು ತಂಡದ ಕಡೆ ಹಿಡಿದು ತುಳುವೇರಿ ಲೆಪ್ಪೊಡುಂದಿಜ್ಜಿ ಅಕುಲಾದೆ ಬರ್ಪೇರು ದೇಪಂಡ ಅಕ್ಲಿಗೆ ಗೊತ್ತುಂಡು ಒಂಜಿ ಸಿನಿಮಾ ಮಲ್ಪೇರು ಇದು ಮಾತೆರೆಗ್ಲು ಗೊತ್ತುಂಡು ಸಿನಿಮಾ ಮಲ್ಪೇರೆ ಬಂಗೊಂಡು ಬಂಗ ಬರ್ಪ ಬರೋಡಿ ಅವು ನಮ್ಮ ಕೆಲಸ ಆಂಡ ನಿಕ್ಲಿಗೆ ರೆಡ್ಡರೆ ಗಂಟೆ ಒಂಜಿ ಖುಷೀತ ಸಮಯ ನಿಖಲ್ನ ಫ್ಯಾಮಿಲಿದೊಟ್ಟಿಗೆ ಎಲ್ಲಿಯ ಜೋಕ್ಲೆ ಹಿಡ್ದು 10 ದಿನ ಮಲ್ಲಕ್ಲೆಗ್ಲ ಒಟ್ಟುಗುಂದು ಮಲ್ತಿನ ಸಿನಿಮಾ ದೇಪಂಡಜಿ ಲೆಕ್ಚರರ್ ಆದ ಬರೆದಾಯಿ ಬೊಕ್ಕ ಆ ಕಥೆನೆ ಅವು ಒಂಜಿ ಸಮಾಜ ಒಂಜಿ ವಿಷಯ ಕೌಟುಂಬಿಕ ಬೊಕ್ಕೊಂಜಿ ಭಾರಿ ಹೆಮ್ಮೆಡು ಪನೊಲಿ ಪಂಡ ಇತ್ತೆ ಕುಡ್ಲಡ್ ಮಾತೆರ್ಲ ನಂಬುನ ರೆಡ್ ಹೈಯೆಸ್ಟ್ ನಂಬುನ್ ಪಂಡ ಒಂಜಿ ನಮ್ಮ ಪೆದ್ಯಪ್ಪೆ ಅರೆಗೆ ನಮ್ಮ ಇತ್ತಿನೇಟ್ ಜಾಸ್ತಿ ಗೌರವ ಕೊರು ಖಂಡಿತ ಬೊಕ್ಕೊಂಜಿ ನಮ್ಮ ಭೂಮಿ ಅಪ್ಪೆ ಯಾಪಣ್ಣ ತುಳುನಾಡ್ದಕ್ಲಿಗೆ ತುಳುನಾಡು ಪಂಡ ಎತ್ತು ಹೆಮ್ಮೆಂದು ಮಾತೆರೆಗ್ಲ ಗೊತ್ತುಂಡು ಈ ರೆಡ್ ಅಪ್ಪೆನ್ಲ ನಮ್ಮ ಮನಸ್ಸಿಡ್ ದೀದ್ ಮಲ್ದಿನ ಸಿನಿಮಾ ದೇಪಂಡ ಸರ್ನ ಕತೆ ಉಪ್ಪುನೆವು ಪೆದ್ಯಪ್ಪೆ ಬೊಕ್ಕ ಭೂಮಿ ಅಪ್ಪೆ ಈ ರೆಡ್ ಅಪ್ಪೆಲ್ನ ಋಣ ಉಪ್ಪು ನೆಟ ನಮ್ಮ ಈ ಭೂಮಿ ಬಿಡ್ದು ಪೋಯರೆ ಬರಲಿ ಸೊ ಅವು ಒಂಜಿ ಕತೆ ಪೊತ್ತೊಂದು ಎಂಕುಲು ಸಿನಿಮಾ ಮಲ್ದ ಇಟ್ ಹಾಸ್ಯ ಉಂಡು ಆ್ಯಕ್ಷನ್ ಉಂಡು ರೊಮ್ಯಾನ್ಸ್ ಉಂಡು ಪೂರ ಉಂಡು ಮಾತೆರ್ಲ ಬತ್ತದು ಈ ಸಿನಿಮಾ ಓಡೊಂದು ಕೇನೊಂದು ಜೂನ್ 11 ಡೇಟ್ ಮಾರಪಡಿಸಿ ಆಯ್ನಾತ್ ಬೇಗ ಬಲ್ಲಿ ಎಸ್ ಮಸ್ತ್ ಥ್ಯಾಂಕ್ ಯು ಒಂಜಿ ಗಂಟೆ ಸಿನಿಮಾದ ಮೇಕಿಂಗ್ದ ಕತೆ ಏರೇರು ಎಂಚೆಂಚು ಬೆಂತೇರು ಪೂರ ಕತೆಲ್ಲ ಪಂಡರು ಸೊ ಪರಿಶ್ರಮ ಇತ್ತಂಡ ದೇವೇರ್ನ ಫಲ ಖಂಡಿತ ಒಪ್ಪುಂಡು ದಯಪಂಡು ಒಂಜಿ ಮಲ್ಲ ಪಾತೆರೆ ಉಂಡು ಕೆಲಸ ಮನ್ಪುರ ನಿನ್ನ ಜವಾಬ್ದಾರಿ ಆಯ್ಕೆ ಪ್ರತಿಫಲ ಕೊರ್ಪಿನ ಎನ್ನ ಅಂದ ಅಂಚದು ಈ ನಿನ್ನ ಕೆಲಸ ನಿಯತ್ತಾದ ಮನ್ಪು ಪ್ರತಿಫಲದ ಬಗ್ಗೆ ತಿಂಕ್ ಮನ್ಪೋರ್ಚಿಂದ ಅವೇನು ಆರು ಕೊರ್ಪೇರು ಅಂತ ಖಂಡಿತ ಅಲ್ಲಿ ದೇವೇರು ಕೊರುವೇರು ನಿಕ್ಲಿಕ್ಕೆ ದಯಪಂಡ ಮಸ್ತ್ ಭಂಗ ಬೈದಾರು ಈ ಒಂಜಿ ಗಂಟೆದ ಸಂದರ್ಶನ ಏರು ಸಂಪೂರ್ಣವಾದ ತೂತರ ನಿಕನ ಬಂಗದ ಬಗ್ಗೆ ಇಂಚಿಂಚಾದ ಉಡುಪಾದ ಪ್ರತಿ ಒಂಜಿ ಕ್ಯಾಟಗರಿಡ್ಲು ಪಂತರ್ ನಿಕ್ಕುಲು ಕತೆ ಆದಿಪ್ಪಡು ಪ್ರೊಡಕ್ಷನ್ ಆದಿಪ್ಪಡು ಆರ್ಟಿಸ್ಟ್ ಹ್ಯಾಂಡಲಿಂಗ್ ಆದಿಪ್ಪಡು ಸಮಸ್ಯೆಲ್ಲ ಬತ್ತಿನ ವಿಷಯ ಎಲ್ಲ ಆದಿಪ್ಪಡು ಅವೇನು ಓವರ್ಕಮ್ ಅಂತದ್ದು ಬತ್ತಿನ ವಿಷಯ ಆಡಿಪ್ಪಡು ಪ್ರಜ್ವಲ್ ಮಸ್ತ್ ಎಮೋಷನಲ್ ಆಯರ್ ರಡ್ಡು ಜನಕ್ಲೆ ಎಡ್ಡೆ ಅವಡು ಕಜ್ಜ ಸಿನಿಮಾಕ್ಲೆ ಎಡ್ಡೆ ಅವಡು ಆಲ್ ದಿ ವೆರಿ ಬೆಸ್ಟ್ ನಿಕ್ಲಿಕ್ ರಡ್ಡು ಜನಕ್ಲೆ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಒಂದು ಆದಿತ್ತಂದ್ರೆ ಕಜ್ಜ ತುಳು ಸಿನಿಮಾದ ಒಂಜಿ ವಿಶೇಷ ಸಂದರ್ಶನ ಖಂಡಿತವಾದ್ಲೆ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂಡು ಎನ್ನುವೆ ಜೂನ್ 11ನೇ ತಾರೀಕು ದಾನಿ ತುಳುನಾಡು ಒರ್ಮೆ ಮಾತ ಚಿತ್ರಮಂದಿರಡ್ಲೆ ಈ ಸಿನಿಮಾ ಬರಿಯರಂಡು ನಿಖಿನ ಕೈತಲ್ದ ಚಿತ್ರಮಂದಿರಕ್ಕೆ ಪೋದು ಸಿನಿಮಾ ತೂಲೆ ಈ ಸಲ ವಿಶೇಷವಾದ ಕಾರ್ಕಳಡು ಭಾರತ ಸಿನಿಮಾಸ್ ಪಂದ್ ಒಂಜಿ ಹೊಸ ಸೆಂಟರ್ ಓಪನ್ ಆತಂಡು ಅಂಚನೆ ಒಂಜಿ ಪನೋಡೆ ಆಯ್ನಂಚಿನ ವಿಚಾರದಾದಂಗೆ ನಂಗೆ ಸುಳ್ಯ ದುಂಬು ತುಳು ಪಿಕ್ಚರ್ನ ಸುಳ್ಳ್ಯಾಡು ಮಸ್ತ್ ಜನ ತೂವೊಂದಿತ್ತೀರು ಬಟ್ ಸುಳ್ಳ್ಯಾಡ್ಲ ಒಂಜಿ ಥಿಯೇಟರ್ ಓಪನ್ ಆತಂಡು ದಯಮಂತದ್ದು ಅಲ್ಪಲ ಭಾರತ ಸಿನಿಮಾಸ್ ಉಂಡು ತೆರಿ ದಿನಕಳ್ಳ ಪೋದು ಕೇಂದ್ರ ನಿಕುಲು ಪಿಕ್ಚರ್ಗೆ ಪೋವಲಿ ಗೂಗಲ್ ಮ್ಯಾಪ್ ಉಡ್ಲ ಅಲ್ತ ಲಿಂಕ್ ಉಂಡು ಅಲ್ಪ ನಮ್ಮ ಒಂಜಿ ತುಳು ಸಿನಿಮಾಲೆಗೆ ಮಸ್ತ್ ಕಮ್ಮಿ ಸಪೋರ್ಟ್ ದಿಕ್ಕೊಂದು ಅಂಚದು ಸುಳ್ಯದ ಬೆಲ್ಟ್ ಉಪ್ಪುನಕ್ಲೆಗ್ಲ ಕಾರ್ಕಳದ ಹೊಸ ಸೆಂಟರ್ ಓಪನ್ ಆತಿನಲ್ಲ ಈ ಅಪ್ಡೇಟ್ ಕೊರೊಂದು ಈ ಸಂದರ್ಶನ ಇಡೆಗೆ ಮುಗಿತೊಂದುಲ್ಲೆ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಜ್ಜಾ ಸಿನಿಮಾದ ಬಗ್ಗೆ ನಿಕನ ಅಭಿಪ್ರಾಯ ಅಥವಾ ಟ್ರೈಲರ್ ತೂದಿತ್ತಾರಂಡ ಸಿನಿಮಾದ ಕ್ಯೂರಿಯಾಸಿಟಿ ದಾದ ಇತ್ತನಲ್ಲ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪನ್ನೊಂದು ಕಜ್ಜಾ ಸಿನಿಮಾಗೆ ಸಪೋರ್ಟ್ ಮನ್ಪುಲೆ ಅಂಚನೆ ತೂವೊಂದು ಪ್ಲೇ ಬೊಂಬಾಟ್ ಸಿನಿಮಾ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್ ನಮಸ್ಕಾರ.